ನಮಸ್ಕಾರ. ಆನೆ ತಿರ್ಗೋಡು ಅಂಕುಶೊಡು, ಕುದುರೆ ತಿರ್ಗೋಡು ಕಡಿವಾನುಡು, ಮಾಯ ತಿರ್ಗೋಡು ಮದಿಪೊಡು. ಮದಿಪಾಕಿನ ಮಾಣಿಕ್ಯ, ಮಾಯಾಕಿನ ವಜ್ರ. ಮದಿಪು ಮಾಯ ನೀರ ಪೇರ ತೆನಸು ಬಂಗಾರಗು ಸರಿಸಮಾನ ಮಲ್ತೊನ್ವೆ ಪಂಡದು ದೈವ ನುಡಿಕೊರ್ಪುಂಡು. ಅಂಚಿತ್ತಿನ ನುಡಿಕೊರ್ಪುನ ದೈವವು ಮೂಜಿ ಪ್ರಕಾರದ ಸೇವೆ. ಬಾಲ್ಯ ಯೌವನ ಮುಪ್ಪು ಪಂಡದು ಒಂಜಿ ನೇಮೋಡು ಮೂಜಿ ಪ್ರಕಾರ. ಬಾಲ್ಯಾವಸ್ಥೆ ಗಗ್ಗಾರದ ಮಿಚ್ಚಿಯಿಂದ ಲೆಕ್ಕಾಚಾರ ಪಾಡಿಯರನಂಡ, ಯೌವನಾವಸ್ಥೆ ಪ್ರತಿಮಾನಿಚ್ಚಿ, ಪೂರ್ಣಾವಸ್ಥೆ ಅನಿಕೂಟದು ಐತ, ತಿರಿಕೂಟದು ಸಿಂಗಾರ, ರುಂಡದ ಮಿತ್ತು ಮುಂಡದ ಮಿತ್ತು ರುಂಡ ಏರೊಂದು ಬರಿ ವಿಶೇಷವಾದ ದೈವದ ಪರಿಪೂರ್ಣಾವತಾರ. ಇಂಚ ಈ ದೈವದ ಕೊಡಿಯಡಿಟ್ಟು ಪ್ರತಿಮಾನಿಚ್ಚಿಡು ದರ್ಶನ ಪಾತ್ರಿನಕಲು ಇಂಚ ಬೆತೆ ಬೇತೆ ರೀತಿಯ ಆ ಪ್ರಕಾರಗಳುಂಡು. ಐಟ್ಲ ಒಂಜಾತ ವರ್ಣ ವಿಭಾಗಗಳುಂಡ. ಮುಕ್ಕಲ್ದ್ಯಾಪನಕುಲು ಇಂಚಿತ್ತಿನ ವರ್ಗದಕುಲು ಆವಡು, ದರ್ಶನದ ಪಾತ್ರಿನಕುಲು ಇಂಚಿತ್ತಿನ ವರ್ಗದಕುಲು ಆವಡು, ಅಂಚನೆ ಪೊಣ್ಣು ದೈವದ ಪಾತ್ರಿನಕುಲು ಇಂಚಿತ್ತಿನ ವರ್ಗದಕುಲು ಇಂಚ ಬೆತೆ ಬೇತೆ ವಿಭಾಗಗಳುಳ್ಳ. ಕೆಲವು ಕಡೆ ಬೆತೆ ಬೇತೆ ವರ್ಗದಕುಲು ಒಂಜಿ ದೈವಗು ದರಿಪುನವಲ ಕ್ರಮಂಡು. ಆಂಡ ತುಳುನಾಡು ಕಾಂತಿರ್ಜುಮಾದಿ ಪಣಪನಂಚಿತ್ತನ ದೈವಗು ಅವು ಬಂಟ ಸಮುದಾಯದಕಲೆ ಮುಕ್ಕಲ್ದ್ಯಾಪನಂಚಿತ್ತನ ಕ್ರಮ. ಐತೊಟ್ಟಿಗೆ ಧರ್ಮದೈವ ಅಂದೆ ಪುಗರ್ತೆ ಬಡೆಯಿನಂಚಿತ್ತಿನ ಕೊಡಮಂದಾಯ ದೈವಗುಲ ಬಂಟ ಸಮುದಾಯದ ಕುಲೆ ಮುಕ್ಕಲ್ದ್ಯಾಪನ ಕ್ರಮ. ಕೆಲವು ಕಡೆ ಜೈನ ಸಮುದಾಯದ ಕುಲ್ಲ ಮುಕ್ಕಲ್ದ್ಯಾತನಂಚಿತ್ತ ನಿದರ್ಶನಡುಲ್ಲ. ಅಂಚ ಮುಕ್ಕಲ್ದಲ್ಲಿನ ಕಟ್ಟುಪಾಡದಾದ ಮುಕ್ಕಲ್ದೆ ಆಪನಂಚತ್ತನ ಕ್ರಮ ಎಂಚಿನ ಮುಕ್ಕಲ್ದಿ ಪಣಪನಂಚತ್ತನ ಶಬ್ದಾರ್ಥದಾದ ಈ ಬಗ್ಗೆ ನಮ್ಮ ಒಂಜಾತ್ ನಮ್ಮ ಬಾರಿ ವಿಶೇಷವಾದ ಕೊರೋನಾ ಮಹಾಮಾರಿದ ಸಂಕಷ್ಟದ ಸಂದರ್ಭಡು ನಮಕ್ ಜ್ಞಾನದ ಬಡವನ ಅರಿಪಾಯಿರಬೋಡಾದು, ದೈವದ ಕಲತ ಬಗೆಟ್ ತಿಳುವಳಿಕೆ ತೆರಿಪಾಯಿರಬೋಡಾದು ನಮ್ಮ ಟಿವಿ ಕಟ್ಟಿನಂಚೆತ್ತನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ಕಲ ಕಾರ್ಯಕ್ರಮ ನಡಪ ಒಂದು ಬೈದ ಇನಿತ ದೈವದ ಕಲ ಕಾರ್ಯಕ್ರಮಡು ನಮ್ಮ ಮುಕ್ಕಾಲ್ದಿ ಪಣಪನಂಚೆತ್ತನ ವಿಚಾರಡು ಪಾತಿರಲ್ಲ ನಿಕುಲು ಮಾತಿರಲ್ಲ. 0 ಎನ್ಮ ರಡ್ಡು 4 4 ಒಂಜಿ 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 7 ರಡ್ಡು 7 ನೆಕ್ ಲೆಪ್ಪು ಕೊರ್ಲೆ ಇನಿತ ದಿನ ಎಲ್ಯ ಪ್ರಾಯುಡು ಮಲ್ಲ ಸಾಧನೆ ಮಲ್ತನಂಚೆತ್ತನ ತುಳುನಾಡು ಭಾರಿ ಕಾಠಿಣ್ಯದ ಕ್ಷೇತ್ರಡು ಭಾರಿ ಕಷ್ಟದ ಸೇವೆಯನ್ನು ಮಲ್ತದು ತಾನು ನೆಗಳ್ತೆ ಪಡೆಯನಂಚೆತ್ತಿನ ಒಂದು ಯುವ ಮುಕ್ಕಲ್ದಿ ನಮ್ಮೊಟ್ಟಿಗುಳ್ಳರು ಅರಿನ ಅಭಿಲಾಷ್ ಚೌಟ ಪಣಪನಂಚೆತ್ತನ ಪುದರಡು ಲೆಪ್ಪೇರು ಮಾತ ದೈವ ಬಂಧುಳು ಅರಿನ ಪ್ರೀತಿಡೆ ಮುಕ್ಕಲ್ದೆಲೆ ಅಂದ ಪಣದ ಲೆಪ್ಪುನಂಚೆತ್ತನ ಕ್ರಮ. ನಮ್ಮೊಟ್ಟಿಗೆ ಅಭಿಲಾಷ್ ಚೌಟು ಇನಿ ಈ ಕಾರ್ಯಕ್ರಮಕ್ಕೆ ವಾಲಗಾತಿರು ಅರಿನ ಅರ್ತಿಪಿರ್ತಿಡು ಮೋಕೆಡಿ ಎತ್ಕೊಳೋದಿಲ್ಲ, ಚೌಟರೇ ಮೋಕೆಡಿ ಎತ್ಕೊಳೋದಿಲ್ಲ. ಅಭಿಲಾಷ್ ಅಣ್ಣ ಸುರೂಕೇನು ತುಳುವ ನೆಲಟ್ಟು ನಮ್ಮ ಒಂಜಾತ ಅಪಶಬ್ದೊಳಿತ್ತ ಎಂಚಂದ ಕೇಂಡ ಇತ್ಯದ ಜವಣೆರು ಪೂರ ದೈವದ ಚಾಕಿರಿಗೆ ಬರ್ಪುಜರು, ಮುಕ್ಕಲ್ದೆಲ್ಲೂ ಆಪುಜರು, ಗಡಿ ಪತ್ತುಜರು ಅಕ್ಲಿ ಪೂರ ಬೊಡ್ಚಪ್ಪ ಇತ್ತೆ ಇಂಗ್ಲೀಷ್ ಶಿಕ್ಷಣ ವ್ಯವಸ್ಥೆ ಇಂಚ ಬಣ್ಪೇರ ಅಂಚಿತ್ತಿನ ಕೊಂಚ ಅಪವಾದದ ಲೆಕ್ಕ ಪ್ರಸ್ತುತ ಒಂಜಿ ಕೆಲವು ಜವಣೆರು ನಿಕುಲು ತಯಾರಾಗ್ತಾರೆ. ಐಟುಲ ಖಾಲಿ ನಾಮಕಾವಸ್ಥೆಗೆ ಯುವಕರು ದೈವದ ಕೆಲಸ ಮಲ್ಪನ ಮಾತ್ರ ಐಟ್ ಮಲ್ಲ ಸಾಧನೆ ಮಲ್ತಿದ್ದಾರೆ. ಒಂಜಿ ದೈವದ ಚಾಕಿರಿ ಬಂಡ ಐಟ್ ಅಧ್ಯಯನ ಮಲ್ತದೆ, ಐಟ್ ಪರಿಪೂರ್ಣತೆನ ನಿಗುಲು ದೇತೋನೊಂದು ಚಾಕಿರಿ ಮಲ್ತೊಂದುಳ್ಳಾರೆ. ಈ ಒಂಜಿ ದೈವದ ಅವಳ ಕೊಡಮಂದಾಯ ದೈವದ ಮುಕ್ಕಲ್ದ್ಯಾಪನಂಚಿತ್ತಿನ ಈರೆಗೊಂಜಿ ಯೋಗ ಯಾನಂಚನೆ ಆ ಯೋಗ ಈರೆಗೆ ವಾರೀತಿ ಪ್ರಾಪ್ತಿ ಆಂಡ ಅತ್ತಂಡ ಐಡು ದುಂಬುದ ಇರ್ನ ಪೂರ್ವಾಶ್ರಮ ಅಂದ ಬಣಲೈಕೆ ವಾರೀತಿ ಇತ್ತಂಡ ಎನ್ನ ಜೀವನ ಪಂಪಿನ ಅಂದಾಂಡ ಎಂಕ್ ಈ ದೈವಾರಾಧನ ಮಿತ್ತು ಮಲ್ಲ ಪ್ರಭಾವ ಬುಡ್ದಿನಂಚಿನ ವ್ಯವಸ್ಥೆ ಇತ್ತದಕ್ಕೆ ನಿಂಕ್ಲ ಕೊಡಿಪಾಡಿ ಬಾಳಿಕೆದಿಲ್ಲ. ಸುರತ್ಕಲ್ ಕೊಡಿಪಾಡಿ ಬಾಳಿಕೆದಿಲ್ಲ ಈ ಜುಮಾದಿನ ಐಟು ಬಾರಿನ ಪಡ್ರೆ ಚಾವಡಿ ಐಟು ಬಂಟನ ಒಂಜಿ ಅಧಿಕಾರದಿಲ್ಲ ಕೊಡಿಪಾಡಿದ ಚಾವಡಿ ಐಟ್ ದೇವಣ್ಣತ್ತರ ದುಗ್ಗಣ್ಣತ್ತರ ಗಡಿ ಪರಂಪರದ ಇಲ್ಲ ಐಟಿತ್ತ ಅತ್ತಾರ್ಲು ಮನದಿತ್ತ ಜಗನ್ನಾಥ ಅತ್ತರ್ಲ ಎನ್ನ ದೊಡಪ ಬರುವೇರು ಆರು ಗಡಿ ಬತ್ತದ ಉಳ್ಳೇರು ಆ ಇಲ್ಲ ಉಪ್ಪುನಂಚಿನ ಮೂಲ ಮೈಸಂದೆ ಕಾಂತಿರ ಜುಮಾದಿ ಸರಳ ಜುಮಾದಿ ಮರ್ಲು ಜುಮಾದಿ ಒಂಜಿ ಕಾಲೋಗಿ ಇಂಕ್ಲ ಹಿರಿಯಾಕ್ಲ ಕಾಲ ನಮ್ಮ ಏನಂಚಿನ ಉರಿ ಉಳ್ಳಾಯಿ ಕೊಡಮಂದಾಯಿ 800 ಬೈದೇರ್ಲು ಮಯಂದಲ್ ಈತು ಶಕ್ತಿಲು ಒಂಜೇ ನಡೆಟುಪ್ಪುನ ನಡೆ ಐಕ್ ಸಂಬಂಧಪಟ್ಟಿನ ನಾಗಬ್ರಹ್ಮೇರು ಐಕ್ ಸಂಬಂಧಪಟ್ಟಿನ ಇಂಕ್ಲ ಮನೆತನದ ಧರ್ಮದೈವಲ್ಲ ಒಂಜಿ ಗರೊಡಿ ಬ್ರಹ್ಮಸ್ಥಾನ ಗರೊಡಿ ಮಾಡೋದು ಮುಲ್ಪ ಮಾಯ್ದ ಪುಣ್ಣಮೆದ ತದಿಗೆ ಕೊಡಿಯೇರಿ ಉತ್ಸವ ಬಲಿ ತೂಕುದ ಉತ್ಸವ ಈ ಕೊಡಮಂದಾಯ ಎಂಚೆನ್ನ ಬೆರಿ ಬತ್ತೆ ಅಂದು ಅವು ಎಂಕಲ ಇನಿಮಟಲ್ ಒಂಜಿ ನಾನು ಜಿಜ್ಞಾಸೆ ಉಳ್ಳೆ ಆಂಡೆನ್ನ ಪೊಪ್ಪನ ಇಲ್ಲಡೆ ಎಂಕ್ ನೆನ್ಪುಂಡ ಒಂಜಿ ಮುಖಕ್ಕೆ ಏನ ಹಸ್ತ ಕೊಡ್ತೇನೆ ನೆನ್ಪುಂಡು ಆ ದೈವದ ಒಂಜಿ ಆರಾಧನೆಯನ್ನ ಪ್ರಕಾರವಾದ ಬದುಪ್ಪು ಆಂಡ ಎಂಕ್ಲ ಕೊಡಮಂದಾಯನ ಮನ್ನಡ ಚಾಕರಿದ ಒಂಜಿ ಗುಣತ ಎಂಕ್ಲ ಹಿರಿಯಕ್ಲ ಮಂದಿನ ಗುಣನದನ ಈ ದೈವನಕ್ಕೆ ಒಡ್ಡೆ ಯಾನು ಕಲ್ತಿನಿ ಇರ್ನ ಸೈನ್ಸ್ ಬಸ್ಟೇನ್ ಪೆರ್ಮನೂರು ಉಳ್ಳಾಲ ಐದು ಬಕ್ಕ ಕೆನರಾ ಕಾಲೇಜ್ PUC ಐದು ಬಕ್ಕ ಬಂಟ್ವಾಳ GPT ಬಕ್ಕ KPT ಎನ್ನ
ಡಿಪ್ಲೊಮಾ ಸಿವಿಲ್ ಡಿಪ್ಲೊಮಾ ಮುಗಿತಿದ್ದೆ ಈ ನೆಟ್ಟಿತ್ತಿನಾಗ ದಾದನಿ ದೈವದ ನಡೆಕ್ ಒಂಜಿ ಪೊಗ್ಗುನಾಗ ಒಂಜಿ ಚೂರು ಆಪಡ್ತಾಯನ ಒಂಜಿ ಮನಸ್ತ ಮಿತ್ತು ಓಲ ಒಂಜಿ ಬಲ ಗೊರ್ಪುಜಿಗೆವು ಅಂಚಿತ್ತಿನ ಒಂಜಿ ఆయన ಓಲಾ ತಿರ್ಗಾದ್ ಹಾಗೆ ಅಂತ ವೈಕ್ ಪೋಂದುಲ್ಲ ಅಂತ ಎನ್ನ ಕೆಲ ಉದ್ಯೋಗಗಳು ಪೂರ ಕೈ ಬೊತ್ತಾದ ಪೋತುಂಡು ಕಡೆಕಾದನಾಗ ಎಂಕ್ ಎನ್ನನು ಈ ಸ್ಥಾನಕ್ಕೆ ನಾನು ಬರೋಡಂದಾಂಡ ಯಾನ್ ನಿತ್ಯ ಸ್ಮರಣೆ ಮನ್ಪಡಾಯಿನಿ ಎನ್ನ ಗುರುಕುಲ ಏನಂಚಿನ ಲಾಡಿ ಅಣ್ಣು ಶೆಟ್ರು ಅಣ್ಣು ಶೆಟ್ರು ಅವು ಏಪಾಗ್ಲ ಎನ್ನ ಜೀವ ಒಪ್ಪು ನಡೆ ಮುಟ್ಟ ದಯಕ್ಕೆ ಎನ್ನಡ ಉಪ್ಪುನಂಚಿನ ಧರ್ಮ ಎತ್ತಿನ ಕೊಡಮಂದಾಯನ ಪ್ರಭಾವನ ಅರಿತೊಂದು ತೆರಿಯೊಂದು ಇಮ್ಯಾಗ ಈ ನಡೆ ಟಿಂಬೆ ಪೋಯಿಂಡ ಮಾತ್ರ ಇಂಬೆ ಸಾಧ್ಯ ಒಂಜಿತ್ತೆ ಒಂಜಿ ಜೋಕುಲೆಗೆ ಇಲ್ಲಿ ಒಂಜಿ ಹಾಬಿ ಅಂದು ಉಪ್ಪುಂಡು ಚಿತ್ರ ಬರೆಪಿನ ನಾಲ್ ಗೀಟ್ ಬರೆಂಡ ఆయన ಅರ್ಥ ಅಂತೋಡ ಆ ಚಿತ್ರ ಬರೆಪಿನ ಆಡೊಂದು ಚಿತ್ರಕಾರ ಆಯ್ಪನಂಚಿನ ಮುನ್ನುಡಿಯೋ ಪಾಡಿನ ಕೆಸರು ಅವೆ ಐಕ್ಯ ಸಾಧ್ಯ ಬತ್ತೋಡು ಅಂಚ ಅರ್ನೊಟ್ಟಿಗೆ ಇತ್ತದು ಅರ್ನ ಉಪದೇಶಡು ತಿನ್ನಡದಾದ ಯಾನು ಭೂತಾರಾಧನ ದೈವಾರಾಧನ ಬಗ್ಗೆ ಏನು ಪಾತಿರೊಂದಿಲ್ಲ ಈ ದೈವಾರಾಧನದ ಬಗ್ಗೆ ಏನು ಪಾತಿರೋಡು ಬಂದಾಂಡ ಎನ್ನಕ್ಕೆ ಸಂಪೂರ್ಣವಾಯಿನಂಚಿನ ವಿಚಾರಣೆ ತೆರಿಪಾದಿನ ಅನ್ನು ಶೆಟ್ರು ಅನ್ನು ಶೆಟ್ರು ಆರ್ನ ಒಂಜಿ ಮಾರ್ಗದರ್ಶನ ದೈವದ ಐದು ಬೊಕ್ಕ ಏನು ಕಲಟ ತಿರ್ಗನಾಗ ಎನ್ನೊಟ್ಟಿಗೆ ಬತ್ತಿನಂಚ ಸಹಾಯ ಇರೋದು. ನಮಸ್ಕಾರ ಏರು ಬಾತಿರಂದುಲ್ಲಾರ ಹೊಲ್ತರದು ನಮಸ್ಕಾರ ನಮಸ್ಕಾರ ನಾನು ಗಣೇಶ್ ಪ್ರಸಾದ್ ಶೆಟ್ಟಿ ಬಂದೆ ಮುನ್ನಲಾಗಿತ್ತು ಪನ್ಲೆ ನಮ್ಮೊಟ್ಟಿಗೆ ಅಭಿಲಾಷ್ ಚೌಟರಿ ದೈವದ ಕಲಟ್ ಮುಕ್ಕಾಲ್ ದಿನ ಪಾತ್ರ ಅಭಿಲಾಷ್ ಚೌಟರಿ ಎಣ್ಣೆ ಅದು ಇಲ್ಲೇ ಚಿಡುಸುರು ಕೆಂಕಲ ಮುನ್ನಲಾಗಿತ್ತು ಎಂಕಲಲ್ಲಿ ಅಂಚ ಬಾರಿ ಆತ್ಮೀಯರು ಎಂಕಲು ಅಂಚ ಒಂಜಿ ಎರಡೊಂಜಿ ಪ್ರಶ್ನೆ ಕೇಂದ್ರ ಇತ್ತು ನಿಂಗೆ ಇತ್ತೆ ಒಂಜಿ ಊರುಡು ಒಂಜಿನ ಗುತ್ತುಡು ಈ ಕೊಡಮನಿತ ಇತ್ತಂಡ ರಚನೆ ಗುತ್ತುಡು ಪಿಲಿಚಾಮಂಡಿ ಇತ್ತಂಡ ಅಂಡ ಕೊಡಮನಿತನ ಈ ತಮ್ಮಂದ ಮಿಚ್ಚಿ ಆ ಇಲ್ಲಲ್ಲ ಕೊರ್ರೆ ಇತ್ತಂಡ ಅಪಗ ಆ ದೈವಲಕ್ಕೆ ಬೇತನೆ ಕೊಡಿಯಾಡಿ ಬೋಡ ಅತ್ ಅವೇ ಪಿಲಿಚಾಮಂಡಿನನೆ ಮಂಚೌಡ ಆ ಬಂಡಾರನ ಕೆರ್ಪಲಿಯ ಕೊಡಮನಿತನ ಪ್ರಾದೇಶಿಕವಾದಂಚಿನ ಕಟ್ಲೆಲೇನು ಬದಲಾವಣೆ ಇಡ್ತು ಒಂದು ಪೋಡಾಪುಂಡು ನಮ್ಮ ಈ ಮಾರ್ಗಿಲ್ಗೆ ಬತ್ತನ 4 ಜಾಗದ ಬಂಡಾರ ಬತ್ತು ಧರ್ಮನೇಯ ಮಾಪಿನ ಕಟ್ಲೆಲುಲ್ಲ ಐಕೊಂಚ ಕೊಡಿಯಾಡಿ ಪಿದಾಡಿ ಬೇತನೆ ಬಂದದ್ದು ಪೂರ ದೈವದ ಬಂಡಾರ ಕೆರ್ತು ಅಲ್ಪನೆಯ ಮಾಪಿನ 6 ಬಣ್ಣಂಚಿನ ಪ್ರಾದೇಶಿಕವಾದ ಕೆಂಡ ಅಲ್ಪ ಕೊಡಮಂದೆ ಇಜ್ಜೆಂದಲ್ಲ ಆ ಜಾಗದ ಇಲ್ಲಿ ಗ್ರಾಮದ ಕೂಡುಗಟ್ಟ ಸಂಬಂಧ ಉಪ್ಪುನ ಕೊಡಮಂದನ ಮಾಯದ ಸವಾರಿ ಉಂಡಾಡಿ ದುಂಬುದ ಪೂರ ಹಿರಿಯಾಕ್ಲಿಂಚ ನಡತ್ತೊಂದೇರು ತೆಂದು ಹೊಸ ಕಟ್ಟು ಮನ್ಪನತ್ತದೆ ಪರಕಟ್ಟು ದುಂಬು ನಡತದುಪ್ಪು ಕೊಡಮಂದೇಡೆ ಬತ್ತದ ನೇಮೆಂಚಾದುಪ್ಪು ಒಂಜಿ ಅಂಚಿತ್ತಿನ ಜಿಜ್ಞಾಸಲಿತ್ತಿನ ಅಂದಕೇಂಡ ನಮಕ್ ದುಂಬುದ ದಾತನ ಗೊತ್ತಿಜ್ಜಿ ನನ್ನ ಇತ್ತ ಮನ್ಪೋಡ್ ನಮಕ್ ಅಪಗ ದಾದ ಮನ್ಪನ ಅಂದಕೇನ್ನಾಗ ನಮ್ಮ ಒಂಜ ದೈವ ನಡೆಟ್ ವಾರ್ಷಿಕವಾದ ಉಂಡಾಪಿನ ಒಂಜಿ ಪೊರ್ತುಂಡು ದೈವ ನುಡಿಯರ್ದು ಮಲ್ಲ ಮಲ್ಲ ನುಡಿಜ್ಜತೆ ವಾರ್ಷಿಕವಾದ ಉಂಡಾಪಿನ ಪೊರ್ತು ಪ್ರಾದೇಶಿಕವಾದ ದೈವದ ಕಟ್ಟುಪಾಡ್ಲೆಡು ವ್ಯತ್ಯಾಸ ಎತ್ತಿನೆಟ್ಟಾತ್ರ ಅವನ್ ನಮ್ಮ ಆ ಪೊರ್ತುಡೆ ದೈವಡನೆ ವಿಮರ್ಶೆ ಪಣ್ಣ ಪ್ರದೇಶ ಉಪ್ಪುನ ವಾಸ್ತವ್ಯದ ಪ್ರದೇಶ ಪ್ರಕಾರವಾದ ಅಲ್ಪ ಕೊಡಮಂದಾಯ ಪಿಲ್ಚಂಡಿಲ್ಲ ಒಂಜಿ ಗದ್ದಿಗೆ ಉಪ್ಪುನ ಅಂಚಾದ ಮೆರ್ನ ಮೆಕ್ಲ ಇಲ್ಲದ ಏನಿತ್ತ ಪೋಪಿನ ಚಾಕ್ರದ ಊರವು ಅಂಬಿಲ ಗುತ್ತುಗ್ಲ ಅಲ್ಪ ಅದು ಉಪ್ಪುನ ನಡೆಕ್ಲ ಕೋಲು ಬಲ್ಲು ಬತ್ತಲ ಸಂಬಂಧ ಹೆಜ್ಜೋದ ಮರ್ಯಾದಿಂಡು ಕೊಡಮಂದಾಯ ಹೆಜ್ಜೋದ ಮರ್ಯಾದಿ ಮೆಕ್ಲೆ ಕೊಡಮಂದೆ ಕೊರಿಯನ್ಕೆ ತಾರಾಯಣ ಮೆಕ್ಲು ಕೊನೋದಿನ ಆಯನ ಮಂಚವಡೆ ಮಂಚೋಡೆ ಅಂಚಾದ ಮೇಕ್ಲೆ ಹಕ್ಕು ಉಂಡತ್ತೆ ಹಕ್ಕು ಉಂಡು ಅಂಚ ಆ ರೀತಿ ಹಕ್ಕು ಉಂಡೊಂದಿರೆಗೆ ಬಂದ್ಬಾರೆ ಕೆಲವೊಂದು ಕಡೆ ಐಕ್ ಒತ್ತು ಕೊರದು ಬಂದ್ ಬಂದಂಡ ಇತ್ತತುಲೆ ತಾರ ಬರಿ ಬೊಕ್ಕ ತೋಕೂರು ತೋಕೂರ ಗುತ್ತು ಮಿಗಿಲಾಯಿ ಗುತ್ತೊಂದು ಲೆಕ್ಕ ಆಂಡಲ ತೋಕೂರ ಗುತ್ತುಡು ಜಾರಂದಾಯ ಅರಸುಂದಂಡ ಅವಳು ಜುಮಾದಿ ಪ್ರಧಾನಿ ಕೊಡಿ ಏರವನ ಅಧಿಕಾರ ಜಾರಂದಾಯಿಗೆ ಜಾಪವನ ಅಧಿಕಾರ ಜುಮಾದಿ ಅವೇ ತಾರ ಬರಿಟ್ ಜುಮಾದಿ ಅರಸುಂದಂಡ ಜಾರಂದಾಯ ಪ್ರಧಾನಿ ಕೊಡಿ ಏರವನದರ ಅಧಿಕಾರ ಜುಮಾದಿಗೆ ಜಾಪವನ ಅಧಿಕಾರ ಜಾರಂದಾಯಗ ಆಂಡ ರಡ್ಡು ಕಡೆಲ ತಾರ ಬರಿಟ್ ಪಿಲ್ಚಂಡಿಲ ಬಾರಿ ಪ್ರಾಮುಖ್ಯ ಅವಳು ಚೆಂಡುಬಾಡಿನ ಅಧಿಕಾರ ಪಿಲ್ಚಂಡಿಗೆ ಕೊಡಿ ಜಾಪುನೆ ಜಾರಂದಾಯನ ಅಪ್ಪನೆ ಬಡದು ಪಿಲ್ಚಂಡಿ ಊರುಡು ಕೊಡಮಂದಿ ಅರಸುಲಕ ಬತ್ತದ ಕಟ್ಟೆಡು ಓಲಗಾಪಿ ಮಾರಿಗೆ ಜಪ್ಪುನು ಪಿಲ್ಚಂಡಿ ಅವೇ ಉದ್ಯಾವರ 2 ಪಕ್ಕ ಸ್ಥಳಕ್ಕೆ ಭವನ ದೈವ ರಡ್ಡಿಕಿರುವಾಳು ಕೊಂಚ ಕಡಸಲ ಅಕ್ಲೆ ಮೂವೇರು ಚಿತ್ತೋಳ ಬಾಕಿ ಆಯ್ತ ನಡು ಪಿಲ್ಚಂಡಿ ಎಲ್ಲೇ ಭವನ ಅಂಚೆ ಪ್ರಾದೇಶಿಕವಾದ ಆ ದೈವದ ಶ್ರೇಷ್ಠತೆ ಆರಾಧನೆ ರೀತಿಯಡು ಆಯ್ತ ಮಿತ್ತುಂಡು ನಮಸ್ಕಾರ ಏರು ಪಾತಿರಂದುಲ್ಲ ಹೇಳ್ತಿರೋದು ನಮಸ್ಕಾರ ಪನ್ಲೆ ನಮಸ್ಕಾರ ಪನ್ಲೆ ಪಲ್ಲೆ ಅವನು ಮಾನು ಉಂಟುನರ ಪೆದಾಂ ಪಾತ್ರ ಇರುತ್ತೆ ದಾನೆ ಬಗ್ಲು ಅನ್ನು ಓವಣ್ಣರೇ ಡಾಕ್ಟರ್ ಉಂಟು ಪೂಜಾರ್ನು ಹಲೋ ಪಲ್ಲೆ ಡಾಕ್ಟರ್ ಉಂಟು
ಒಂಜಿ ಇಲ್ಲ ಪೋತೀನಿ ನಾನು ಹಾ ದರ್ಶನದ ಪೂಜಾರಿ ಬಾರಿ ಬಗಲೋಣ ಬಂತೀರ ಅವು ಸರಿಯಾ ತಪ್ಪ ದರ್ಶನ ಉಂತಿನ ಜನಕ್ಕೆ ಪಂತಿನ ಬಾಕಿದಕ್ಕಲು ಹತ್ತತ್ತೆ ದರ್ಶನ ಉಂಟಿದಿನ ಆರಿ ರಾತ್ರಿ ದರ್ಶನ ಉಂತಿನಾರು ಅಂಚ ಪಂಡ್ರೆ ಬಲ್ಲಿ ಅಣ್ಣ ಪಂಡ್ರೆ ಅಲ್ಲಿ ಬೊಕ್ಕ ಅವೇನೇ ಇರುತ್ತೆ ಮಾಧ್ಯಮಡತ್ತು ಅವು ಕೇನ್ನ ಸಂದರ್ಭ ದೈವ ಈ ಪನ್ನ ಸರಿಯಾ ಅಂತ ಕೇನೋಡತೆ ದೈವದ ನುಡಿಗಟ್ಟುಲು ತಕ್ಕವಾದ ಇತ ಅರ್ಪಣ್ಣ ಎಂಕ್ಲ ಅನುಭವ ಬೈಜಿ ಎಂಕ್ಲ ಒಂಜಿ ಕೂಡ್ಗಡೆ ಮಸ್ತ್ ಚಾಕ್ರದ ಒಟ್ಟಿ ಅಕ್ಕಲ್ಲ ಈ ರೀತಿದ ಪಾತ್ರ ಎಂಕ್ಲ ಕೇಂದಿನ ಗೊತ್ತಿಜ್ಜಿ ಒಂದಾಕ್ಲ ವೈಯಕ್ತಿಕ ಸಂಭಾಷಣೆ ಆದುಪ್ಪು ಬೊಕ್ಕ ಇವನ್ ಎಂಕ್ಲ ರಾಜನ್ ದೈವದ ಯಾನ್ ಬನ್ಪಿನಾಂಡ ನುಡಿಗಟ್ಟಲಿಗೆ ಐತನ ಏನ ಮಹತ್ವ ಉಂಡು ಅತ್ತ ಬಾರಿ ವಿಷಯದ ಅದು ಗೊತ್ತಂಡ ಚೌಟ್ರೆ ಹೌದು ಅದು ಗೊತ್ತ ನಾನು ಒಂದು ಮನ್ಪುಣತ್ ಈ ಮನೆತನದ ಒಂಜಿ ಸಮಸ್ಯೆದ ವಿಚಾರಗಳು ಪೂರ ಬನ್ನಾಗ ಎದುರುದ ವಾದಿನ ಶಬ್ದಲ್ಲ ಆವೇಶ ಗುಂತಿನ ದೈವದ ಪಾತ್ರಿನ ಶಬ್ದಲ್ಲ ಅವು ಏರುಪೇರು ಆಪುನ್ ದಾದ ಏರುಪೇರು ಆಪುನ ಎನ್ನಂದತ್ತು ದಾದ ಏರುಪೇರು ಆಪುನ ಕಾರಣದ ಕೇಂದ್ರ ಉಂತಿ ದಿನ ಒಂದು ದಿನ ಶಕ್ತಿನ ಪ್ರತಿನಿಧಿಸಿದೆ ಪನ್ಪಿನಂಚಿನ ಒಂಜಿ ಅಹಂಕಾರ ಒಪ್ಪುಂಡು ಉಪ್ಪಡೆ ದೈವದರ್ತಿನಾಗ ಒಂಜಿ ಅಹಂಕಾರ ಉಪ್ಪಡೆ ಯಾನು ಪನ್ಪಿನ ಪಂಡ ಎನ್ನ ಉಲೇಡು ಉಪ್ಪುನ ಶಕ್ತಿ ದೈವ ಯಾನೆಂದು ಬೊಕ್ಕ ಆರು ಪಣ್ಣಂಚಿನ ಅವು ಶಬ್ದಲು ಎಂಕಲ್ನ ಕೋಡಿಯಾಡಿಟ್ಟ ಅಂಚಿನ ಶಬ್ದಲು ಇನ್ನಿಮುಟ ರಾಜದ ಕಲಾಟ ಪ್ರಯೋಗ ಆಯರನೆ ಇಜ್ಜಿ ಆಂಡ ಅವು ಶಕ್ತಿ ಅತ್ತೆ ಅವು ಸರಿ ಅತ್ತು ಇಜ್ಜಿ ಅವು ತಪ್ಪು ದಂಡ ವಾಡ್ನೇ ತಪ್ಪು ದಂಡ ಬೂರುಂಡು ದಯಕ್ಕೆ ನಡೆಗೆ ಈ ಜೋಗ ಉಂತಲ್ಲ ಅಂದೆ ಪನ್ಪುನ ಪರಿಸ್ಥಿತಿ ದಯಪಂಡೆ ಗುತ್ತು ಒಂಜಿ ಮನೆತನದ ದೈವತ್ತು ಕೊಡಮಂದಯ ರಾಜದೈವ ಏಕ ಸಂಬಂಧಪಟ್ಟ ಗುತ್ತುಲುಂಡ ಏಕ ಸಂಬಂಧಪಟ್ಟ ಬರ್ಕೆಲುಲ್ಲ ಏಕ ಸಂಬಂಧಪಟ್ಟ ಚಾಕರಿ ವರ್ಗಲು ಪೂರ ನಿಯಮಿತವಾದ ಉಂತಿನಕ್ಲೆ ಈ ಕಟ್ಟು ಬಿಡ್ದು ಪಾತಿರ್ಲಕ ಒಡೆಮುಟಕ್ಕೆ ಎಂಕ್ಲ ಇಟ್ಟು ಎಂಕ್ಲಿ ತೊಂತನ ಪ್ರತಿಯೊಂದಿನ ರಾಜ್ಯದ ಕಲಕುಲು ಆ ರಾಜ್ಯದ ಕಟ್ಲೇನೆ ಬರ್ತಿರೋಡು ಆ ರಾಜ್ಯದ ಕೊಡಮಂದಾಯನ ಪುರಾಪುತ್ತೆ ಬೇತೆ ಜಾಗದ ಬೇತೆ ಮಲ್ಲ ಪುರಾಪುಲ್ ಇತ್ತನಲ್ಲ ಆ ಜಾಗಿಡವೇನು ಪಾತಿರ ಇಜ್ಜಿ ಆ ಜಾಗಿಡ ಆನೆ ಐತಾನ ಜನ ಪುರಾಪುಂಡು ಆಯನ ನಾಲ್ ಗಡಿತ ಕಟ್ಟಿಡ್ ದಾದ ಸತ್ ಕಟ್ಲೆ ಆಯನ ಬತ್ತಿನ ಕಾಲದ ಹಿನ್ನೆಲೆ ದಾದೊಂಡು ಅವೇನ ಬತ್ತು ಒಂದೊಂಜಿ ಕೆಲವು ನಮ್ಮನ ಒಂಜಿ ಉಪ್ಪುಂಡು ಅವೇನು ನಮ್ಮ ಆರು ಮಾಧ್ಯಮಕ್ಕೆ ಏನಲ್ಲ ಅವೇನು ಸರಿ ಅಂದ ಪನ್ಪುಜಿ ಬೊಕ್ಕ ಅವೇನು ಪುರ ಅಲ್ಪನೇ ವಿಮರ್ಶೆ ಮಂತು ನೋಡಿ ಮುಲ್ಪ ನ್ಯಾಯ ಕೊರಪಿನ ವಿಚಾರ. ನಮಸ್ಕಾರ ಏರು ಪಾತಿರಂದುಲ್ಲ ರೋಲ್ತಿರೋದು ನಮಸ್ಕಾರ ಒಂದು ಸಾಮೂರು ಸಂತಂಜಿ ಬರ್ಕೆ ನಿತಿನ್ ಪೂಜಾರಿ ಒಂದೆ ಪ್ರಾಯ ಇಲ್ಲೇ ನಿತಿನ್ ಪೂಜಾರಿ ಬಂದು ಸಂತಂಜಿ ಬರ್ಕೆ ನಿತಿನ್ ಪೂಜಾರಿ ಅಂದೆ ಸೌಟರು ಪ್ರಾಯ ಎಲ್ಲಿ ಅಂದಲ್ಲ ಮಸ್ತ್ ತೆರಿದಿನಾರು ಒಂದ್ ಎಜುಕೇಟೆಡ್ ಪರ್ಸನ್ ಬೊಕ್ಕ ನಮ್ಮನ್ನ ಸಾಮೂರು ಮನೆ ಗಡಿ ಪ್ರಧಾನ ಇತ್ತಲ್ಲ ಬಾರಿ ಅಡ್ಡ ಪ್ರೋಗ್ರಾಮ್ ಅಲ್ದೇರಿ ಆ ಗಡಿ 14 ಅಸಲ ನಿಯಮ ಎಂಚಿನ ನಿಷ್ಠೆ ಅವು ಪಂದ್ ಪೂರ ಪಂದದ ದೈವದ ಗಡಿ ಪ್ರಧಾನ ಅಲ್ದೇರಿ ನಮ್ಮನೊಟ್ಟಿಗೆ ಇತ್ತಿನ ಕುಲ್ಲ ಗಡಿ ಪ್ರಧಾನ ಆಟಿನ ಕುಲ್ ಮತ್ತ ಗಣ್ಯ ವ್ಯಕ್ತಿ ಬರ್ತಿರ್ತಾರೆ ಅಕುಲ್ಲ ಪಂಡೇರಿ ಬಾರಿ ಎಡ್ಡೆ ಪ್ರೋಗ್ರಾಮ್ ಅಲ್ದೇರಿ ಬಾರಿ ಎಡ್ಡೆ ಗಡಿ ಪ್ರಧಾನ ಅಲ್ದೇರಿ ಬಣ್ಣ ಗಡಿ ಪ್ರಧಾನ ಮಲ್ಪರೆಲ್ಲ ಒಂಜಿ ಯೋಗ್ಯತೆ ಬಂದ್ ಬೋರ್ಡು ಮಸ್ತ್ ತಿಳಿದಿರಿ ಆರ್ ನೀತಿಯಲ್ಲಿ ಪ್ರಾಯಗಳು ಬಾರಿ ತೆರಿದಿನ ತಪ್ಪು ಬೋಂಟ್ರೆ ನಮಸ್ಕಾರ ನಮಸ್ತೆ ನಮಸ್ತೆ ಸಂತಿಂಜದ ಬರ್ಕೆದ ಬೋಂಟ್ರೆ ನಿತಿನ್ ಪೂಜಾರಿ ಯಾನೆ ಸಂತಿಂಜದ ಬರ್ಕೆದ ಬೋಂಟ್ರೆ ಅಂದರೆ ನಮ್ಮೊಂದು ತಮಾಷೆ ಬಾತಿರ ನಮ್ಮ 3 ಜನ ಆ ಪ್ರೋಗ್ರಾಮ್ ಪಂಡ ಶಬ್ದ ಇನ್ನ ಬಾಯಿಡ್ ಬರ್ರೆ ಅಲ್ಲಿ ಬೋಂಟ್ರೆ ಅದು ಬರ್ರೆ ಅಲ್ಲಿ ಈರೆಗೆ ಅರ್ಥಾನೆ ತಮಾಷೆ ಬನ್ಪುನಿಂದು ಜವನೆ ಮ್ಯಾನೇಜರ್ ಅಂತ ತವೇ ಬನ್ಪುನೆ ನಮಕ್ ಲೌಕಿಕ ಜಗತ್ತುಗಳ ಅಲೌಕಿಕ ಜಗತ್ತದ ವೇದಿಕೆಗಳ ವ್ಯತ್ಯಾಸ ಉಂಟು ಸತ್ಯ ನಾವು ಗಡಿ ಪ್ರಧಾನ ಶಾಂತಿಂಜದ ವರ್ಗದ ಬೋಂಟ್ರೆ ಎಂಕಲ್ನ ದಾಲಜಿ ನಿಕ್ಲೊಂಜಿ ಸಹಕಾರ ನಿಕ್ಲ ಊರ್ದೊಂಜಿ ಕೂಡು ಕಟ್ಟದೊಂಜಿ ಬಲಾಬರಿಕೆ ಬಾರಿ ಪೊರ್ಲು ಒಂಜಿ ಕಟ್ಲೆ ಅಲ್ಪ ನಡತ್ತದು ಈರವಿನ ಬಾರಿ ಪೊರ್ಲು ವ್ಯವಸ್ಥಿತವಾದ ಗಡಿ ಪ್ರಧಾನ ಮಲ್ಪನಂಚಿತ್ತನೆ ಕೆಲಸ ಮಲ್ತಿನೆಟ್ಟು ಆರವಿನ ಮೆಚ್ಚೆ ಇರೆಗ ಒಂಜಿ ಸಂತೋಷದ ಗೆಂಡ ನಮ್ಮ ಮಲ್ತಿನ ಒಂಜಿ ಎಡ್ಡೆ ಕರ್ಮನು ಬೊಕ್ಕೋರಿ ಪಣ್ಪೆಂದಂಡ ಬೊಕ್ಕೋರಿ ಮಾತೆಲ್ಲ ತಪ್ಪುನೇ ಹೋಗು ತೊಜ್ಪವನತ್ತಂದ ಎಡ್ಡೆನ್ ದಿನ ತೊಜ್ಪವನಗ್ಲು ಬಾರಿ ಕಮ್ಮೆ ಸೊಲ್ಮೇಲೆ ನಿತಿನ್ ಪೂಜಾರ್ಲಿ ಸೊಲ್ಮೇಲೆ ನಮ್ಮಡ ಸೀದಾ ಪ್ರಸಾರ ಮಸ್ತ್ ಜನ ಮಾಡ್ತಂದೊಳ್ಳೆ ನಮಕ್ ಸಂತೋಷ್ ಕುಮಾರ್ ತುಳುವ ಕೆನ್ನು ಬಂಡಾರಿ ಅರ್ಥ ಒಂದುಳೆ ರಕ್ಷಿತ್ ಪೂಜಾರಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಕತ್ತಲ್ ಸರ್ಪಣದೊಳ್ಳೆ ಶಿವ ಮ್ಯಾಂಗ್ಳೂರ್ ನಮಸ್ಕಾರ ಬಾರಿ ಎಡ್ಡೆ ಕಾರ್ಯಕ್ರಮ ದಯಾನಂದ ಅಣ್ಣಗೆ ಬೊಕ್ಕ ಅಭಿಲಾಷರಿಗೆ ಸೊಳ್ಮೇಲು ವಸಂತ್ ಪೂಜಾರಿ ಎಡ್ಡೆ ಪ್ರೋಗ್ರಾಮ್ ಸರ್ ಸೌಮ್ಯ ಕಿಶೋರ್ ಶೆಟ್ಟಿ ಬಾರಿ ಎಡ್ಡೆ ವಿಷಯ ಸಚಿನ್ ಶೆಟ್ಟಿ ಅಜ್ಜನೆ ಕುಡ್ಲ ಕಿಶು ದೈವಾಗ ಪತ್ತಿನ ಧೂಪದ ಆರತಿ ದೇವರಿಗೆ ಪತ್ತೊಲಿಯ ಒಂಜಿ ಪ್ರಶ್ನೆ ನೆನಪದಿಲೆ ಪ್ರವೀಣ್ ಆಚಾರ್ಯ
ನಿತಿನ್ ಕಾವೂರು, ದೇವದಾಸ್ ಕಾಮತ್ ಕಟ್ಟಪಾಡಿ, ಅಂಚನೆ ಸರು ಅಮಿತ್ ಬಜ್ಪೆ. ಚೌಟರಿಗೆ ನಮಸ್ಕಾರ, ವಿಷಯಗ ಬೋಡಾಯಿನ ಸೂಕ್ತ ವ್ಯಕ್ತಿ ಅಂದ. ಸಂತೋಷ್ ಕುಮಾರ್, ಅಭಿಲಾಷರೆ ಮಸ್ತ್ ಎಲ್ಯ ಪ್ರಾಯುಡು ಆ ಮಲ್ಲ ಚಾಕಿರ್ದ ಗಡಿ ದೆತ್ತೊಂದಿನ ಮಲ್ಲ ಅರೆಗೆ ಶುಭ ಆರನ ಸೌಭಾಗ್ಯ. ಅಮೃತ್ ರಾಜ್ ಪುತ್ರನ ಕುದ್ರೋಳಿ. ಚೌಟರಿ ನಮಸ್ಕಾರ, ಎಂಚೊಲ್ಲರ್ಕೆ ಏನೊಂದುಳ್ಳೇರೆ. ಅನಿಲ್ ಎಸ್ ಕರ್ಕೇರ, ಅಮೃತ್ ರಾಜ್ ಪುತ್ರನ ಕುದ್ರೋಳಿ. ದಯಾನಂದಣ್ಣಗೆ ನಮಸ್ಕಾರ. ಸಂಕೇತ್ ಪೂಜಾರಿ, ಕುಡ್ಲ ಕಿಶು. ದೈವಗ್ ಪತ್ತಿನ ಅವೇ ಧೂಪದ ಭಾರತಿ ದೇವರಿಗೆ ಬತ್ತಲಿ ಅಂತ. ಬೊಕ್ಕ ಭಾನುಮತಿ ಶೆಟ್ಟಿ, ಅಭಿಲಾಷ್ ಚೌಟ್ರು, ನಮ್ಮ ತುಳುನಾಡದ ಜವಣರಿಗೆ ಸ್ಫೂರ್ತಿ. ಯಶಸ್ವಿನಿ ರಾಘು, ಚಂದ್ರಕಾಂತ್ ಸಾಲಿಯಾನ್. ಪ್ರೇಮನಾಥ್ ಶೆಟ್ಟಿ ಬನೊಂದಿಲ್ಲರೆ. ದೈವ ದರ್ಶನ ಮಲ್ಪಂಡೆ ಮಾನೆಚ್ಚಿಡು. ಬಂಡಾರ ಏರಂಡ ಬೊಕ್ಕ ದರ್ಶನ ಉಪ್ಪಂದೆ ಊರುದ ಸಾನುಗು ಬಂಡಾರ ಪೋವಲಿಯ ಪನ್ಲೆ ಸರ್. ದೈವ ದರ್ಶನ ಮಲ್ಪಂದೆ ಬಂಡಾರ ಏರಂದೆ ಬೊಕ್ಕ ದರ್ಶನ ಉಪ್ಪಂದೆ ನಮಕ್ ಊರ್ದ ಸಾನುಗು ಬಂಡಾರ ಪೊಗ್ಗೋಲಿಯ ಒಂದಕ್ಕೇನೊಳ್ಳೆ ನೆಡ್ದು ಮೂದ ಪ್ರಶ್ನೆ ಬೊಕ್ಕ ತೂಕ ಒಂಗಿನ ಎಕಡೆ ಬಂದಾಗ ದೇವರಿಗೆ ದೈವಗು ದೇರ್ಪೋಲಿಯ ഞാൻ നെറ്റ് ಅವೈದಿಕದ ಕಟ್ಲೆಣಿತ್ತ ಕಣಪೂಜಿ ನೆಕ್ಕ್ಯಾನು ಕೆಲವು ದೇವಸ್ಥಾನದ ಬಾಕಿಲು ನೇಮಾನಾಗ ದೇವರೇ ಪಾಡ್ನ ಪೂ ದೈವ ಬರ್ಪುಂಡು ಇರಲ್ಲ ಗೊತ್ತುಪ್ಪು ದೇವರನ ಉಪಯೋಗ ಏನು ಪೂಕುಲು ದೈವ ಬರ್ಪುಂಡು ಅಂಚನೆ ದೇವರೇ ದೈವಗೂ ದೇರ್ತಿನ ಧೂಪ ದೇವರೇ ದೇರ್ಪೋಲಿಯ ಅಂದ ಬಂಡದು ಇತ್ತೊಂದು ದೈವದ ಅಂಗನ ನಾಗೆಲುಪ್ಪಿ ನಮ್ಮ ನಾಗನ್ ದೇವೇರ ಅಂದಿದೆ ತೊಂದ ಮೂಲೋಡು ನಾಗೆಲೊಂಜಿ ನಮ್ಮ ದೈವ ತುಳುನೆಲತ್ತ ದೈವ ಧೂಪ ಒಂದು ಪೋಣ ಅಲ್ಪ ನಾಗಗಳೊಂಜಿ ಧೂಪ ತೋಜಾ ಉಂಡು ಚಾವಡ್ದುಲೇಡ ದೈವ ಒಪ್ಪುನಾಗ ಚಾವಡ್ದುಲೇಡ ದೈವ ಒಪ್ಪುನ ಆ ಚಾವಡಿದ ನಮ್ಮ ದೇವರನ ಫೋಟೋನ ಅದನ್ನ ಆರಾಧನೆ ಮಾಡೋದು ಒಂದು ಉಪ್ಪ ಧೂಪ ಒಂಜಿ ಅಡೆಗಳು ಹೊರಕ ತೋಜಾ ಉಂಡು ಹೌದು ಅದಕ್ಕೇನ ನಮ್ಮ ನಂಬಿಕೆ ಅದ ವಿಚಾರ ಉಡುಪುಂಡು ದೇವೇರ ಅಂದು ಬನ್ಪ ನಿಜವಾದ ಆಗಮ ಮೂಲಕೇನ ದೇವಸ್ಥಾನದುಲ್ಲ ಗರ್ಭಗುಂಡು ಅವ್ರನ್ನ ಅಷ್ಟಬಂಧ ಪಾಡ್ದಾರ್ನ ಮೂರ್ತಿನ ಆಗಮ ಪ್ರಕಾರ ಕಾಪಿನಂಚೆ ಸೇವೆ ನಮ್ಮಲ್ಪಪ್ಪು ನಮ್ಮ ನಂಬಿಕೆ ಅದ ಮಿತ್ತುಪ್ಪುನಂಚಿನ ಒಂದು ಒಂಜಿ ತೋಜಾಪುನಲ ತಪ್ಪತ್ತು ಅಂದು ಬನ್ಪೇನು ನಿಖಿಲ್ ನಂಬುನ ದೇವೇರೆ ನಮ್ಮದೆತ್ತಿನಂಚಿತ್ತನ ಆರತಿ ಐಟ್ ಆ ದೇವ ಶುದ್ಧ ಅಂಚಂದು ಒಂಜಿ ದೇವಸ್ಥಾನ ದೈವಸ್ಥಾನ ಪುನಗ ದೈವಗೋನತಿನ ದೇವರನ ನೆಟ್ಟಾಪನ ಕ್ರಮಟ್ಟ ಅವು ಸರಿ ಎಂದು ಬಣ್ಣ ಅಂಚಂದು ಬಂಡದು ಒಂಜಿ ದೇವಸ್ಥಾನದ ನಡೆ ಈ ಮರ್ಗಿಲ್ ಒಂಜಿ ದೈವಗಂದು ದೇವರನ ನಡೆ ಅಂದು ಅಲ್ಪ ಜೀಟಿಗೆ ಹಿಡಿದುಪಿನ ಕ್ರಮ ಒಪ್ಪುಂಡು ಅಲ್ಪ ಬೊಂಡದ ಹಕ್ಕುನ ಕ್ರಮ ಒಪ್ಪುಂಡು ಅಲ್ಪ ಪುರ್ಪದ ಹಕ್ಕುನ ಕ್ರಮ ಒಪ್ಪುಂಡು ಅಪ್ಪ ಅಲ್ಪ ದೇವರ ಕೊಡಿಯಾಡಿಗೆ ದೀದೆತ್ತ ದೇವರ ಅಲ್ಪ ಧೂಪ ಬೇದ ಬಣ್ಣ ಯಾರು ನನೊಂಜಿ ಪ್ರಶ್ನೆಗೆ ಒಂಜಿ ಬಾರಿ ಅಡ್ಡ ಪ್ರಶ್ನೆ ಅವೇನು ಕೇನಗ ಒಂಜಿ ಕರೆಗಾತ ನಮಸ್ಕಾರ ಏರ್ ಬಾತಿರದುಲ್ಲ ರೊಲ್ತಿರೋದು ನಮಸ್ಕಾರ ಯಾರು ಯೋಗೇಶ್ ಅತ್ತವಾರ್ ಬಂದು ಅಲ್ಲ ಯೋಗೇಶ್ ಅಣ್ಣ ಅವೇ రెండు ಜನಕ್ಕೆ ಅತಿಥಿಯರು ನಮಸ್ಕಾರ ನಿಕಟ ದೈವದ ಬಗ್ಗೆ ತಿಳಿಯೋಣ ಭಾರಿ ವಿಚಾರ ಉಂಟು ಅವು ವರ್ಷಗಟ್ಲೆ ನಿಮ್ಮಕ್ಕಳು ಈ ಕಾರ್ಯಕ್ರಮ ಮಾಡ್ತಾರೆ ಮುಗ್ಗಂದು ಅಂಚಲ್ಪನಾಗ ಎಲ್ಲಂಜಿ ವಿಚಾರದ ಅದೊಂದು ಪಂಡ ಮುಕ್ಕಲ್ದಿರಲ್ಲ ಮುಕ್ಕಲ್ದಿ ರಾಜೇಂದ್ರ ಮುಕ್ಕಲ್ದಿ ಬಾಕಿದ ಮುಕ್ಕಲ್ದಿ ಒಂಜಿ ಮುಕ್ಕಲ್ದಿ ಕುಡಂಜಿ ದೈವದ ಸೇವೆ ಮಲ್ಪೊಲಿಯ ಬಾಕಿದ ದೈವ ಸೇವೆ ಮಲ್ಪೊಲಿಯ ಆಯ್ತ ಕಾರ್ಯಕ್ರಮ ಮಲ್ಪೊಲಿಯ ಅನ್ನೋ ಒಂಜಿ ವಿಚಾರ ಈ ಬಗ್ಗೆ ನಿಖಲ್ ತಿಳಿಪ ಸಂತೋಷ ನಾನೊಂಜಿ ವಿಚಾರದ ಉಂಟ ಕಾಂಚೇರಿ ಜುಮಾದಿ ಅಂಡೇರು ಕಾಂಚೇರಿ ಜುಮಾದಿ ಅವು ವಿಶೇಷ ರೂಪ ಆ ರೂಪ ಸಾಧಾರಣ ವಾ ಜುಮಾದಿ ಇರೋಜ್ಜಿ ಕೈ ಅವ ನೆತ್ತಿರೊಂದು ಕಣ್ಣು ಆರು ಆಯ್ತ ಬಗ್ಗೆ ಯಾರು ವಿಮರ್ಶೆ ಕೊಡ್ತಾರೆ ಅದ್ರ ಸೌಟೆ ವಿಮರ್ಶೆ ಕೊಡ್ಬೇಕು ಅವು ಆ ರೂಪ ಬರೋಡುಂದಾಂಡ ಬಕ ಅವು ಎಂಚಿನಕ ಬೋಡ ಒಂದು ಉಂಡಾಂಡು ಏನೋ ಸಂಹಾರಗ ಅತ್ತ ಬಾಕಿದ ವಿಚಾರಗ ಉದ್ದಾರಗ ಈ ಬಗ್ಗೆ ಒಂದು ತಿಳಿಪಾಗ ತುಂಬಾ ಭಾರಿ ಸಂತೋಷ ವಿಚಾರ ದಿಂಜ ಕತ್ತಲ್ ಸರ್ ದಿನ ಪ್ರೋಗ್ರಾಮ್ ಉಂಡತ್ತೆ ನಮ್ಮ ಓಕೆ ಸರ್ ಥ್ಯಾಂಕ್ ಯು ಇತ್ತೆ ಈರ್ ಬಂಡೆ ನಲ್ಕನೆ ಎಂಚಿನ ಭಾರಿ ಅಗತ್ಯದ ಪ್ರಶ್ನೆ ಅದು ಬಂಡಾರ ಮಾನಿದಂತೆ ಬಂಡಾರ ಪೋಲಿಯ ಮಾನಿದಂತೆ ಬಂಡಾರ ಮಾನಿದಂತೆ ಕಟ್ಟುಗಾರಿ ಪೋಲಿಯ ಮುಂದೇನು ನಮ್ಮ ಎಂಚಿದ ನೋಡಿ ಕೇಂದ್ರ ನಟ್ಟದ ಮಾನಿ ಬೊಟ್ಟಿದ್ದೇವೆ ಇನ್ನಿತ ಕಾಲದ ಕಟ್ಟೆ ಆಂಡ ಕೆಲವು ಜಗಡಿ ಇನಿಕ್ಕಲ ಅಕ್ಕಲ ಕುಟುಂಬದ ಮಾನಿ ಬರಂದೆ
ಪರ ಉಡ್ದ ಮನೆ ಅದ ಇವಾಗ ಉಂತಾರ ಕ್ರಮ ಇಚ್ಚಿ ಉಂತವನ್ನ ಇಚ್ಚಿ ಅವಾಗ ಕಿರುವಾಲು ನೀರೈತ ಮೂಲ್ಯಾದಿಗೆ ರುಪ್ಪು ಇರತ್ತೆ 6 ಪಲ್ಲಂಕಿ ಹಿಡಿದು ದೀದ್ ಬಂಡಾರ ಇಟೇ ಪೋದು ಅಲ್ಪನೆ ಸುತ್ತ ಎಂಕಲ್ನ ಊರುಡ್ಲ ಕ್ರಮ ಸರಿ ಅತ್ತೆ ಒಂಜಿ ಸರ್ತಿಡು ಮೂಜಿ ಮುಕ್ಕಲ್ದಿ ದಾಂತಿನ ಕಾಲ ಇತ್ತು ದಾಂತಿನ ಕಾಲ ಕೆಲವು ಕಾಲ ದೇಶ ಪರಿಸ್ಥಿತಿ ಅನ್ವಯ ಅಪ್ಪಾಗ ಅವಳು ಮೊಯ್ಲಿಗೆ ಬಾರಿ ಅಧಿಕಾರ ಮೊಯ್ಲಿಗೆ ಕೊಡಿಯಾಡಿಟ್ಟು ಮಡಿವಾಳೆಯರ್ನಕ್ಲಿ ಬರ್ಕೊಂಡು ಮಡಿವಾಳರಿಗ್ಲ ಅಧಿಕಾರ ಎಂಕ್ಲಿಗೆ ಮೊಯ್ಲಿಗೆ ಎಂಕ್ಲ ಊರುಡು ಪೆರ್ರಡು ಆತ ಮಲ್ಲ ಕಟ್ಟದ ಪೆರ್ರ ಅವಳು ಮೊಯ್ಲಿ ಆರ್ನ ಇಪ್ಪುನಿ ಈತು ಸಪ್ರ ಜೀವ ಆ ಮಾತ ಜಾಕಿಲ್ಲ ಧೂಪ ಕೊರ್ಪುನ ಅಧಿಕಾರ ಸಮೇತ ಮೊಯ್ಲಿಗೆ ಅಂದೆ ಅವು 500 ದುಮಾತಿ ಕೊಡಮಂದೆ ಅರ್ಲ ಕೊಡದಡ್ಕ ಅಲ್ಪ ಅಧಿಕಾರನೇ ಜುಮಾದಿಗೆ 500 ಜುಮಾದಿ ಮೂಲಡಾಯ ಪಂಜೂರ್ಲಿ ಆ ದೈವದ ಭಂಡಾರ ಎನಿಕ್ಲ ಆಗ ಸರ್ವಾಧಿಕಾರ ಆಯಗೆ ಅಲ್ಪ ಏರಿಕೋಡಿ ಒಯ್ಪಿ ಬಂಡಿ ಆಯನ ಸರ್ವಾಧಿಕಾರದ ಕಟ್ಲೆ ಆಗ ಕೊಡಮಂದೆ ಒಂಜಿ ಅಲ್ಪ ಒಂಜಿ ಗ್ರಾಮ ದೈವದ ಒಂಜಿ ಕರೆ ಬೂತದಲ್ಲ ಕುಪ್ಪನ ದೈವ ಅಂಡಲ್ಲ ಒತ್ತು ಮೆಚ್ಚಾನಾಗ ಕೊಡಮಂದೆ ಮಾಹಿಡಿ ಬೋಪೆ ದಯಕೆ ನಾಗ ದುಂಬುರ್ ದಿಂಚಿ ಅಲ್ಪ ನಟ್ಟದ ಮಾನಿ ಕಟ್ಟದಂಡು ಇಮ್ಮೆಗ ನಟ್ಟದ ಮಾನಿ ಕಟ್ರೆ ಇಮ್ಮೆ ಆಯನೇ ದರಿಪು ಮಾನಿ ಕನೋಡು ಏ ಪಾಯ ಕನಪೆ ಆನಿಗಾಯ ಮಾಡಿದ ಕಟ್ಲೆ ಅಂತ ನಮಸ್ಕಾರ ಏರು ಪಾತಿರಂದುಲ್ಲರು ಹೇಳ್ತಿರೋದು ಹಲೋ ನಮಸ್ಕಾರ ಎಂಕುಲು ವಿಟ್ಲದ್ದು ಪಾತಿರಂದುಲ್ಲ ಸರ್ ಪಲ್ಲೆಣ್ಣ ಜಾಲ ಒಂಜಿ ಎಂಕು ಎರಡಂಜಿ ದಯಾನಂದ ಎರಡಂಜಿ ಪಾತ್ರ ಒಂದು ಇತ್ತಂಡು ಪಲ್ಲೆ ಯಾವ ಬಂಡ ಎಂಕಲಂಜಿ ಎಂಕಲ ಕುಟುಂಬದ ದೈವ ಕುಟುಂಬದ ದೈವದ ಬಗ್ಗೆ ದುಂಬು ಎಂಕಲ ಕುಟುಂಬದ ದೈವ ಇಲ್ಲದಲ್ಲ ಇತ್ತು ಈರ್ನ ಪುದರ್ ಬನ್ಲೆ ಚಂದ್ರಶೇಖರ ಟೈಲರ್ ಬಂದದ್ದು ಚಂದ್ರಶೇಖರ ಚಂದ್ರಶೇಖರ ಕುಟುಂಬದ ದೈವ ಇಲ್ಲದಲ್ಲ ಇತ್ತನ ಇಲ್ಲದಲ್ಲ ಇತ್ತು ಐನ್ ಎಂಕಲ ಕುಟುಂಬದ ಮಾತ ಸೇರ್ದು ಐಕ್ ಮುಗ್ಗ ಮೂರ್ತಿ ಪೂರ ಮಂತದು ವಾಪಸ್ ಪಿದಾಯಿ ಸ್ಥಾನ ಪೂರ ಕಟ್ಟಾದ ಪಿದಾಯಿ ಕೊಣತಿದ್ದು ಐಕ್ ಸ್ಥಾಪನೆ ಮಂತಿದ್ರು ಸಂಜೆದಾರ ಮುಖಾಂತರ ಅವು ಇಟ್ಟೇದಾನೆ ಬಂಡ ಕುಟುಂಬದ ಇಲ್ಲದಾಯ ಐನ ಇಲ್ಲದಲ್ಲ ಎಂಕಿட்ட ಕಲ್ಲುಟ್ಟಿ ಪಂಜುರ್ಲಿ ಇಲ್ಲದಲ್ಲ ಕೊಂಡು ಓಡೋದು ಕೊಂಡೊಂದು ಇಲ್ಲಿ ಏರ್ ಬಣ್ಣ ಅವು ಅವು ಎಂಕಲ ಕುಟುಂಬದಾಯಿ ಇಲ್ಲದಾಯಿ ಕುಟುಂಬದ ಇಲ್ಲದಾಯಿ ಅವು ಕುಟುಂಬದ ಇಲ್ಲಿ ತಯಾರನ ಬುದಾರಡುಂಡು ಅವು ಆಯನ ಕುಟುಂಬದ ಆಯನ ಒಟ್ಟಿಗೆ ಆಯನ ಬುದಾರಡೆ ಉಂಟು ಅನ್ನರೆ ಒಂಜಿ ಸೀದ ನೆಕ್ಕ ಬಣ್ಪುಂಡ ಕುಟುಂಬದ ದೈವಳಿಗೆ ಕುಟುಂಬದಿಲ್ಲದೆ ಉಂಡು ಅವು ಚಾವಡಿದ ಆರಾಧನೆ ದುಂಬುದ ಕಾರಡು ದೈವಳಿಗೆ ಅವೇನು ಎಂಚಗೆಂಡ ವಂಶ ಪಾರಂಪರ್ಯವಾದ ಅಳಿಯ ಕಟ್ಟದ ಆರಾಧನೆ ಆಯನಟ್ಟಾತ್ರ ಅಳಿಯ ಕಟ್ಟಡೆ ಇಪ್ಪೊಡು ಹೌದಾನೆ ಅಳಿಯ ಕಟ್ಟಡದ ಮಕ್ಕಳ ಕಟ್ಟಿಗೆ ಬಂದಾಗ ದೈವದ ಚಾವಡಿ ಕುಟುಂಬದಕ್ಲು ಬೇತಾಂಡು ಆ ದೈವಪ್ಪು ನಿಲ್ಲು ಬೇತಾಂಡು ಅಪ್ಪಗ ನಿಕುಲ ಪಿದೈ ಸಾನುಗು ಕಂತನ ಸಂದರ್ಭ ಸಾನಗ ಮಲ್ಪೆರೆ ಬಲ್ಲಿತ್ತಂಡು ಪ್ರತ್ಯೇಕ ಜಾಗದಿತ್ತು ಚಾವಡಿಂದೇ ಗ್ರಹ ನಿರ್ಮಾಣ ಚಾವಡಿಯೇ ಮಲ್ತದು ಅವನು ಚಾವಡಿ ಒಕ್ಕೇಲು ಮಲ್ದುಂಡ ಈರೆಗೆ ಪಂಜುರ್ಲಿನಾವಡು ಕಲ್ಲುಟ್ಟಿನಾವಡು ಕೂಡ ಚಾವಡಿಗೆ ಕನಬರು ಕೆಲವು ಹೆಚ್ಚಿಗೆ ಅದು ಸತ್ಯದೇವತೆ ಸತ್ಯದೇವತೆ ಚಾವಡಿ ಅನಿವಾರ್ಯ ಕೆಲವು ಸರ್ತಿ ಸಾನು ಇಲ್ಲಿ ಬೇತೆ ಮಗಳು ಬೇತೆ ಮಲ್ಪುನಾಗ ಕೊಟ್ಟಿಯನ ಗುಂಡನ ಎಂಚಿನ ನಾಡು ಕುಟುಂಬದಕ್ಲು ಮಲ್ತಿನ ವ್ಯವಸ್ಥೆ ದೈವಗಣದಿತ್ತ ಅಮ್ಮೆ ಉಳೈ ಕೊನೆಯರ ಅವು ದೈವದ ನಿಗಲ ಕುಟುಂಬದಿಲ್ಲಂದಂಡ ಮಾತ್ರ ಕೊನೊಲೆ ಇಜ್ಜಿ ಬಣದಂಡ ಅವಳು ಕುಟುಂಬದಿಲ್ಲೇ ನಿರ್ಮಾಣ ಮಲ್ಪಲೆ ಎಲ್ಲದ ದಿನ ಆಯನ ಬುಡದಿ ಜೋಕಿಲಿಗೆ ಬೋಪನ ವ್ಯವಸ್ಥೆ ಅಂದಂಡ ಕುಡಾಲ್ತು ಕೂಡ ಪಗಪುನ ಬೇಲೆ ಪದ್ನಾಜಿರೆ ಬಲಸುನ ಕುಟುಂಬದಿಲ್ಲು ಮಲ್ತದೆ ಆ ಕುಟುಂಬದಿಲ್ಲು ಯಾನ ನಿಕ್ಲೆಗೆ ಮಾತೆರೆಗಳ ಮಾಧ್ಯಮದ ಇರ್ನ ಮುಖೇನ ತುಳುನಾಡದ ದೈವದ ಕೊಡಿಯಾಡದಕ್ಲೆ ಕುಟುಂಬದಕ್ಲೆ ವಿನಂತಿ ಮಲ್ತನ್ನು ಪ್ರತಿ ಒಂಜಿ ಕುಟುಂಬದ ಕುಲ್ಲ ದೈವಗೊಂದು ಕನಿಷ್ಠ ಒಂಜಿ ಮೂಜಿ ಸೆನ್ಸ್ ಜಾಗದಾನ್ಲ ಒಂಜಿ ದೈವ ಚಾವಡಿ ಮಲ್ಪುಲೆ ಚಾವಡಿಡೇ ದೈವಲಿನ ವಾಲಗ ಮಲ್ಪುಲೆ ಐಟ್ ರಾಜನ್ ದೈವದ ಬೇತೆ ಬಾಕಿ ದೈವದ ಬೇತೆ ಅವು ಎಂಚಕೆಂಡ ಕೆಲವೊಂಜಿ ದೈವಳಿಗೆ ಒಂಜಿ ಕುಬಲಡಿ ಸಲ್ಲಂದೊಂದುಂಡು ಅಡದೆ ಬಲಸುನ ದೈವಗೆ ಬೇತೆ ಅಡಂದೆ ಬಲಸುನ ದೈವಗೆ ಬೇತೆ ಉನೇನು ಪೂರ ಕ್ರಮವತ್ತಾದ ತೆರಿದು ಮಲ್ಪುಲೆ ಹೊರತ ಅದು ನಮ್ಮ ಸಾನ ಕಟ್ಟದ ಮಲ್ತೊಂಪೋಂಡ ಅವು ಬಾರಿ ವ್ಯತ್ಯಾಸ ಹಾಕೊಂಡು ಐದು ಕಲ್ಲಿ ಈ ಪರಿಸ್ಥಿತಿ ಬರ್ಪುಂಡು ಅಂಚಾದ ಪಿರ ಕೊನೆಯರೆ ಬಲ್ಲಿಂದಿಜ್ಜಿ ನಿಗುಲು ಚಾವಡಿ ಮಲ್ತದು ಕೊನೊಲೆ ಸರಿ ಚೌಟೆರೆ ಬಾರಿ ಒಂಜಿ ಪ್ರಶ್ನೆದಾದಕೆಂಡ ರಾಜನ್ ದೈವನ ರಾಜ್ಯನ್ ದೈವದ ಮುಕ್ಕಲ್ಯ ಏನಾರು ದೈವದ ಮುಕ್ಕಲ್ಯ ಅತ್ತ ರಾಜ್ಯದ ಮುಕ್ಕಲ್ಯ ಕೆಲವೊಂದು ಎಡ್ಡೆ ಪ್ರಶ್ನೆ ಅನ್ನ ಪಂಡ ಒಂಜಿ ಮುಕ್ಕಲ್ದಿ ಒಂಜಿ ದೈವಗು ಉಂತುಂಡ ಅವು ದೈವದ ಮುಕ್ಕಲ್ದಿಂದ ಅವು ಬೇತೆ ಬೇತೆ ದೈವಳಿಗೆ ಉಂತುಂಡ ರಾಜ್ಯದ ಮುಕ್ಕಲ್ದಿ ಅವು ಓವು ಮುಕ್ಕಲ್ದಿಂದ ಅರೊಂದು ಎಡ್ಡೆ ಪ್ರಶ್ನೆ ಕೇಂದ್ರ ಅದ ಬಂದ ಪ್ರಾದೇಶಿಕವಾಯಿನ ಕಟ್ಲೇನೆ ದೈವಾರಾಧನ ಕಟ್ಲೆ
ಈ ಮಂಗಳೂರು ನಮ್ಮನ ಇನ್ನ ಸೀಮೆಂಡು ಮೂಲ ಒಂಜಿ ದೈವಾಗ ಎಣ್ಣೆ ಕೊರ್ನೆ ಅವೇ ದೈವದ ಚಾಕ್ರಿ ಮನ್ಪೋಡು ಬೇತ ದೈವದ ಚಾಕ್ರಿ ಮನ್ಪೆರಿಜ್ಜಿ ಆಂಡ ಇರ್ನ ಮುಡಾಯಿ ಅಂಚಿ ಪೊಯ್ಲಕ್ಕನೆ ಹೆಚ್ಚ ಬರ್ಚಿ ಎಂಗ್ಲ ಮಿಜಾರು ಕ್ಷೇತ್ರಡು ಅಲ್ಪ ಸುರುತ ಜೋಗನೆ ದೈವ ಉಳ್ಳಾಯ ಒಂಜಿ ಕೈಡ್ ತ್ರಿಶೂಲ ಒಂಜಿ ಕೈಡ್ ಸೂರ್ಯನ ಬತ್ತದು ದೈವ ಉಳ್ಳಾಯ ಜೋಗ ಅವಡು ಉಳ್ಳಾಯ ಜೋಗ ಅದು ಕೊಡಮಂದಾಯ ಉಳ್ಳಾಯನ ಜೋಗೊಡ್ದು ನಡುಟ್ಟು ಬಕ್ಕ ಆ ವೇಷಾಪಿನಿ ಆಯುಧ ಮಣಿ ಪಗತ್ತಿಲ್ಲಕನೆ ಕಿರುವಲ್ ಕತ್ತಿ ಮಣಿ ಕೊರ್ಪಿನಿ ಅಡೆ ಕೊಡಮಂದಾಯ ಜೋಗಾಯ ಅಪಗಂಡ ಆಗ ಪಾತ್ರೆಗೆ ಎಣ್ಣೆ ಕೊಡದು ಪೂನು ಕೊಡಮಂದಾಯನ ಕೊಡಮಂದಾಯ ಪಾತ್ರೆಯ ಉಳ್ಳಾಯ ಜೋಗ ಗುಂತದ ಆಯನೇ ಕೂಡ ಕೊಡಮಂದಾಯ ಜೋಗ ಬರೋಡು ಒಂಜಿ ಕಟ್ಲ ಐದು ಪಕ್ಕ ಇರ್ನ ಮೂಡಾಯಿ ಇರ್ಲಿಕ್ಕೆ ಪೋಂಡಿತ್ತು 60 ಸೀಮೆದ ಕಟ್ಲೆ ಪೋಂಡ ಅಲ್ಪ ಅರಸು ಸ್ಥಾನ ಮಾಡದ ದೈವಲ್ ಅಂದುಲ್ಲ ಕೊಡಮಂದೆ ಪಿಲ್ಚಂಡಿ ಮುಜಿಲ್ನಾಯ್ ಒಬ್ಬರು ಅರಸು ಪಟ್ಟದ ದೈವಲ್ ಮುಜಿಲ್ನಾಯ್ ಅಂದು ಪುರ ದೇಕಲ ಮಾರಾಂಡಿ ಜನ ದೈವಲ್ ಬರೋಲ್ಲ ಐಕ್ ಚಾಕರಿ ಕೊಡಮಂದೆ ಮುಕ್ಕಾಲ್ ದೇವನ್ ಪುಡ ನಿಯಮ ತುಂಬುಡ್ದಿಂಚಿ ಎಂಕ್ಲಿ ನಿರ್ಣಯ ಮಂತಿನದ್ದು ಅನಾದಿ ಕಾಲೋಡ್ದಿಂಚಿ ಕೊಡಮಂದೆ ಮುಕ್ಕಾಲ್ ದಿನಕ್ಲೆ ಪಂಡ ಅವು ರಾಜ್ಯದ ಮುಕ್ಕ ಅರಸು ನಿರ್ಮಾಣ ಮಂತಿನಂಚಿನ ಮುಕ್ಕಾಲ್ ದಿನ ಇತ್ತೆ ಇಂಚ ರಾಜಾಜ್ಞ ನಮ ಕುಂಡ ಇತ್ತೆ ಒಂಜಿ ಸಂಗತಿ ಐಟಿರೆ ಅಕ್ಲೆ ಸ್ಪಷ್ಟೀಕರಣ ಕೊರಳಿ ಕೊಡಮಂದಾಯಗಾವಡು ಒವೇ ದೈವದ ಮುಕ್ಕಲ್ದಿ ಸ್ಥಾನ ಕೊರ್ಪನೆ ಅವಳು ಅರಸು ಬಟ್ಟ ಐಕೆ ಪಟ್ಟಿಯಾಪನೆ ಅರಸು ಪಟ್ಟಿಯಾಪನಂಚಿತ್ತಿನ ಆ ದೈವ ಅರಸುನ ನಿರ್ದೇಶನದನ್ವಯ ಒಬ್ಬರ ರಾಜಂದ ಚಾಕಿರಿ ಮಲ್ಪಲ್ಲಿ ಬಂದ ಕಟ್ಟುಬಾಡ ಆ ಊರುಡು ಮಲ್ತಿನಲ್ಕ ಆ ಸೀಮೆಡ್ ಆ ಕಟ್ಟು ನಡಪುಂಡು ಈರ್ನ ಗುರುಕುಲ್ ಅಂಚನೆ ಮಲ್ತದೇರೆ ಅಂಚದ ಈ ರೀತಿ ಮಲ್ದ ಜಾರಿ ಇಜ್ಜಿ ಎಂಕ್ಲ ಕೆಲವು ಕಟ್ಟಲೆ ಪೋಣ ಮನ್ಪೆರ ಬಲಿ ಅಂದತ್ತು ಕೆಲವು ಮನ್ಪೊಡೆ ಹಾಪುಂಡು ಮಿಜಾರು ಚಾಕರಿ ಬಂದಿದೆ ಉಳ್ಳಾಯ ಗುಂತೋಡು ಅಂತ ಉಂತೋಡೈತೆ ಉಳ್ಳಾಯ ಕೆಲವು ಜಾಗ ಕೋಣಾಗ ಜುಮಾದಿಗೂ ಬಂಡಾರ ಎಂಗ್ಲದ್ದು ಕೊರಡ ಅವು ಕೊಳಂಜಿ ತರೆತ್ರ ಏರ್ದ ಆಪನಂಜಿ ಶಕ್ತಿಲು ಬಂಡದ ಕರ್ಸಲೆ ಬತ್ತದು ಸೊಂಟ ತರೆಕ್ ಮುಂಡಾಸ್ ಕಟ್ಟದು ಸೊಂಟ ಕಚ್ಚೆ ಹೋಯ್ತದ ಈ ಕಿರುವಾಲ ಬತ್ತದು ಅರಸು ನಿರ್ಣಯದ ದೈವ ಉಳ್ಕೊಂಡತ್ತೆ ಅರಸುನ ಚಾಕರಿ ಎಂಕ್ಲ ಅರಸು ಏರುಳ್ಳಿರ ಪಟ್ಟಿ ಕೊಟ್ಟ ನಿರ್ಣಯ ಪ್ರಕಾರವಾದ ಎಂಗ್ಲ ಅರಸು ಪಟ್ಟಿ ಆತಂಡ ಅಂಚಾದನಿಕುಲು ಆ ದೈವಗು ಕರಿಪಲಿ ಆಡ ಎಂಕ್ಲಿತ್ತದ ಏನೈತೆ ಕಾಲ ಪರಿಸ್ಥಿತಿ ಎಂಕ್ಲ ನಿರ್ಣಯ ಮಂತೊಂದು ಉಪ್ಪು ಎಂಕ್ಲೆ ಕೊಡಮಂದನೆ ಇತ್ತಿನೇ ಜಾಸ್ತಿ ಆತನ ಬುರ್ಚಿ ಅಂತ ಕುಡುಂಜೈಕ ತೀರ್ಮಾನ ಇಂಚ ಕೊರಲೆ ಬೊಕ್ಕ ಇರ್ನ ಯಾನ್ ಕೇಂಡೆ ಅಂಚಿ ಪುತ್ತೂರು ಸುಳ್ಳಿ ಅಂತ ಪನ್ಪಿನಂಚಿನ ಅಂಚಿ ದೈವದ ಮಾಣಿ ಬಂಡದಿಗೆ ದೈವದ ಮಾಣಿ ಬಂಡ ರಾಜ್ಯದ ಮಾಣಿ ಐಕ ಅವು ಅರ್ಥ ಆ ಅಕ್ಲೆಗ ಆ ಪ್ರಾದೇಶಿಕವಾಯಿನಂಚಿನ ಸೇವೆನ ಮುಲ್ಪ ಅನ್ಪ ಒಂಜಿ ಜಾಗ ಕೇಂದೆ ಕೊಡಮಂದನ ಮಾಣಿ ಅಲ್ಪದ ಗ್ರಾಮದ ಕಲ್ಕುಡ ಮಾಣಿ ಉಂಟೋಡು ಅಂಚೆ ಬೋಂಡ ಕಲ್ಕುಡೆ ರಾಜನ್ ದೈವ ಕನ್ನಡ ಕಲ್ಕುಡೆ ಈ ಕಲ್ಕುಡನ ಆರಾಧನೆ ಆಪಿನ ದುಂಬಿತ್ತಿನ ಕಲ್ಕುಡೆ ವಿಷ್ಣು ಪೆರ್ಮುಂಡೇಡು ವಿಷ್ಣುಮೂರ್ತಿ ದೇವರಿಗೆ ಪ್ರಧಾನಿ ಅಂಚ ಆರಾಧನೆ ಉಂಟಿಗೆ ಸರಿ ನಮ್ಮ ದೈವಾರಾಧನೆ ಎನ್ನ ಈ ಊರದ ಕಟ್ಲೇನು ಕೊಣದು ಕೆಲವು ಜಾಗ ಎಂಕ್ಲಂಚಿ ಪೂರ ಮುಡಾಯಿ ಪೈಲ ಮುಗ ಏರ್ದಿ ಮೇಲೆ ಶಬ್ದ ಪಾತ್ರೆ ತಪ್ಪು ಮಾಡೋವು ಮೂಲ ನಮ್ಮ ಊರದ ದೈವರು ರುಂಡ ಏರ್ದೆ ಪಾತೇರ್ನ ಮುಗ ಏರ್ದು ಪಾತೇರಂಡು ಮುಗ ಏರ್ದು ಪಾತೇರ್ನಂಚಿತ್ತಿನ ಕ್ರಮಲ ಮುಗೇರ್ದ ಪಾತ್ರೆ ಬಲ್ಲಿತ್ತಿನ ಜಾಗಿಟ್ಲ ಕೆಲವು ಸಂದರ್ಭ ಪಾತ್ರೆನ ಅವಕಾಶ ಇರ್ನ ಅಂಚಿ ವೇಣೂರು ಬಂಟ್ವಾಳ ಬೆದ್ರ ಅಂಚಿ ಪೈಲಕ್ಕನೆ ರುಂಡ ಜಾಯಿ ಬಕ್ಕನೆ ದೈವ ಕಟ್ಟಿನ ಒಂಜಿ ಗಿಂಡ ನೀರು ಕಟ್ಟು ಬಿಟ್ಟು ದಾಯಿ ಬಕ್ಕ ಕ್ರಮ ನೆತ್ತ ಬಗ್ಗೆ ಪಾತ್ರೆ ನಮಸ್ಕಾರ ಏರ್ ಪಾತ್ರೆ ಹೇಳ್ತಾರೆ ನಮಸ್ಕಾರ ಪನ್ಲೆ ರಜನಕ್ ನಮಸ್ಕಾರ ಪನ್ಲೆ ಆನಂದ ನೀರ್ಮಾರ್ಗ ಆನಂದಣ್ಣ ಪನ್ಲೆ ಇಂಜಿನ ನಮ್ಮ ದೈವ ಬುತ್ತಲು ಪುರ ಬಲಸುವಿರತಿ ಅಕ್ಕಲು ಈ ಮಧ್ಯಾಹ್ನ ಈ ಸಾವದ ವನಸು ಪುರ ಮಧ್ಯಾಹ್ನದ ವನಸು ಮುನ್ಪುಜೇರು ರಾತ್ರಿ ಉಂಟು ದಾದ ವಿಷಯ ದಾಯಕ ಮಧ್ಯಾಹ್ನ ವನಸು ಮುನ್ಪುಜೇರು ಬಂದು ಕೇಂದ್ರ ದೇನಂದ ನಾತೆ ಬಾರಿ ಅಡ್ಡ ಪ್ರಶ್ನೆ ಏನಾರ ಒಂದು ಒಂಜಿ ಎಂಕ್ಲ ಇಟ್ಟಿತ್ತ ಎಂಕ್ಲ ನೆಟ್ಟೆ ಬಾರಿ ಜಿಜ್ಞಾಸೆ ಎಂದು ನೆಕ್ ಯಾನಿಜ್ಜಿ ಯಾನ್ ಎನ್ನ ಕ್ರಮಟೆ ಮದ್ಮೆ ದೊನಸ್ಲು ಅಂತಿಜ್ಜಿ ನಿಮ್ಮುಟ್ಟ ಎಂಕ್ ಎಣ್ಣೆ ಬಕ್ಕ ಬೊಜ್ಜೆ ದೊನಸ್ಗಳ ಪೋತಿಜಿ ನಾಟ್ರದ ಕೆಂಚಲ ಪೋತಿಜಿ ಮತ್ತೆ ಹೆಂಗೆ ದೊನಸ್ಗಳ ಯಾನ್ ಪೋಪುಜಿ ಯಾನ್ ಉಂಡೆರ್ನ ದೇವಸ್ಥಾನ ಮಿನಿ ಮದ್ಮೆ ಅಂದಾಂಡ ದೇವೇರನ ಇಟ್ಟು ಒಣಸು ಮನ್ಪೆ ಸಾರ್ವಜನಿಕ ದೇವೇರಿಗೆ ಉಪ್ಪನ ಇಟ್ಟು ಒಣಸರು ಈ ಪುದಾರ ದೆತ್ತಿನ ಒಣಸನೆ ಬಾರಿ ಅಡ್ಡ ಕ್ವಶನ್ ಮಧ್ಯಾಹ್ನ ಪೋಪುಜಿಯರು ಕಾಯಿ ಕರ್ಕೊಂಡಾಗ ರಾತ್ರಿ ಪೋಪಿಯರು ಬಂಡದು ಐಟ್ಲ ಕೆಲರು ನಾವು ರಾತ್ರಿ ಕ್ಯಾಟ್ರಿಂಗ್ ಅದ ಅಂದು ಬಂಡದು ತಿರಗ್ಲೊಂದು ಗೊತ್ತುಪ್ಪುನಲ್ಲಿ ರಾತ್ರಿ ಕ್ಯಾಟ್ರಿಂಗ್ ಅದ ಯಾನ್ ಕೇರ್ನು ಒಂಜಿ ಆ ಒಣಸುಗು ಇದೊಂದು ಮದ್ಮದ ಒಣಸು ತಮ್ಮಂದ ಒಣಸ ಈ ಕೊಂಚ ಪುದಾರ್ ಉಂಡು ಒಂಜಿ ದುಃಖದ ಒಣಸ ಅಂದು ನೆಕ್ ಪುದಾರ್ ಸರಿ ಅತ್ತೆ ಆ ಪುದಾರ್ ಐಕ ಪಾಡಿ ಬಕ್ಕ ಬೇಯ್ಪ ಕ್ಯಾಟ್ರಿಂಗ್ ಎಲ್ಲ ಬೇಯ್ಪನಾಗ ಆಯನ ಅಗೋಳಿ ಹಿಡ್ದು ಆಯನ ಒಂಜಿ ಬಾಲ್ಯದ ಬರ್ತ್ಡೇಗ್ಲ ಬೋದುಪ್ಪವು ಒಂಜಿ ಮದ್ಮೆದ ತಮ್ಮಂದ ಒಣಸಗ್ಲ ಬೋದು ಬಯಕೆ ಹೆಗ್ಲ ಬೋದು ಪುಲ ಲೆಪ್ಪುನ ಹೆಗ್ಲ ಬೋದು ಬತ್ತುಪ್ಪವು
ಅಂಡ್ ಆಯಾ ಜಾಗೆ ಪೋಯ್ನಾಕ ಆಯಾ ಪುದರ್ ಡುಪ್ಪುಂಡೆ ಒಣಸು ಪುದರ್ ಮೂಲ ಬತ್ತಿನಾಗ ದುಃಖದ ಒಣಸತ್ತೆ ಲೆಕ್ಕ ಕಟ್ಟಡ್ ಇಜ್ಜಿ ಅಪರ ಕರ್ಮದ ಕಟ್ಲೆ ತಿಂಡ್ರೆ ಬಲ್ಲಿ ಒಂಜಿ ಸಂಗತಿ ಉಂಡು ಚೌಟ್ರೆ ದಾದಕ್ಕೆಂಡ ಯುಗ ಬದಲಾವೊಂದು ಬನ್ನಾಗ ಕಾಲ ಬದಲಾವೊಂದು ಪರಿವರ್ತನೆ ಎಂದತ್ತು ಮಲ್ಪೊಡುಂದತ್ತು ದುಂಬು ಮರಣ ಆಪುನೆ ಇಲ್ಲ ಆಸ್ಪತ್ರೆ ಮರಣ ಅತ್ತಂದೆ ಆ ಮರಣ ಪೊತ್ತವನು ಅಂಚೆನೆ ಓಲು ಮರಣ ಅಂಡ ಅವಲೇ ಸಾವು ಪಾಲು ಕರ್ತಂತ ಇತ್ತಂಚತ್ತೆ ಸಾವುದ ವನಸ ದೇವಸ್ಥಾನ ಸಾವುದ ವನಸ ದೇವಸ್ಥಾನ ಮಲ್ಪನ ಕ್ರಮ ಎತ್ತಂಡ ಇಚ್ಚಿ ಆ ಕಟ್ಟು ಉಂಡಾಯಿನ ಸಂದರ್ಭಡು ಓಲು ಮರಣ ಅಂಡ ಓಲು ಮರಣ ಜಪ್ಪುಡಂಡ ಓಲು ನೀರಿಲ್ ಬರ್ತಂಡ ಅತ್ತಂಡ ಓಲು ಸಾವುಪಾಲು ಕರ್ತಂಡ ಅವಳು ಬೊಜ್ಜದ ಮಡೆ ಬೊಜ್ಜದ ವನಸ ಉಣೆರೆ ಬಲ್ಲಿ ಚಾಕಿರದಗಳು ಅವೇ ಒಂಜಿ ದೇವಸ್ಥಾನ ಉದಾಹರಣೆಗೆ ಮಲ್ಲ ಕದ್ರಿದಂಚಿತ್ತನ ಕ್ಷೇತ್ರ ಮಲ್ಲ ಕ್ಷೇತ್ರಡೊಂಜಿ ಸಾವಾಪುಡು ಸಾವ ಅವಲೆಂಚಿನ ಸಮಾರಾಧನೆ ಸಮಾರಾಧನೆ ಇಲ್ಲಲ್ಲಿ ಮಲ್ಪನ ಕರ್ಕೊಂಡ ಮಲ್ಪೋಡೆ ಕಾಯಿ ಕರ್ಕೊಂಡ ಕಡ್ಪೋಡೆ ಮಲ್ಪನ ಮೂಲ ಸಮಾರಾಧನೆ ವನಸ ಮೂಲ ಈ ಬಗೆಟ್ ಮುಂದೆ ನಾನು ಇದಮಿತ್ತಂ ಧ್ಯಾನ ಕೊರಿಯರ ಜನ ನೀರು ಕೊರಿಯರ್ಲ ಜನತ್ ಬಾರಿ ಶೋಕುದ ನಮ್ಮ ಮಾತ ಗುತ್ತುದಕುಲು ಗಡಿಪತಿನಕುಲು ಪ್ರತಿಮಾನಿಚ್ಚದ ಮುಕುಲು ಒಂಜಿ ಉಂತುದು ಆರೋಗ್ಯಕರಣವಾದ ಚರ್ಚೆ ಅದು ಒಂಜಿ ಗಡಿಪತ್ತುನು ಬಂಡದಾದ ನಮ್ಮ ಮುಕ್ಕಲ್ದ್ಯಾಪಿನ ಬಂಡದಾದ ಅತ್ತಂಡ ಮರಣ ಪ್ರಕ್ರಿಯೆವರೆ ಮುಟ್ಟುಗುಲ ಒಂಜಿ ಎಡ್ಡೆ ದಾಖಲೀಕರಣ ನಿರ್ಣಯ ಬೋಡು ಮಲ್ಪೊಡು ಈರ್ ಪಣ್ಣಲ್ಕನೆ ಆರು ಪಣ್ಣಲ್ಕನೆ ಮಧ್ಯದ ವನಸ ಆಪುಜಿ ರಾತ್ರದ ವನಸ ಹೌದಾಗಂಡ 13 ಸಾವು ಮಲ್ಪೇರು 14 ಕರಿಯಂದೆ ತಿನ್ಪನ ಕೊಂಚ ಕ್ರಮ ಉಂಡು ಯಾನೊಂಜಿ ನಿರ್ಣಯ ದಿಡ್ಡು ಅಂದಿದ್ದ 14 ದಿನ ಕರಿ ಉಂಡತ್ತೆ 14 ಕರಿದ ಆಯಿನಂಚಿತ್ತಿನ ವನಸ ಉಂಡತ್ತೆ ದೇವಸ್ಥಾನ ಅವು ನಮ್ಮ ವನಸ ಕ್ರಮ ಉಂಟು ಆ ಕ್ರಮ ಈ ಜಿಜ್ಞಾಸೆಗೋಸ್ಕರ ನಾನು ಕಟ್ಲೆಗೆ ನಮ್ಮ ಅಂದ ಕೆಲವೊಂದು ಅನಿವಾರ್ಯ ಅನಿವಾರ್ಯ ಬರ್ಪುಜಿ ನಿಗುಲ ಐಟ್ಯವಲ್ಲ ಎಂಕುಲಂಚ ದೇಶ ವಿದೇಶ ಬರ್ಪುಂಡು ಎನ್ನ ಎಂಚಕ್ಕೆ ಯಾನು ಸುರುಕಿ ಒಂಜಿ ಪನೋಡ ಯಾನು ದೈವದ ಸೇವೆ ಎಂದಿದ್ದೀವಿ ಒಂದು ನೆಕ್ತ ಎಂಚಿ ಉಲ್ಲೇನ ಎನ್ನ ಉದ್ಯೋಗ ಜೀವನ ಬೇತೆ ಯಾನು ಬಾಕಿ ಬಿಡುತ್ತೆ ಎನ್ನ ಫೈನಾನ್ಸ್ ಉಂಡು ಏನೊಂದು ಹೋಟೆಲ್ ಮಂದಿ ತವಿತ ಬಿಡುತ್ತೆ ಅಷ್ಟು ಬೇತ ಉದ್ಯೋಗ ಜೀವನ ಪುರ ಏನುಲ್ಲೆ ಅಂಚ ಅದು ನಮ್ಮ ಅಂಚ ಬಾಕಿ ಪುನಃ ಸೋಷಿಯಲ್ ಲೈಫ್ ಮಸ್ತ್ ಮಲ್ಲ ಸಾಮಾಜಿಕ ಅಂದ್ ಬಂದ ಇರ್ನ ಸಾಮಾಜಿಕವಾದ ಮಲ್ಲ ರೂಪಡುಲ್ಲ ಎಂಕ್ಲ ಉದ್ಯೋಗಿಕವಾದ ನಮಸ್ಕಾರ ಏರು ಬಾತಿರಂದುಲ್ಲ ರೋಲ್ತರದು ನಮಸ್ಕಾರ ಕಪ್ಪಲ್ ಸರ್ ಪನ್ಲೆ ಪನ್ಲೆ ಸಂದೇಶ ಆಳುವ ಪಂದ ಬಾತಿರಂದುಲ್ಲ ಕುಡ್ಲಾಡ್ ಸಂದೇಶ ಆಳುವ ಅಂದ ನಮಸ್ಕಾರ ಚೌಟರಿ ಪನ್ಲೆ ಅಣ್ಣಾರೆ ಪನ್ಲೆ ಎನ್ನ ಒಂಜಿ ರಡ್ಡು ಪ್ರಶ್ನೆ ಇತ್ತಂದ್ರೆ ಇತ್ತ ಮಧ್ಯಸ್ಥರು ಬಂದ ನಮ್ಮ ಸುಮಾರು ಕಡೆ ಮಲ್ಪುವ ಕ್ರಮ ಮಧ್ಯಸ್ಥರ ನಡುಬಿಟ್ಟ ವಿಷಾಮೃತಕ್ಕೆ ಎನ್ನಾಗ ದೈವ ಆ ಒಂಜಿ ಊರ್ದ ಗುತ್ತುದಕ್ಕಲು ಬರೀ ಟುಪ್ಪುನಾಗ ಗುತ್ತುದಕ್ಕಲ್ಲ ಸುರುಟಕ್ಕೆ ಏನೋಡ ವಿಷಾಮೃತ ಅತ್ ಮಧ್ಯಸ್ಥರಡಕ್ಕೆ ಏನೋಡ ಒಂಜಿ ಪ್ರಶ್ನೆ ಪ್ರಶ್ನೆ ದಾದ ಪಂಡ ಬೇತದಾಲ ಪಂಡ್ರೆ ಕುಡಂಜಿ ಪ್ರಶ್ನೆ ದಾದ ಪಂಡ ಇತ್ತ ಗಡಿಯಾವಡ್ ಮುಕ್ಕಲ್ಲಿ ಪಟ್ಟಾವಡ್ ಅತ್ತಂದ ಏರೆಗಂಡ ಒಂಜಿ ಎಣ್ಣೆ ಕುಡ್ದಿತ್ತಿನಕುಲು ಸ್ಟೀಲ್ದ ಲೋಟೆಡೆ ಚಾಪಾರೋಡ ಅತ್ತನ ದಾದ ಲಾಸರ್ಗೆ ತೊನೋಡ ಅತ್ ಬಾಕಿದ ಹೂ ಲೋಟೆಡ್ಲ ನಡಪುಣ ಅಂದೊಂಜಿ ಇಂಕ ಒಂಜಿ ಉತ್ತರ ಬೋಡಿ ಎಡ್ಡೆ ಪ್ರಶ್ನೆ ಸೊಲ್ಮೇಲನ್ನ ಪನ್ಲೆ ದಾದ ಪಂಡ ಪರ್ನೆಕ್ಕೆ ಸುರೂಕು ಎಂಕ್ ಎನ್ನನೆ ಕಟ್ಟನೆ ಪನ್ಪೆ ಪ್ರಾದೇಶಿಕ ಕೊಡಮಂದೇನ ಕಟ್ಲೇಡು ಮದಿಪುದ ಕ್ಲುಪ್ಪೇರು ಕೆಲವು ಸರ್ತಿ ಗುತ್ತಿನಾರ್ನಕ್ಲೆ ಪಾತ್ಯಾರ ಗೊತ್ತುಪ್ಪು ಜಿತೆಲ್ಲ ಮದಿಪು ಪೋಪೆ ಪೋಪು ಜಂದಿಜ್ಜಿ ಎಂಕ್ಲ ಕೂಡ್ಗಟ್ಟ ತುಲ್ಲಾಯ್ತು ಎಂಕ್ಲೆಗ ಸ್ಥಾನಮಾನ ತಕ್ಕ ಲೆಪ್ಪು ಇತ್ತು ನಂದನ ಪೋಪ ಇಂಚೊಪ್ಪಗೆ ಏನ್ ಎಂಕ್ಲ ಕೊಡಿಪಾಡಿದ ಮರ್ಯಾದೆ ಎನ್ನ ದೊಡ್ಡಪ್ಪಾಗ ಸೂತಿಕಾಚಾರ ಇತ್ತಿನೇಡ್ದವರ ಅರ್ನ ಕಟ್ಟನು ಕರೆತೊಂದು ಅಲ್ಪ ಕಾಂತಿರ್ಜಿ ಮಧ್ಯ ಬದಿಕಾರ ತಾರೇನು ಪ್ರಿಯಾಂಕ ಅಂತದ್ದು ಎತ್ತದೆ ಇರಕಂತದ್ದು ನಮ್ಮ ಇಲ್ಲದ ಮರ್ಯಾದಿನ ಅರೆ ಪೋಪು ಜನವರಿ ಎಲ್ಲ ಶಿಶುವ ಅಲ್ಪ ಕಟ್ಟು ಕರ್ದು ಎಂಗ್ಲೆ ಕಂಡ ಕೆಲ ಜೋಡು ಹೋಮದಿ ಓಡು ಕಿರುವಲ್ ಏರಾದು ಕೊರೋಡು ಮದಿಪೋಡು ಮನ್ಪು ಅಂಚಾದಿರೆಗೆ ಗೊಡಮಂದಾಯನ ಮುದ್ರಾಯನ ಇಟ್ಟತ್ರ ಅನುಕೂಲ ಅಂಡ್ ಆರು ಸುರುತ್ತಾರ್ನ ಪ್ರಶ್ನೆಗೆ ಏನಂಚಿನ ಮದಿಪುದ ಕ್ಲೇಡ ದೈವಡೆ ನೇರವಾದ ವಿಷಯ ರಾಜ್ಯದ ಕಲ ಉಂಡು ರಾಜ್ಯದ ಕ್ಲುಲ್ಲೇರಿ ಗಡಿ ಪತ್ತಿನ ಗುತ್ತುದ ಕ್ಲುಲ್ಲೇರಿ ಇಪ್ಪುನಗ ಗುತ್ತುದಾರೇ ಒಂಜಿ ಮಧ್ಯಸ್ಥನಂದ ಇತ್ತು ಪಾತೆರ ಬಂಗ ಅಪ್ಪಗ ದೈವ ಪಾತೆರಡಾಯನ ಮಧ್ಯಸ್ಥರನ್ನ ಗಡಿಪತ್ತಿನ ರಾಜ್ಯದ ಕಲತ ಕಟ್ಲೇಡ ದೈವ ಸುರುಕು ಲೆಪ್ಪುಡಾಯನೆ ಗುತ್ತಿನ ಗಡಿ ಪಾರ್ರೆ ಸುರು ಬ್ರಹ್ಮತ್ವನ್ ಲೆಪ್ಪುಂಡು ಎಂಕ್ಲ ಮನ್ಪಡ ಎಂಕ್ಲ ವಿಷಾಮೃತನಿಕೇನು ಬ್ರಹ್ಮತ್ವಡ ಅರ್ನ ಪ್ರಾರ್ಥನೆ ಅಂದ್ ಬಂಡದು ಗುತ್ತುದ ಮದಿಪು ಬಂಡದು
ಗುತ್ತದ ಮದಿಪುಡು ಗುತ್ತಿನ ಎರಡಕ್ಕೆ ಉಂಡು ಇತ ಕೆಲವು ಇಲ್ಲದ ಕಲತ ಕಟ್ಲೆ ರಾಜನ್ ದೈವದ ಅದು ಇಲ್ಲದ ಕಲ್ನ ಉಲ ನೇಮ ಅಂದನಾಗ ಗುತ್ತದಕ್ಲು ಹೊರತ ಗಂಧ ಪ್ರಸಾದ ಲಕ್ಕೊಂದು ಪೋಪೇರು ಅವರು ಗುತ್ತದ ಗಡಿಬತ್ತಿನ ಕ್ಲಿಯರ್ಲ ಇಜ್ಜಿಂದ ಅಪಗ ನೇರ ಮಧ್ಯಸ್ಥರ ಕೇನೋಲಿ ಅಂದ ದಾನ ಯಜಮಾನ ಈರು ಒಡೆಮಟಕ್ಕೆ ಇತ ಕೊಡಮಂದಿನ ಕಟ್ಲೆ ನಾಲ್ ಗುತ್ತದ ಗಡಿಬತ್ತಿನ ಕ್ಲುಪ್ಪೇರತ್ತೆ ಬಟ್ಟಡ ವಿಷಾಮೃತಕ್ಕೆ ಉಂಡು ಒರಿಯಡ ಪೂರ್ವಣ ಅಪೂರ್ವಣ ಅಂದಕ್ಕೆ ಉಂಡು ನನ್ನೋರಿಯ ರಡ್ನೆ ಗಾಡಿ ಕಾರಡ ಎರ್ತೇನಾ ಜಪ್ಪೆಲ್ಲ ಅಂದಿಗೆ ಉಂಡು ಈ ಕಾಲದ ಕಟ್ಲೇನು ಮೂಜಿನದ ಈ ಕಾಲದ ಕಟ್ಲೇನು ನಾನು ಎಂಚ ಪೊರ್ಲುಡು ಒಡಕೊಂಡೇನ ಅನ್ಪಿನಲ್ಲ ಸಂಚಯ ನಿಕ್ಕುಂಡ ಅಂದಿಗೆ ಉಂಡು ಎಂಚ ರಾಶಿದ ತೊಂಡೇನಾ ಅಂತ ಚಿಂಚಲ ಒಂಜಿ ವಿಚಾರ ವಿಮರ್ಶೆ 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 ನಂದು ಬರೋಡು ಪಿರ ಬರ್ಕೆಡ ಪಿರ ಬೇತೆನೇ ಕೇಂದ್ರ ಅಕ್ಲ ನಿಕ್ಲ ಬರ್ತಿದ ಬಾಮು ಕೊಡೆನ ದೈವಾದಿನಗು ಎಂಚ ಅಂತ ಮಿತ್ತರ ಗುತ್ತದ ಬಾಮುಕನ ಬರ್ಕೆದ ಗಾಡಿ ಮನ್ಪಿನ ಕಟ್ಲೆ ಪಂಡ ರಾಜ್ಯದ ಕಾಲದ ಕಟ್ಲೆ ಆ ಮರ್ಗಿಲ್ಗ್ಲ ಈ ಮರ್ಗಿಲ ಮಸ್ತ್ ಪ್ರಾದೇಶಿಕ ಆ ಮರ್ಗಿಲ್ ಈ ಮರ್ಗಿಲ್ ಮೂಲು ರಾಜ್ಯದ ಕಾಲ ಅಂತ ಕೇಂದ್ರ ಕೊಡಿಯಾಡಿ ಬುಡ್ದು ಪಿದೆ ಪೋದಲ್ ಪುಂತನ ರಾಜ್ಯದ ಕಾಲ ಅಂತ ಅಲ್ಪಂಚದ ಅಲ್ಪ ಕೊಡಿಯಾಡಿ ಎಡ ಬಲಟೆ ಕುಲ್ದು ಅವೇ ರಾಜ್ಯದ ಕಾಲ ಬ್ರಹ್ಮತ್ವಲ ಸೇರ್ದು ನಾಲ್ಕಂಬದ ಕೊಡಿಯಾಡದ ಉಲಯ ಕುಲ್ಲು ಬಲಿತ ಎದುರುಡೆ ಕುಲ್ವೇರು ಮೂಲು ಬ್ರಹ್ಮತ್ವ ಬೇತನೆ ಕಟ್ಟೆಡು ಕುಲ್ವೇರು ಅಕ್ಕ ಸಿಂಹಾಸನದ ಕಟ್ಟೆ ಬೇತೆ ಕಟ್ಟೆ ಕುಲ್ಲು ಅಂತ ಅಂಚ ಅಪಂಡ ಈರು ಬಣ್ಣಪನೆ ವಾಕಾರಣಗಳ ದೈವ ಪಾತೆರುಡನೆ ಗುತ್ತುದಕ್ಕಳನೆ ಪಾತೆರುಡು ಧರ್ಮತ್ತೆ ಅಪ್ಪಗ ಗುತ್ತುದಕ್ಕಳು ಬಂದ್ಬೇರೆ ಮಧ್ಯಸ್ಥೆರಡೆ ಬಂದಾನೆ ಮಧ್ಯಸ್ಥೆ ಬನೋಲೆ ಅವಳ ಇದು ಎನ್ನ ದೀವನ್ವೇಕೆಂಡ ಇದು ಏನೋರೆ ಮದಿತ್ತುಂಡಲ್ಲ ಹಕ್ಕದ ಮಣ್ಣದ ಮದಿಪ್ಪು ನಕ್ಲೆಗ್ ಪಾಡ್ತಾನೆ ಗೊತ್ತಾವಂದ ನಮ್ಮ ಮದಿತ್ತುಂಡ ಇತ್ತೆ ಆ ಮಣ್ಣದ ಪರವಾದಿ ಯಾನ್ ಮದಿತ್ತೊಂಡು ಅಂಚ ಅಂದ ಬನೋಡು ತಾರನ ರಡ್ಡೆ ಪ್ರಶ್ನೆ ಬಂಡೇರು ಒಂಜಿನೇ ಅವೇ ಒಂಜಿ ಗಡಿಬತ್ತಿನ ಕಲ್ಲೆಪ್ಪುನಗ ನಂಗೆ ಮದಿಪ್ಪು ನಾವು ಸರಿಯಾ ಅಂತ ಕೇಳಿದ್ರೆ ಕುಡೊಂಜಿ ಪ್ರಶ್ನೆ ದಾತನೆ ಕಂಡೇರು ಮದತನಕ್ಕೆ ಇತ್ತೆ ಒಂಜಿ ಎಕಡು ಬಂಡಿನಕ್ಕೆ ದೈವದ ಒಂಜಿ ಮುಕ್ಕಲ್ದಿ ಕುಡೊಂಜಿ ಮುಕ್ಕಲ್ದ ನೆನಪನಕ್ಕೆ ಆ ಒಂಜಿ ಸಮರ್ಥನೆ ಅನ್ನೋ ಒಂಜಿ ಲೆಕ್ಕ ಇಂಚ ಒಂಜಿ ಕತ್ತೇರಿ ಮನೆಟ್ಟು ಮೂವೇರು ಸತ್ಯ ಇಂಚಪ್ಪ ಅಪ್ಪ ರಾಜನ್ ದೈವಳ ನಂಡ ಒಂಜಿ ದೈವಳು ಕತ್ತೇರಿ ಮನೆಡು ಒಂಜಿ ಪುನಗ ಅಂಚಲ ದುಂಬುದಕ್ಲು ಮಲ್ತಿಪ್ಪೆರೆ ಯಾರು ಅನ್ನೋದು ಅಭಿಪ್ರಾಯ ಅಭಿಲೇಷಣ ಒಂಜಿ ಶರಣಿಯು ಶೆಟ್ರು ಒಂಜಿ ಪ್ರಶ್ನೆಗೆ ಏನಂದೊಲ್ಲಾರ ಕೊಡಮಂದಾಯನ ತರೆಟ್ಟು ತುಂಬುದು ಬಲಿಯಾಪುನ ಕಟ್ಲೆದ ಬಗ್ಗೆ ತಿರಿಪಾಲೆ ಮುಂದೇನು ಮಸ್ತ್ ವಿಸ್ತೃತವಾದ ಅನ್ಪೋಡ ದಯಂದಿಕೇಂಡ ಅಯ್ಯನ ವಿಸ್ತೃತವಾಯಿನಂತೆ ಸೂಕ್ಷ್ಮವಾದ ಪನ್ನಡ ಕೊಡಮಂದಾಯನ ಒಂಜಿ ಪುದರ್ದಕ್ಕೆ ದೇವೇರ್ಲಕ್ಕಂದಿನ ಸತ್ಯ ಅಂದ್ ದೇವೇರ್ಲಯಾನೆ ದೈವಲಯಾನೆ ಅಂದು ಬಂಡದು ಈ ನುಡಿ ಹೆಚ್ಚಿನ ಜಾಗಡು ಉಂಡು ಆ ಕೊಡಮಂದೆ ಒಪ್ಪುನ ಆರಾಧನೆ ಒಪ್ಪುನ ಜಾಗಡು ದೇವೇರ್ನ ಆರಾಧನೆ ನಿಜ್ಜಿ ದೇವೇರ್ನ ಆರಾಧನೆ ನಿಜ್ಜಿ ಈ ಮೂರ್ತಿದ ದೇವೇರ್ ತುಂಬುನಂಚಿನ ಕಲ್ಪನೆ ದೈವತ್ವಕ್ಕೆ ನಮ್ಮ ದೈವಾರಾಧನೆ ಅಣಿಕುಟ್ಟುದು ರುಂಡೆಯರ್ನಂಚಿನ ಸ್ವರೂಪದ ಒಂಜಿ ಪ್ರಭಾವ ದೇವೇರಿಗಾದ ಯಾಕಂದ್ರೆ ಈ ತುಳುನಾಡು ಬುಡ್ದು ಈ ಕೊಲ್ಲೂರು ಕಡದಂಚಿ ಬಗ್ಗೆ ದೇವೇರ್ ತುಂಬುನ ಕ್ರಮಲ ಇಜ್ಜಿ ಮೂಲ ಮಾತ್ರ ತಂತ್ರಾಗಮದ ಕ್ರಮ ತಪ್ಪು ಬಿರುಕುನ ಕ್ರಮ ದೈವಲ ರುಂಡೆಯರ್ದು ನಾಲ್ಕು ಪೂವಾಡ್ಬೋದು ಅವು ಬಲಿ ತೂಕುನಗಳ ಪುಷ್ಪ ಬಲಿ ಅನ್ನೊಂದು ಪತ್ರ ಬಲಿ ಅಂದುಂಡು ಸುರುತ ಕೊಡಿಯರ್ನ ಪುಷ್ಪ ಬಲಿ ಪುರ್ಪನ ಮಾತ್ರ ಎನ್ಮದಿಕ್ಕೆ ಬಿರ್ಕೊಂಡು ಹೋಗ್ತೀನಿ ಐದು ಬಗ್ಗೆ ತಪ್ಪು ಬಿರ್ಕೊಂಡು ಹೋಗ್ಬಿನ ಕ್ರಮ ದೈವಲ ಇಂಡಿ ಪಾರ ಉಂಡು ನಾಲ್ದಿಕ್ಕೆ ಇಂಡಿ ಪಾರವೇ ಕಠಿಣ ಮಾಡಿ ಕ್ಷೇತ್ರಪಾಲ ಪೂಜೆ ಮಿತ್ತಿ ಏರ ಉಂಡು ಕ್ಷೇತ್ರಪಾಲ ಪೂಜೆ ಅಲ್ಪ ಹಿಂಗೆ ಕಲ್ಲು ಬಾಡು ಐತನೇ ಕೊಡುಕೊಳ್ಳಬೇಕು ಒಂದು ವ್ಯವಸ್ಥೆ ಕೊಡಮಂದಾಯನ ಆರಾಧನೆ ಮೂಲ ಭಕ್ತಿನೇ ಜೈನಾದಿಗೆ ಇರ್ತದೆ ಕುಲೊಂಕು ದೈವ ಸಾಯಂಗಭೂತ ಪುಂಜನಾಳ್ವೇರಿನ ಬೆರಿ ಬತ್ತು ಬತ್ತಿನ ಮಾಮಲ್ಲ ಶಕ್ತಿ ಬಡಕಾಯ ಗಂಗೆ ಇರೋದು ಮಾಡೋದು ಆ ಬಸ್ತಿದ ಆರಾಧನೆದ ಅದೊಂಡ ಕೊಡುಕೊಳ್ಳುವಿಕೆ ಆತನು ಬಸ್ತಿಟ್ಟು ದೇವರಿಗೆ ಗಾಪಿನ ಜನ ಉತ್ಸವ ತೀರ್ಥಂಕರನ ಯಕ್ಷಿ ದೇವತೆಯಲ್ಲಿ ಗಾಪಿನಂಚಿನ ಏನ ಉತ್ಸವ ಬಲಿಕುಲ್ಪುರದ ಅದ ಉಲ್ಲನ ಅವೇನು ಪೂರ ಎನ್ನ ದೇವರ್ಲ ಕಂಜಿನ ದೈವ ಅಂತ ಬಂದ ಪೂರ ಕೊಡುದು ಬೈದೇರು ಒಂದು ಆದಿ ಪೆರಿಂಜಾರ್ದೆ ಶುರುವಾದ ಬೈದಿನ ಆದಿ ಪೆರಿಂಜಾರ್ದು ಬಲಿತೂಕನ ಕಟ್ಲೆ ಅಂತ ಬಂದದು ತರಡು ತುಂಬುಂಡ ದೇವರು ಪುಗೆಲು ತುಂಬುಂಡ ದೈವ ಅಂತ ಬಂದದು ಅವು ನುಡಿಕಟ್ಟ ಬರ್ಪುಂಡ ಅವು ದೇವರನೇ ಕಟ್ಲೆ ಎಂಚಕ್ಕೆ ನೆಂಜ ದೇವೇರು ಉಳ್ಳೇರ ಗರ್ಭಗೊಂಡಿರ್ತದೆ ನಮ್ಮ ಗರ್ಭಗೊಂಡು ದೇವೇರು ಬಿಡಾಡುವೇರ ಅಂಚೆನೆ ಊರುಡು ದೇವಸ್ಥಾನ ಇತ್ತನಲ್ಲ ಕೊಡಮಂದಾಗ ಕೊಡಿಯೇರು ಬಲಿ ತೂಕನ ಜಾಗಿಲ್ಲ ಬಲಿತೂಕನ ದೈವ ಐಟ್ಲ ವಿಮರ್ಶೆ ಅಂತ ಪೋಂಡ ಬಲಿ ಆಪಿನಿ ಸೂಕ್ಷ್ಮತೆ ಅರ್ಥ ಮಂತೇರ್ನ ತುಳುನಾಡದ ಅಧಿಪತಿ ಬೆರ್ಮೆರೆ ಬಲಿ ಅಂದೆ ಆದಿ ಬೆರ್ಮೆರೆ ಮೂಲ ಸಂದು ಆದಿ ಅವು ಬಲಿತೂಕನ ಸೇವೆ ಸಂದುನ ಆದಿ ಅಧಿಪತಿ ಪಂಡದೇ ಗೊತ್ತು ಅಧಿಪತಿ ಶಕ್ತಿ ಉಳ್ಳ ಎಂದು ಪನ್ಪಿಲ್ಲ ನಮ್ಮ ಬೆರ್ಮೆರೆ ಕೊಡಿ ಚೆನ್ನೈರ್ನ ಅಲ್ಪ ನಡುಟು ಕೆಂಪು ಕೆಮ್ಮಲ ಉಪ್ಪುನಾರ್ಲ ಬೆರ್ಮೆರೆ ಕೊಡಮಂದಾಯಲ್ನ ಒಣಗಿಸುವ ಮಾಡಾಡು ಅರಸು ಮಾಡ ಅಂದು ಉಂಡು ಕೊಡಮಂದಾಯನೇ ಮಾಡೋದು ಅಲ್ಪ ಸೂಕ್ಷ್ಮತೆ ಪೋದ ಅಂತೂನಗ ಬೆರ್ಮೆ ಶಕ್ತಿ ಅದೇ ತೋಜುಂಡು. ನಮಸ್ಕಾರ ಏರು ಬಾತಿರಂದುಲ್ಲಾರು ಹೊಲ್ತರದು ಲೀಲಾಧಾರ್ ಕಟ್ಪಾಡಿ ಇರ್ದು ದಯಾನಂದಣ್ಣ ನಮಸ್ಕಾರ. ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಒಂಜಿ ವಿಷಯದಾದ ಬಂಡ ಮುಕ್ಕಾಲ್ದೆ ಆತಿರತ್ತೆ
ಐಕ್ಯದಲ್ಲ ಜಾತಿದ ಕಟ್ಟುಪಾಡುಂಡ ಅಂಚನೆ ದರ್ಶನ ಉಂತುನ ಪಾತ್ರೆ ದೈವ ಗುಂತುನ ಪಾತ್ರೆ ಐಕ್ಯದ ಜಾತಿದ ಕಟ್ಟುಪಾಡುಂಡ ಅನ್ನೊಂದೊಂದು ಎಡ್ಡೆ ಪ್ರಶ್ನೆ ಎಡ್ಡೆ ಪ್ರಶ್ನೆ ಒಂದೆಲ್ಲ ನಮ್ಮ ಇಂಚೆನೆ ಅಂದು ಪನಿಯ ಸತ್ಯಜ್ಜಿ ಇತ್ತೇನ ಕೊಡಮಂದನೆಟೆ ಪಂಪಿನಂದಾಂಡ ಎಂಕಲ್ನ ಇಟ್ಟು ಜೈನಾದಿಗೆ ಪ್ರಥಮ ಪ್ರಾಶಸ್ತ್ಯ ಜೈನ ಮುಕ್ಕಾಲ್ ದಿನಗಳು ಕೊಡಮಂದೆ ಪೂರ್ವಡ ಆದಿ ಪರಂಪರೆ ಹಿಡಿದು ಬಂದಾಗ ಮಿಜಾರು ಕಡತ್ತೊಂದು ಬಣ್ಣ ಬಂಟ ಜನಾಂಗದ ಆರಾಧನೆ ಪ್ರಶ್ನೆ ಹಿಂಗೆ ಬಾರಿ ಎಡ್ಡೆಣ್ಣ ಒಂಚೂರು ಮುರಣಂಜಿ ಇಂಕ್ಲಂಜಿ ವೇಲ್ಯ ಬೇನಾಯನ ವಿಚಾರ ಉಂಟು ಒಂಜಿ ಕಡೆ ಜಾಗೆ ಬಂತು ಅವು ಜೈನರ ಪೂಜಿ ಜೈನರವು ನಮ್ಮ ದೈವಳ ನಂಬುನಗಳು ಹತ್ತು ಒಂಜಿ ಕಡೆ ದರ್ಶನ ಪಾತ್ರೆ ಯಾರನ್ನು ಉಂತುದು ಸೇವೆ ಮಲ್ಪನ ಒಂಜಿ ಪ್ರಶ್ನಾ ಭಾಗೋಗಾನಾಗ ಅಷ್ಟಮಂಗಲ ಪ್ರಶ್ನ ಭಾಗೋಗಾನಾಗ ಜೈನರ ಪೂಜಿ ಜೈನರಿಂಚ ದರಿಪುನು ಪಣದು ಬತ್ತಂಡೆ ಅಪಂಡ ಒಂದು ನೆಕ್ಕೆ ಸಾಧಾರಣಿಕವಾದ ಕುಕಿನಂದಾಯೆ ಕೊಡಮಂದಾಯೆ ನಾನು ಒಂಜಿ ಮಾರವಾಂಡಿ ಇಂಚಿತ್ತಿನ ಅರಸು ಪಟ್ಟದ ಅಧಿಕಾರದ ದೈವಲೇಗ ಜೈನ ಮುಕ್ಕಲ್ದಿ ಅಂದು ಆ ದೈವ ಉಗಮಾತಿನ ಪ್ರದೇಶೋಡೆ ಉಂಡು ಕೊಡಮಂದಾಯ ಕುಕ್ಕಿನಂದಾಯ ನೆಕ್ ಜೈನ ಮುಕ್ಕಲ್ದಿ ಆವಡು ಪಂಪಿನ ಉಗಮಾತಿನ ಪ್ರದೇಶದ ಕಟ್ಲೆ ದೈವ ಉಂಡಾದತ್ತೆ ಪೆರಿಂಜ ಕೊಡಮಂದಾಯ ಪೆರಿಂಜಾಡ್ ದೈವನ ಕಂತಿನಾರು ಕುಂಜನಾಳ್ವೇರು ಐಕ್ ದೈವ ಆವೇಶ ಅಂತ ಬಿರ್ನಾಳ್ವೇರು ಇನ್ನಿಕ್ ಎಂಕ್ಲು ಏರು ಮುಕ್ಕಲ್ದಿನ ಅಲ್ಪ ದೈವ ಎಂಕ್ಲು ಮುಕ್ಕಲ್ದಲ್ಲಿ ಲೆಪ್ಪೆರಿಜ್ಜಿ ಬಿರ್ನಾಳುವ ಅಂದು ಲೆಪ್ಪುಡು ಅವು ಆನಿದ ಆರು ಜೈನರು ಆಕರ್ಷಣ ನರ್ನ ಪಟ್ಟದ ಬುಧಾರ ಬಿರ್ನಾಳು ಅಂದ ಮೂಲತ ಪಟ್ಟದ ಬುಧಾರ ಮುಕ್ಕಲ್ ದಿನ ಪಟ್ಟದ ಬುಧಾರ ಮುಕ್ಕಲ್ ದಿನ ಇವುಗಳು ಆ ಸೈಡ್ ಬಂದ ಬೀರ್ನಾಳು ಅಂದ ಅವನಿ ದೈವ ಉಂಡು ಅವನಿ ದೈವ ಉಂಡು ಒಂದು ಬೀರ್ನ ಸಂಬಂಧಿಸಿ ಒಂಜಿ ಬುಧಾರದಕ್ಲಿ ಬೆತ್ತ ಬೆತ್ತ ಜಾಗ ಅಪಂಡ ಕೊಡಮಂದಾಯ ಬಿಲ್ಲವ ಜನಾಂಗದಕ್ಲು ದರ್ಶನ ಅಂತೂ ಕಟ್ಲೆಲ್ಲ ಕೊಡಮಂದಾಯ ಉಂಡು ಅವ ಪ್ರಾದೇಶಿಕವಾದ ಒಂದೇ ಪೂರ್ತಿ ಮಲ್ಪಕ ಜೈನ ಮುಕ್ಕಲ್ ದಿನ ಕಲ ಕೊಡಮಂದಾಯಗು ಕುಕ್ಕಿನಂದಾಯಗು ಜೈನರು ಆದಿ ಸ್ಥಾನಡು ಉಂತು ನಂಚಿತ್ತನ ಅಂಚಾದ ಬಾಕಿ ಕಡೆಲ್ಲ ಆಗಲು ಉಂತೋಲಿ ಸರಿ ದೈವದ ಕಟ್ಟಿ ಏನಂದ ಪನ್ಪ ಅಲ್ಪ ಉಪ್ಪುನೆ ಜೈನರುಲ್ಲೇರು ಕೊಡಮಂದಾಯ ಜೈನರುಲ್ಲೇರು ಅವು ದಾದಾಪನ ಗೊತ್ತುಂಡೆ ಕೆಲವು ಕ್ಷೇತ್ರಗಳು ಇಡಿತ್ತೆಂಗ್ಲ ಮಿಜಾರದಂಚಿನ ಕ್ಷೇತ್ರ ನಮ್ಮ ತಿಬ್ಬಾರಾವಡು ಎಕ್ಕಾರಾವಡು ಮುಲ್ಪ ಪೂರ್ವ ಪರಂಪರೆ ಅಲ್ಪ ಬಂಟ ಜನಾಂಗದಕ್ಲ ದರ್ಶನ ಪಾತ್ರಿನಕ್ಲ ಅದು ಇರ್ನ ಬೈಲು ಪೋಯರ್ನ ಕೊಡಮಂದಾಯ ಸ್ವಲ್ಪ ಬಿಲ್ಲವ ಜನಾಂಗದ ಪಾತ್ರಿನಕ್ಲ ಇತ್ತೆ ಉಳ್ಳೇರ ಜನ ಗೊತ್ತಿ ಜನ ಇತ್ತೇರಿ ಅಲ್ಪ ಬಿಲ್ಲವ ಜನಾಂಗದಕ್ಲ ಪಾತ್ರೆ ಎತ್ತಿನಿಗೆ ಈ ಕಟ್ಲೇನು ಬದಲಾವಣೆ ಮಾಡಿ ವೈದ್ಯನಾಥ ಆಗದು ಎರಡು ಸಾಧೀರ್ಣಿಕವಾದ ಪೂರ್ವ ಪಂಪಿನ ಬಿಲ್ಲವ ಜನಾಂಗದಕ್ಲ ಇತ್ತೇರ್ನಲ್ಲ ಉದ್ಯಾರ ಮಾಡಡ ತಾಲಿಯರ್ನಾಕ್ಲು ಉಳ್ಳೇರಿಗೆ ಉದ್ಧಾರ ಮಾಡ ಅಂತ ಅಲ್ಪ ಬಿಲ್ಲವ ಜನಾಂಗ ಬೆಲ್ಚ ಬಾಡಿರ್ನಾಗ ಅಕ್ಲ ಆರಾಧನೆ ಉಪ್ಪನಿಗೆ ಅರಸ ದೈವಲೆಗೆ ಇಂಚಿಗೆ ಜಾಗ ಮಾಣಿಯೇ ಇಜ್ಜಿ ಅಂಚಮನ ಅರಸ ದೈವಲೆ ಮಾಣಿ ಉಂಡು ಒಂದು ಎಂಚಾಗೆ ಅಂಡ ಇಂಚಿತ್ತಿನ ವರ್ಗೋಗೆ ಅಂದತ್ತು ಯಾನೊಂಜಿ ಸ್ಪಷ್ಟತೆ ಮನ್ಪೆ ಒಂಜಿ ಜಾಗೆಡ್ ಓ ಜನಾಂಗ ಬಹುಸಂಖ್ಯಾತವಾದುಲ್ಲೆರ ಚಾಕ್ರಿ ಮನ್ಪಡ ಒಂಚಿನ ಜನಾಂಗದಕ್ಲು ಬೋಡೆ ಓ ಜನಾಂಗ ಬಹುಸಂಖ್ಯಾತವಾದುಲ್ಲೆರ ಐಡ್ದು ಒಂಜಿ ಲೆಕ್ಕದ ಪೆಜಿದ್ ಈ ಮನ್ಪು ಅಂದ ಪನ್ಪಿನ ಉಲ್ಲೆ ಕಲ್ನೆಟ್ಟು ತುಯ್ಯರ ತಿಕ್ಕು ಚೌಟರೇಟನ್ ಸಂಗತಿ ಉಂಟು ಅದಗಂಟ ದುಂಬದ ಕಾಲಡು ಈ ಜಾತಿ ವರ್ಣ ಪದ್ಧತಿ ಸಹಜ ಅಯ್ಯ ನಮ್ಮ ಇತ್ತವೇನ ಆಕ್ಷೇಪ ಇತ್ತೆಜ್ಜೆ ಆಂಡ ದುಂಬೆ ಎಂಚಗೆಂಡ ಬಂಟ ಸಮುದಾಯದ ಕಲಾಡು ಜೈನ ಸಮುದಾಯದ ಕಲಾದು ಒಂಜಿ ದರ್ಶನಗ ಉಂತಿಯಡ ಪ್ರತಿಮಾನ ಚುಂತಿಯಡ ಆಕಲಿನ ಮುಕ್ಕಲ್ದಿಂದ ಲೆಪ್ಪು ಅವೇ ಬಿಲ್ಲವ ಸಮುದಾಯದ ಕಲುಂಡು ಜುಮಾದಿ ಪೂಜಾರಿ ಪಾತ್ರೆ ಪೂಜಾರಿಂದ ಲೆಪ್ಪುನು ಇಂಚ ಕ್ರಮ ಅಕಲಿನ ಮುಕ್ಕಲ್ದಿಂದ ಲೆಪ್ಪುನ ಕ್ರಮ ಅಂಚಂದು ದೈವದ ಗಡಿ ಕರಿಪುನಕ್ಲೆಲ್ಲ ಮುಕ್ಕಲ್ದಿಂದ ನಿಕಲಿನ ರಡ್ಡು ಗಡಿ ಉಂಡು ಒಂಜಿ ಮುಕ್ಕಲ್ದಿ ಗಡಿ ಬೇತ ದರಿಪುಮಾನಿ ಗಡಿ ಪಟ್ಟದ ಗಡಿ ಐತ ಅಂದು ಐತ ಬಗೆಟ್ ಅಗತ್ಯ ಪಾತ್ರ ನಮಸ್ಕಾರ ಏರು ಪಾತ್ರದಲ್ಲ ರೋಲ್ತರದು ಪ್ರವೀಣ ಬೆಳ್ತಂಗಡಿ ಇದು ಪಲ್ಲೆಣ್ಣರೆ ಒಂಜಿ ದೈವದ ಬಗ್ಗೆ ದೈವದ ಬಂಡ ಜಾತಿದ ಬಗ್ಗೆ ದೈವದ ಮುಕ್ಕಾಲ್ದಿ ಪತ್ತಿನಕಲು ಸಮೇತ ನಮ್ಮ ಎಸ್ಸಿ ಬುರ್ದು ಅಕಲು ಎಸ್ಸಿ ಇಲ್ಲಡ ನೀರು ಪರ ಬಲ್ಲಿ ಅತ್ತಂಡ ದೈವ ಮಲವಲ್ಲ ದೈವ ಇತ್ತಿನಕ್ಲು ಎಸ್ಸಿನಕ್ಲು ಉಳಯಪಾರ ಬಲ್ಲಿ ಇಂದ ಪನ್ಪುನ ಒಂಜಿ ಕ್ರಮ ಉಂಡತ್ತೆ ಸರ್ ಅವು ಅಂದ ಅತ್ತ ಪ್ರವೀಣಣ್ಣ ಬಲ್ಲೆ ಬಾರಿ ಅಡ್ಡ ಪ್ರಶ್ನೆಗೆ ನಮ್ಮ ದೇವಗೂ ಅಕ್ಲಿಗೆ ಬರ್ರ ಬಲ್ಲಿ ಅಕ್ಲಿ ಪಿದೆ ಅಂತೋಡು ಅಕ್ಲಿನ ನೀರು ಮುಟ್ರ ಬಲ್ಲಿ ಬಂದು ಮುಕ್ಕಾಲು ದಿನ ಪಂಚರತೆ ಅವು ಏತು ಸರಿಯಾ ಏತು ಸರಿ ಇಂದಿನ ಪ್ರಶ್ನೆ ಸರಿ ಎಡ್ಡೆ ಪ್ರಶ್ನೆ ನಮಸ್ಕಾರ ದಾದಾ ಯಾನು ಈ ಯುಗತಾಯ ಅದು ಭಾರತದ ಸಂವಿಧಾನವನ್ನು ಅರ್ಥ ಮಂತ ನ್ಯಾಯ ದಾವರ ಕಟ್ಲೆ ಒಂಜಿ ಬೇತೆ ಯಾನು ಜಾತಿ ವ್ಯವಸ್ಥೆ ನೇನ ವೈಯಕ್ತಿಕವಾದ ಯಾನ್ ತಿರಸ್ಕಾರ ಮನ್ಪೆ ಅಂಡ ಒಂಜಿ ಸಂಗತಿ ಉಂಡು ದಾದಂದು ಕೇಂಡ ಯಾನು ನೆಕ್ಕೊಂಜಿ ಬಾರಿ ಆರು ಪಣ್ಣ ಕೊಂಚ ಕಾರಣ ಬರ್ಪು ಎನ್ನ ಜೀವನ ಆತ ಒಂಜಿ ಘಟನೆ ಒಂಜಿ ಕ್ಷೇತ್ರಡು ಬಾರಿ ಮಲ್ಲ ಪಿರಾಕಡು ಡೋಲು ಬಟ್ಟು ನಂಜಿನ ಒಂಜಿ
ಯಜಮಾನ್ರಂದೆ ಪನ್ಪೆರೆ ಆ ರೈತ ಸಾಧನೆ ಬಾರಿ ಮಲ್ಲ ಸಾಧನೆ ಇನ್ನಿಕ್ಲಾರೆಗೂ ನೂದು ಕಡತ್ತರು ತುಂಬುಲ್ಲೆ ರಾಜ್ಯ ಅರೇಡ ಯಾನ್ ಏಪಲ ಯಾನ್ ಆ ಕ್ಷೇತ್ರ ದರ್ಶನ ಪೋತಾಯಿ ಬೊಕ್ಕ ಯಾನ್ ಅರೆಗ ಕೊಡಮಂದನ ಸುತ್ತಿಗೆ ದೀತಿನ ಮಲ್ಲಿಗೆ ಚೆಂಡು ಮಲ್ಲಿಗೆಲ್ಲ ಒಂಜಿ ಕಟ್ಟ ಗಂಧಲ ಅರೆಕೊಂಡು ಕೊರ್ಪಿನ ಒಂಜಿ ಪನಿಯರ ಹೆಂಗ್ ಕೊರ್ಪೆ ಯಾನ್ ಕೊರ್ಪೆ ಅವು ಎಂಕ ಸಂದಿನ ಏನು ಏನ್ ಅರೆ ಕೊಡ್ದು ಒಪ್ಪೆ ಅರಡೆ ಅನ್ಸಲಕ್ಕೆ ನೀರು ಉಲಾಯ್ ಏನೊಂದು ಯಾರನ್ನಾರ ವೈಯಕ್ತಿಕ ಬಂದ್ರೆ ಉಲಾಯ್ ಬರಲ್ಲ ನೀವು ಮುಟ್ಟ ಉಂಟದೆ ಬಾತಿರ್ದೇನು ಬರಲಿ ಅತ್ತಂದು ಮುಕ್ಕಲ್ದಲ್ಲ ನಿಕ್ಕಲು ಉಲಾಯ ಪೋತಿನ ಕ್ಲೇರ್ ಎಂಕ್ಲು ಪಿದೆ ಐತಿನ ಕ್ಲೇರ್ ಡೊಲ್ಲ ಅಂಡೀರು ಎಂಕ್ ಅರ್ಥ ಜಿಜಿ ಎಂಕ್ಲೇಗ್ ನಿಕ್ಲೇನು ಬೊಕ್ಕ ಎಂಕ್ ಕೊಂಚ ಬಾರಿ ಮಲ್ಲ ಅರ್ಥ ಆರು ಪನ್ನೇಟ ಅಂದಿತ್ತ ಅವು ನಮ್ಮ ಇಂಚ ಅನುವಾದ ನಂದು ಬಿಡ್ಚಿ ನಿಕ್ಲೆ ಪೂರ ದೇವರೇನು ತುಯ್ಯಾರ ಉಲಾಯ ಪೋಪಿನಕ್ಕಲು ದೈವ ಅಂತ ತುಯ್ಯಾರ ದೈವ ಎಂಕ್ಲೇನು ತುಯ್ಯಾರ ದೇವರಪ್ಪೆ ಇರು ಮುಕ್ಕಲ್ದಲ್ಲಿ ಸರಿ ತುಲ್ಲಿ ದೇವೇರು ಬಲಿ ಮುಡು ತುಂಬುದು ಕಟ್ಟೆ ಬಾತ ಪೂರ ಪೋಪೇರತ್ತೆ ಎಂಗ್ಲೇನು ತುಯ್ಯಾರತ್ತೆ ದೇವ್ರ ಬಿಡಿ ಎನ್ನ ಜೋಕ್ಲು ಪೋಪೇರಿ ಜರುವುದು ಜಾನು ಇನ್ನಿಬ್ರು ತಡ್ಡೆ ಕಡತದೆ ಅನ್ಬೋದು ಅರೆ ಬಲೆ ಬಂದು ಕೈಟ್ಲೆ ಎತ್ತಲ್ಲ ಬರ್ಪಿಜೇರು ಇಂಚನ ಒಂಜಿ ದೈವ ಕಟ್ಟು ನಾರುಲ್ಲೇರು ಬಾರಿ ಒಂಜಿ ಕಾಲ ಮರಗಿಲ್ದಾರು ಅರಣ್ಯ ಬಲೆ ಅಂದ್ರೆ ಎತ್ತನಲ್ಲ ರೈತುಲಾಯ್ಡು ಬರ್ಪಿಜಾರು ಅವು ಅಕ್ಲ ಹಿರಿಯ ಅಕ್ಲ ಅನುಷ್ಠಾನ ಅಂತ ಬಂದ್ಪೇರು ಬೊಕ್ಕ ಈ ಕಟ್ಲೆದ ಉಲಾಯಿಗೆ ಬಂದಾಗ ಇಂಚಿತ್ತಿನ ಜಾತಿ ಇಂಚಿತ್ತಿನ ಸೇವೆ ಮಾಡ್ಬಿಡೋ ದುಂಬುದಾಗ ನಿರ್ಣಯ ಮಾಡಿದ್ರೆ ನಮಗೆ ಭಗಪ್ಪನ ಅಧಿಕಾರ ಎಂಕ್ಲೆಜ್ಜಿ ಎನ್ನ ಏತಿತ್ತ ಆಧುನಿಕತೆ ಯಾನವೇನು ಪಣ್ಣವಲಿ ಎಂಕ್ ತಕ್ಕ ಪಣವಲಿ ವಿನಃ ನನ್ನೋರಿಯಾಗ ಅನುಸರಿಸಲ್ಲ ಅಂದು ಪಣಿಯ ರಾಪುಜಿ ಆಂಡ ನಮ್ಮ ವೈಯಕ್ತಿಕ ಜೀವನೋಡು ಸಾಮಾಜಿಕ ಜೀವನ ಅವ ಜಾತಿ ಕಟ್ಟನ್ನು ಪತ್ತೊಂದು ಮುರಣಿದ ದಿನ ಉದಾಹರಣೆ ಕೊಡ್ತೇವೆ ಅದಕ್ಕೆಂಡ ಯಾನ್ ಎಂಗ್ಲ ಬೊರ್ಕೋಡಿ ದೇವಸ್ಥಾನಡು ಎಂಗ್ಲು ಕಂಡೋಡು ನೇಮ ಕಟ್ಟುವ ನೇಮ ಕಟ್ಟನ ಕೊಡಮಂದಿ ಕಲ್ದಿ ದೇವರ ಅವೇ ಎಂಗ್ಲ ಬಬ್ಬುನ ಭೇಟಿ ಆಪನ ಮಾರ್ಗದ ಬಿದೈ ಆರು ಉಲೈ ಬರ್ರೆಜ್ಜಿ ಯಾನ್ ನೇಮ ಕಟ್ಟಿನ ಎಂಗ್ಲು ಕೊಡಮಂದೆ ಕಟ್ಟಿನ ಮೂಲು ಮುಟ್ಟುಮಿತ್ತರ್ದು ಪೋಯಿನಂಚಿತನ ಕೊಡಮಂದೆ ಮುಕ್ಕಲ್ದಿ ಒಳಾಂಗನ ಬಾಯರಜ್ಜಿ ಒಳಾಂಗನಗು ಪೋಯಿನಂಚಿತನ ಬಲಿಮೂರ್ತಿ ತುಂಬನ ತೂಕುನಾರು ಗರ್ಭಗುಡಿಗೆ ಕ್ಷೇತ್ರದ ಕಟ್ಟು ಒಂಜಿಂಚ ಅಂಚಾದ ಕ್ಷೇತ್ರದ ಕಟ್ಟುಪಾಡಲೇನ ದುಂಬುದಕಲು ನಡಪ ಒಂದು ಬೈದೇರು ನಡಪ ಒಂದು ಅವೇ ನೇಮದ ವಿಭಾಗ ಬುಡ್ದು ಬಾಕಿ ಬುಡ್ದು ಮಾತುಗಳನ್ನ ಅವೇನು ನಮ್ಮ ಪೂರ ಗಿಚ್ಚೊಂದು ಬತ್ತೆ ಅಲ್ಲ ನೆಕ್ಕು ಎನ್ನ ಒಂಜಿ ಸಾರ್ವತ್ರಿಕವಾದ ಉತ್ತರ ಉಂಟು ಚೌಟರೆ ದಾದಕೆಂಡ ಯಾನ್ಲ ಒಂಜಿ ಪರಿಶಿಷ್ಟ ಜಾತಿದ ಉತ್ತರ ದಾದಕೆಂಡ ನಮ್ಮ ತುಲೆ ಮೂಲು ನಮ್ಮ ಮಿತ್ತುದಕ್ಲೇನು ದೂರ ನೆಡ್ದು ಬ್ರಾಣೆರೆಡು ದೂರ ತೀರ್ಥದ ಸುರುಮಲ್ಪಡು ಇತ್ತೆ ಬ್ರಾಣೆ ಆಚಾರ್ಲ ನೆಲೆలను పూజారి ఆచార్లు ಶೆಟ್ರ್ ನೆಲೆలను ಶೆಟ್ರ್ పూజారులు ಐದು ತೀರ್ಥದಾರನ పూజారి ಅತೆ ಪಂಬದೇರೆ ಪರವೇರಿನಿಲ್ಲ ಪರವೇರಿ ನಲ್ಕೆದಕ್ಕಲು ಐತೆ ಇಂಚ ತಿನ್ನೊಂದು ಬೋನಾಗ ಮಾತೆರಳ ಜಾತಿ ಭೇದ ಉಂಟು ತೀರ್ಥದ ಸರಿಯಾವಡೆ ನಮ್ಮ ತಿನ್ನೊಂದು ಬೊಪ್ಪನ ವ್ಯವಸ್ಥೆ ಆಚಾರ ಮಲ್ತೊಂದು ಬೊಪ್ಪನ ವ್ಯವಸ್ಥೆ ಸರಿಯಾವಡೆ ಅಪಗ ಪೂರ ಸರಿಯಾಪುಂಡು ಬೊಕ್ಕ ಬಾಯಿ ಇಮೆನವಲ್ ತಿನ್ ಪೂಜೆ ಯಾನ್ ಈರ್ನವಲ್ ತಿನ್ ಪೂಜೆ ಇತ್ತೆ ಯಾನ್ ಈರ್ನವಲ್ಲ ಯಾನ್ ತಿನ್ ಪೂಜೆ ಬಂಡ ಇರಿಗೆ ಬಲಾತ್ಕಾರ ತಿನ್ಪಾಯ ಅಂಚಂದು ಕೊರ್ಪುಜಿಂದ ಬರ್ರೆ ಬಲ್ಲೆ ದಯ ಬಂಡ ಅವು ತಪ್ಪು ಒಂಜಿ ಕಡೆ ಕುಲ್ದಿನ ಲಕ್ಕ ಅವನು ಅವು ಪೂರ ಕ್ರಮ ತಪ್ಪು ಅಂಚಂದು ಯಾನ್ ತಿನ್ ಪೂಜಿಂದ ಬಂಡ ಏನನು ತಿನ್ಪಾಯರೆ ಇರೆಡ್ದ ಆಪುಜಿ ಯಾನ್ ಈರ್ನವಲ್ ತಿನ್ ಪೂಜೆ ಅಂದ್ರೆ ನಾನು ತಿನ್ಪಾಯರೆ ಆಪುಜಿ ಈ ಜಾತಿ ವ್ಯವಸ್ಥೆ ದುಂಬುದ ಕಾಲದಿಂದ ಈ ವರ್ಣಭೇದ ವ್ಯವಸ್ಥೆ ಉಂಟತ್ತೆ ಮನುಷ್ಯತ್ವಗೆ ಬೆಲೆ ಕೊರಡು ವರ್ಣಭೇದ ವ್ಯವಸ್ಥೆ ಅಂಡ್ ದೈವದ ಕೊಡಿಯಾಟಿ ಹಿರಿಯಾಕಲು ಮಲ್ತೊಂಬತ್ತಿನ ಚಿತ್ತನ ಚೌಕಟ್ಟು ಅಲ್ಪ ದಾದ ಗೊತ್ತು ಯಾನೊಂದು ಮನೋಡೆ ಇತ್ತ ದೈವ ಕಟ್ಟುನಕ್ಲ ಅಂತ ಅನ್ಪಿನಿ ಆ ವರ್ಗೋಗು ಆ ದೈವಕ್ಲು ಆವೇಶ ಆದ ಪಿರ ಬತ್ತ ದೈವಕ್ಕ ಐಕ್ಲ ಪಿರೋಡು ಪಾಸಡಿ ಚಾಕ್ರಿದಕ್ಲ ಅಕ್ಲ ಆಪಡ್ತು ಬಾರಿ ಪ್ರಾಮುಖ್ಯ ಆಪೇರತೆ ಬಾರಿ ಪ್ರಾಮುಖ್ಯ ಆಪೇರತೆ ಅಕ್ಲೇನು ಬಿಡ್ತು ಎಂಗ್ಲೇ ರುಂಡನ ಎಂಗ್ಲೇ ಮುಕ್ತವಾದ ಜನಕ್ಲೆ ಗೊತ್ತಾವಡು ಯಾನ್ ದುಂಬ ಎಂಕ್ ಮುದ್ರೆ ಆವಡ್ಡ ದುಂಬು ಮಾತೇರ್ ನಿಲ್ಲಲು ಉಂಟೆ ಮುಸ್ಲಿಮರ ನಿಲ್ಲಲುಂತೆ ಕ್ರಿಶ್ಚಿಯನ್ ದಕ್ಲ ನಿಲ್ಲ ಮಾತೇರ್ ನಿಲ್ಲಲು ಅಂತೆ ಎಂಕ್ಲೆಗೆ ಮುದ್ರೆ ಆಯ್ಬೊಕ್ಕ ಅಂಚಪುರ ಉಣಿಯರೆಜ್ಜಿ ಕಟ್ಟುಬಾಡು ಇಂಚುಂಟು ತಿನಿಯರೆಜ್ಜಿ ಕಟ್ಟುಬಾಡು ಉಂಡು ಓಲುಪುರ ಗಂಧಬುಲಿ ಎದ್ದೊಂಡು ಈ ಪುರ ನಂಗೆ ದೀಕ್ಷಾನ ಎನ್ನ ಕೆಲವು ಕಟ್ಟುಕಟ್ಲೆ ಇನಿತ ಕಾಲಗು ಯಾನ್ ಚಾಕರಿಗೆ ಪೈತೆ ಪೋಪಿನ ಇರಲ್ಲ ಅಪ್ಪಗೆ ಅನುಷ್ಠಾನ ಆ ಪುರ್ತುಗು ಸರಿ ಬಂತು ನಿಂಗೆ ಪಿದೇಡಿ ಕೆಲವು ಸರ್ತಿ ಯಾನ್ ಉಡುಪಿ ಹೋಯೆ ಯಾನ್ ಉಡುಪಿಗೆ ಕಾಂಡೆ ಹೋದೆ ನಾವು ಬೇಲೆ ಮುಗಿದು ಬಂದು ರಾತ್ರಿ 10 ಗಂಟೆ ಲಾಸ್ಟ್ ಬಸ್ ಪಿರವರ್ಪಿನಿ ಈ ಪೊರ್ತೆ ಓಲು ನೋಡು ಅಂಚಿನ ಪುರ ಕ್ರಮ ಉಂಟು ಅಪ್ಪಗ ನಮ್ಮ ಆ ಸಂದರ್ಭದ ಅವಿನ ಉಪಯೋಗ ಅಂಚಂದು ಎನ್ನ ಜೀವನ ನಮದಿ ತೆನ್ನಿಷ್ಟದಾದ ಯಾನ ಮೀನು ಮಾಸ ಕಲಿ ಗಂಗ ಸರ ಸಿಗರೇಟ್ ದುರ್ಬುದ್ಧಿ ದುಶ್ಚಟ ಓಲ ಮಲ್ಪುಜ ಅಂಚಂದು ಆಹಾರ ಬೊಕ ವಿಹಾರ ಐಟು ಕೆಟ್ಟ ಕೆಲಸ ಮಲ್ಪೆರವಲ್ಲಿ
ಅಂಚಂದ ಏನಾಯ್ತು ಮಸ್ತ್ ವಿನಾಯಿತಿ ಸತ್ಯ ಅದು ನಮ್ಮಲ್ಲ ದಾದಕ್ಕೆ ಏನೈತೆ ಯಾಕಡೆ ಸುರುಟ ಇದು ಜವನೇರ ಬರ್ಪುಜೇರ್ ನಿಕ್ಕಿ ಅದಕ್ಕೋಸ್ಕರ ಈ ಕಟ್ಟುಗಾಟ್ಲೆ ಎಂಗ್ಲೇರ್ದು ಮನ್ಪೇರ ಸಾಧ್ಯ ಇಜ್ಜಿ ಎಂಕ್ಲು ಇನ್ನಿತ ಈ ಏನ ಗೌಜಿ ಗಮ್ಮತ್ತದ ಜೀವನ ಉಡುಪುನಾಗ್ಲು ಎಂಗ್ಲ ಹಿರಿಯಾಗ್ಲು ಕುಜಲ ಬುರ್ದು ತರಕ್ ಬಲೆ ಸಾರ ಪೊಲಿದ್ ಕಾರು ಮುಟ್ಟುವಾಡಂದೆ ಮೇಕ್ ಕುಂಟುವಾಡಂದ ತಿರುಗದೇರ ಬಂದದ ಎಂಗ್ಲೇ ಸಾಧ್ಯ ಇಜ್ಜಿ ಒಡೆ ಮುಟ್ಟಕ್ಕೆ ಏನ ಭೂತದಾರೆ ದರ್ಶನ ಅಂತ ನಾಕ್ಲೆ ಪೊಣ್ಣು ಅವರು ಪೂಜೆರ ಅನ್ಪೇರ ಏರ್ ಬಾತೆಂದೆಲ್ಲ ರೋಲ್ತಿರೋದು. ನಮಸ್ಕಾರ ನಮಸ್ಕಾರ ಬನ್ಲೆ ಚೌಟರೆ ಯಾನೊಂಜಿ ಎಕ್ಕರ್ದೊಂಜಿ ನಿತ್ತಿನೇರನ್ನು ಫೋನ್ ಮಾಡ್ತಾರೆ ಧರ್ನ ಬಗ್ಗೆ ಒಂಜಿ ಪನೋಡಾಯನ ಶಾಂತಿಂಜದ ಬರ್ಕೆ ಅನ್ಪಿನ ಸಾನೂರ್ದ ಜೋಡುಗಾಡಿ ಸತ್ಯದೇಕಿ ಸ್ಥಾನ ಅಂದು ಕುದರ್ ಈ ಸ್ಥಾನ ಒಂಜಿ ಬಾರಿ ಒಂಜಿ ಪ್ರಥಮ ಅಧಿಕಾರದಿಲ್ಲ ಪೂರ್ವಡಕ್ಲ ಹಿರಿಯಕಲ್ ಪುರ ಗಡಿ ಬುಳ್ಳಿ ಅನ್ಪುರ ಪತ್ತದೊಂದಿರಿಗೆ ಈ ಕಾಲ ಒಂಜಿ ಗಡಿ ಬುಳ್ಳಿದ ನಾನು ಕರಿಕಾಲಡ ಲೋಕ ಒಂಜಿ ಮಾರಿ ಬತ್ತನ ಪಿರೋ ಒಂದು ಈ ಸರ್ತದ ಕಟ್ಲಿಡ ವಾಂಡ್ ಅರಂತೂ ಯಾರು ಒಂಜಿ ಹೆಂಗ್ ಹುಡುಗಿಯರು ಯಾರ ಕಡೆ ಪಾತಿರ್ಲಕ್ಕ ನೆತ್ತವಾಗಿ ಪಾತಿರ ಕರೆ ಕಡೆ ಕಟ್ಟ ನಮಸ್ಕಾರ ಏರ್ ಬಾತಿರಂದಲ್ಲ ರೋಲ್ತರು. ಹಲೋ ನಮಸ್ಕಾರ ಪನ್ಲೆಣ್ಣೆ ಪನ್ಲ ಏರ್ ಬಾತಿರಂದಲ್ಲ ರೋಲ್ತರು. ಪುಷ್ಪರಾಜ್ ಶೆಟ್ರ ಕುಟುಂಬರು ಪನ್ಲೆಣ್ಣೆ ರೀ ಪುಷ್ಪರಾಜ್ ಶೆಟ್ರ ಕೊಡ್ರು ನಮಸ್ತೆ ಅಭಿಲಾಷ್ ಚೌಟರಿಗಳ ದಯಾನಂದ್ ಕತ್ತಲ್ ಸರ್ ನಮಸ್ಕಾರ ಪುಷ್ಪಣ್ಣ ಒಂಡ ಬಾರಿ ಒಂಜಿ ಅರ್ಥಪೂರ್ಣ ಕಾರ್ಯಕ್ರಮ ಮಂತೊಂದುಲ್ಲಾರು ಅಭಿನಂದನೆ ನಿಖಿಲೆಗೆ ನಮಸ್ಕಾರ ನೆಟ್ ಪುಷ್ಪರಾಜನ ದಾದ ಗೊತ್ತುಂಡೆ ಎಂಕ್ಲೆಗ್ ಗೊತ್ತುಂಡು ಇರೆಗೆ ಗೊತ್ತಿತ್ತು ಎಂಗುಲ್ದೆತ್ತನ್ನು ಎಂಕ್ಲೆಗೆ ತೆರೆದನು ಇರೇ ಕೊರ್ಪನು ಇಂಚ ಪಟ್ಟೊಂಡ್ರೆ ಬೋಡ ಅದ ನಡಪನ ಚಿಂತನ ವಿನಿಮಯ ಪ್ರಕ್ರಿಯೆ ಎಷ್ಟೇ ಕಾರ್ಯಕ್ರಮ ಒಂದು ಈ ಕೊರೋನಾ ಪಂಪಿನ ಮಹಾಮಾರಿದ ನಡುಟು ಮಾತಿರಲ್ಲ ಇಲ್ಲಾಡು ಪುನಃ ಅಂದ ಕೇಂದ್ರ ವಿಷಯನೇ ಅಂದೆ ಪನ್ಲೆ ಪನ್ಲೆ ಎನ್ನ ಒಂಜಿ ಜಿಜ್ಞಾಸೆ ಒಂಜಿ ಹೋಗಲಾಡಿ ಸೇರಿ ಎರಡು ಒಂಜಿ ರಿಕ್ವೆಸ್ಟ್ ಮಾಡ್ಬೋದು ಪನ್ಲೆ ಎಂಡ ಸಾಧ್ಯತೆ ಇತ್ತಂಡ ಪನ್ಗೆ ಎಂಗುಲಾಡಿ ಜನಟ ದಾದು ಸರ್ ಗೊತ್ತುಂಡೆ ಅಭಿಲಾಷ್ ಸರ್ನ ಅವರು ಪಕ್ಕ ದಯಾನಂದನ್ನ ದಾದ ಪಣ್ಣಗ ನಮ್ಮ ಒಂಜಿ ತೇಯಾನು ಕತ್ತಲ್ ಸರ್ನ ನೇಮಲ ತೂತ ಹೆಂಗ್ ಬಾರಿ ಖುಷಿ ತೇ ಪಂಡ ಆ ಮೂಲ ಪರಂಪರೆದ ಅರದಲ್ಲದ ವಿಚಾರ ನೀರಿನ ಬಾರಿ ಲೈಕ್ ಬಂದೆ ದೇ ಪಂಡ ಯಾನ್ ಮಸ್ತ್ ಎಳ್ಳಿರ್ ದಿಂಚಿಲ ಇತ್ತ ಮುಟ್ಟಲ್ ತೂವೊಂದುಲ್ಲೆ ನೇಮ ಕೋಲದ ನೇಮ ಯಾವ್ದು ಕೋಲದ ಅವಳು ಇನ್ನಿತ್ತ ಒಂಜಿ ಕಾಲಘಟ್ಟ ದಾದಾತ್ರ ಪನಗ ಒಂದ ಮೋನೆಗ್ ಈರು ಪಾಡುಜಾರ ಹಿಂಗ್ ಗೊತ್ತುಂಡು ಈ ಅಂದ ಕೆಲವೇರು ಮೋನೆಗಿಡೀ ತಿಕ್ಕಿಲಿ ಪಾಡ್ನು ಒಕ್ಕ ಹಿರಿಯರ್ನ ಕಲ್ಲ ಕೋಲನೆ ಅಂತೂತೆ ನೇಮ ಭಾರಿ ಶೋಕ್ ನೇಮ ಕಟ್ಟೊಂದ್ರೆ ಅಪ್ಪಳೊಂಜಿ ಜಿಮಾದಿ ಬಂಟೆ ಉಪ್ಪುನಗ ಒಟ್ಟಿಗೆ ಒರೇ ಕೊರಿ ತಾಗ ಒಂದೆ ಭಾರಿ ಒಂಜಿ ಕ್ರಮ ಉಂಟು ಬಂಟಾಗ ಹೆಂಜಿನ ಸಂದರ್ಭ ಆ ಸಂದರ್ಭ ಬಂಟನನಿ ಒಂದು ಆಪಣಿ ಜಿಮಾದಿನ ಟೈಮ್ ಜಿಮಾದಿ ಆ ಜೀಟಿಗೆ ಕೊರ್ಪಿನ ಕ್ರಮ ಭಾರಿ ಪೊರುಳಿತ್ತು ಎತ್ತೋ ಪೊರ್ತುಡ್ದು ಪಕ್ಕ ದರ್ಶನ ಬತ್ತದ ಎತ್ತೋ ಪೊತ್ತುಡು ಪಕ್ಕ ಹಿರಿಯರ್ ನಕಲು ಆ ಒಂಜಿ ಜೀಟಿಗೆ ಕೈ ಕೊರಂತಿನ ಕಾಲಘಟ್ಟ ಇತ್ತು ಇನಿ ಬಾರಿ ಕಮ್ಮಿ ಆದ್ ಗಾಳಿಪಾಡ್ ನಕಲು ಜಾಸ್ತಿ ಆಡು ದರ್ಶನ ನಕಲು ಉಂಟು ನಲ್ಪಣೆ ಅನ್ನದೇನ ಟೀಕೆ ಮಾಡ್ಬಿಡತ್ತು ದೇಪಣ್ಣ ನಮ್ಮ ಮೂಲ ಪರಂಪರೆಯನ್ನು ಗುರುತುದಾದನ ಒಂಜಿ ಪೋಂದುಲ್ಲ ನನ್ನದಕಲಿನ ನಮ್ಮ ಎಂಚಿನ ಆ ಒಂಜಿ ಪರಂಪರೆದ ಬಗ್ಗೆ ನಾವು ಪಂಪಿನ ಒಂಜಿ ಜಿಜ್ಞಾಸೆ ದೇಪಣ್ಣ ಇನ್ನಿತ್ತ ಒಂಜಿ ಪ್ರತಿಯೊಂದಿಟ್ಲ ಯಾನ್ ಐಕ್ ಒಂಜಿ ರಿಕ್ವೆಸ್ಟ್ ಈಗ ಮಾತ್ರ ನಮ್ಮ ದೈವ ದೇವರನ್ನ ಸಾಕಿರ ದಕಲ ಪ್ರತಿನ ಆ ಯಜಮಾನಿಗೆ ದಕಲ್ನ ಮುಟ್ಟಲ ಒಂಜಿ ಚೌಕಟ್ಟು ಮಂತದ್ದು ನಮ್ಮ ತುಳುನಾಡದ ನೇಮ ಅಥವಾ ಕೋಲದ ಪರಂಪರೆ ಇಂಚ ಮೂಲ ಪರಂಪರೆ ಆ ಜಾಗಕ್ಕೆ ಸಂಬಂಧಪಟ್ಟಿನಂಚಿನ ಆ ಕ್ರಿಯೆ ಕೆಲಸಗಳು ಮತ್ತೆ ಬೇರೆ ರೀತಿ ಕ್ರಮ ಕೊಲ್ಬರ ಅದು ಅವೇನ್ ಪೂರ ಒಟ್ಟಿಗೆ ಅದು ಒಂಜಿ ಐಕೊಂಜಿ ಬೋಡಾಯಿನ ಒಂಜಿ ಚಕ್ರವ್ಯೂಹದ ಲೆಕ್ಕನೆ ಅಥವಾ ಒಂಜಿ ವ್ಯಾಪ್ತಿ ಈತೆ ವ್ಯಾಪ್ತಿ ಒಂಜಿ ಆಪೋಡು ಅಂತ ಮಾತ್ರ ನಮ್ಮ ತುಳುನಾಡದ ಒಂಜಿ ದೈವ ಶಕ್ತಿಯಲ್ಲ ಒಂಜಿ ದೇವರನ್ನ ಕೆಲಸ ಕರೆಕ್ಟ್ ಆಗ್ಬಿಡು ದೈವಲ್ಲೇನ ಪಂಪಿನ ಎಲ್ಲ ನಂಬೋಲಿಗೆ ಐಕ್ ಮಾತೆರ ಸಹಕಾರ ಅಂಡ್ ಅವು ಬಾರಿ ಎಟ್ಟ ಇಂಚ ಮತ್ತೆ ಕಡೆ ಇರ್ ಚರ್ಚೆ ಮಂದಾರ ಮಸ್ತ್ ವಿಷಯ ಬಗ್ಗೆ ಇರ್ ಪಂತಾರ ನೆತ್ತ ಬಗ್ಗೆ ಇರೊಂಜಿ ನಮ್ಮ ಎರಡೊಂದು ರಿಕ್ವೆಸ್ಟ್ ಮಾತ ಕಡೆ ಒಂಜೇ ಇಲ್ಲ ಕಾಂಡ ಈ ಅರದಲದ ಬತ್ತಿನ ಯಜಮಾನಿಗೆ ಮುಟ್ಟಲು ಒಂಜಿ ಎಟ್ಟ ರೀತಿ ಆಪಲಕ ಆನಂದ ಅಂದ ಸಂತೋಷ ನನ್ನದ ಪೀಳಿಗೆ ಹೊಸತ್ತು ಒಂಜಿ ಆಯಾಮ ಮಂತ್ ಕೊರ್ಲಕ ಆಪು ಬರ್ದಿನ ಒಂಜಿ ಎನ್ನ ರಿಕ್ವೆಸ್ಟ್ ಪುಷ್ಪರಾಜಣ್ಣ ಚೌಟರಿ ನೆಟ್ಟೊಂಜಿ ಸರಿ ಅರ್ಥ ಆಗ್ಲೇಕ ಅರೊಂಜಿ ಪಾತೆರ ಮಂಡ ಸರಿಯಾಯಿನ ಪಾತೆರ ಈ ಬಣ್ಣಗಾರಿಕೆಡೆ ದುಮ್ಮೆಂಕ್ಲಿಗೆ ಐನ ಬಣ್ಣ ಅರದಲ ಕೋಲ್ಮೈ ಐದು ಒಕ್ಕ ಎಂಕುಲು ಮೈತ ತೂರು ಐದು ಒಕ್ಕ ಪೆಲತ್ತ ಮಂಜಲ್ದ ಲಾಂಬು ಪೆಲತ್ತ ಮಂಜಲ್ ಐಟು ತರತಿನ ಬೊಟ್ಟು ಐಕೆ ಸುಣ್ಣಬಾಡು ಈತ ಬಾರ್ದಂಡ ಇಂಗ್ಲಿಕ್ಕ ಇಟಗೆ ಐನ ಬಣ್ಣ ಒಂದೇನೇ ಪಾಡು ಇಂಚಕ್ರಮ ಎತ್ತು ದುಂಬೆಂಗ್ಲಿಲ್ಲ ತರೆಪುನ ಕಲ್ಲಿತ್ತು ಕಲ್ಲು ಸುಣ್ಣಗಲ್ಲು ಕೆಲವು ಜನ ಇತ್ತು ವಿದ್ವಾಂಸರ ಬಣ್ಣಗಳು ಮರಟ್ಟು ಬೇರ್ಡು ತೊಂಗೆಡು ಗಿಂಗೆಡು ಬನ್ಪೇರು ಎನ್ನ ಅಜ್ಜರ್ನ ಎಂಗ್ಲೆ ಗೊತ್ತು ನೈನ್ ಎಂಗ್ಲೆಗ್ ಮಂಡೆಗಿಡ ಸೇರೋ ಎನ್ನ ಅಜ್ಜರ್ ಇನಿಕ್ಕಲ ಎಂಗ್ಲ ಅರ್ಧಲ ತರೆಪುನ ಕಲ್ಲುಂಟು
ಆ ಕಲ್ಲದ ಕನತದ ಅವನ ತರತಿದ ಕಾರದ ಪೆರಿತಿನ ಎಂಗ್ಲ ಅಮ್ಮ ನೀರು ಕೊಡು ಇಂಚ ಮಲ್ತ ಅವನ ಬಂಗಾರದ ಲೆಕ್ಕನ ಏನು ಮಲ್ಪನ ಕ್ರಮ ಇತ್ತಾನೆ ಇತ್ತೆ ಎಂಗ್ಲ ರೆಡಿಮೇಡ್ ಪೊಡಿ ತಿಕ್ಕೊಂಡು ಕಲ್ಲು ತಿಕ್ಕೋಚಿ ಇನಿಕ್ಕಲ ಅಷ್ಟಬಂಧ ಮಲ್ಪನ ಅಂಚುತ್ತನ ಸಂದರ್ಭ ಆ ದುಂಬುದ ಅರ್ಧಲ್ದ ತುಂಡು ಮಾಡು ಇಂಚಿನ ಕ್ರಮ ಉಂಡು ಆಂಡ ಏನು ಬಣ್ಣ ಅವು ಬಣ್ಣಡು ಆಯಿನಾಥ ನಮ ಸರಿಪೊಂಡ ಎಟ್ಟೆ ಕೇಪ್ಲ ಪೂಟು ಸರಿಪೊಂಡ ಎಟ್ಟೆ ದುತ್ತೈತೋಡು ಸರಿಪೊಂಡ ಎಟ್ಟೆ ಬೊಕ್ಕ ಗಾಳಿಪಾಡಿನ ವಿಚಾರ ಬಂಡೆ ಇತ್ತೆ ಅನಿವಾರ್ಯ ದಾದಗೆಂಡ ಅಡಿಟ್ ಕಾಂಕ್ರೀಟ್ ಮಾಡ್ತಾರೆ ನೀಕಲು ಮಿತ್ತಡು ಸ್ಲ್ಯಾಬ್ ಮಾಡ್ತಾರೆ 4 ಮೇಟ್ಲ ಬೆಚ್ಚ 1 ಮೇಟ್ ತೂ ಆಯ ನರಮನೆ ಇಂಚಿನ ಬೊಲ್ಪುಲು ಓ ದೇವರ ಎಲುಜಿನ ಬೊಲ್ಪುಂಡ ಎನ್ನ ಅನುಭವ ಅನ್ಪೆ ರಾತ್ರಿ ದೈವ ದರ್ಶನ ಉಂತುದು ಇದೇ ಮುಟ್ಟ ನಿದ್ರೆಗೆ ಉಂಟು ಜೀವ ಕಣ್ಣು ಮುಚ್ಚರನ ಕಣ್ಣು ಪೊಯ್ಯ ಬುರ್ಲ ಕಾಪಿನ ಪಗೆಲಿ ಜೆಪ್ಪೆರನೆ ಪೂಜೆ ಅವು ಎಂಕ್ಲು ಮುಖ ಐಕ್ಯ ಬಾರ್ದು ಎಲುಜಿಂದ ಬೊಲ್ಪು ಐತೊಟ್ಟಿಗೆ ಯಾನು ಇತ್ತದ ವಾತಾವರಣ ಬದಲಾವಣೆ ಆಯ್ತು ಐತೊಟ್ಟಿಗೆ ಇರ್ನ ಸಾಯ್ಬೇರ್ನ ಬೆಡಿಬೇಡ ಸಾಯ್ಬೇಡ ದುಂಬು ಬೋಪಿನ್ ಹೋದು ಸಾಯ್ಬೇರ ನಮಸ್ಕಾರ ಪಗೆಲ್ ಬತ್ತಿ ಒತ್ತ వచ్చాವೆ ಎಂಕುಲ ರಡ್ಡು ಮುಚ್ಚಿ ಜೀವ ಇಟ್ಟು ಬತ್ತುಂಡು ಈರಕಡೆ ಕಲ್ಲಡಕ ಪದ್ಮನ್ನೇ ಬಂಡರ ಎಂಚಿನ ಆರು ಶ್ರಮಜೀವಿ ಏತು ಕೃಷಿ ಬೆನಂತಿನ ಜನ ಅರಿಗೆ ಅವು ಸಮಸ್ಯೆ ಏನತಿ ಆರ್ನ ಮಾತುಗಡೆ ಬಗೆಲು ಬತ್ತಿಂಡು ಆ ಪುಗೆ ತಿಂದುದು ಆ ಶ್ವಾಸ ಜಪ್ಪನಾಗ ಯಾನು ಸುರುಕ್ಕಿಬಹುದು ಬಂಡ್ಬಿನಗಳ ನಟ್ಟುನು ದಮ್ಮ ಅಗಲವಣ್ಣ ಪಾಪ ಅಕಲಲ್ಲ ವೃತ್ತಿ ಯಾನೈಕೆ ಎಂಕಿ ಏರಿ ಎಂಚಿನ ಮಂಡೆಲ್ಲ ಬೇಜಾರಜ್ಜಿ ದೈವದ 4 ಕೋಂಟುಳ್ಳ ಸರಿಯಾದ ಗಾಳಿ ಬುರ್ಪವನ ವ್ಯವಸ್ಥೆ ಅಲ್ಲ ದಾಯೆ ಅವಳು ಕಟ್ಟಿನ ಅವಳು ಹೆಚ್ಚಿಗಮ್ಮಿ ಅಂಡ ಎಲ್ಲಪ್ಪ ಅದು ನಿಯಮ ಎನ್ನ ಎಲ್ಲಿಯ ಪ್ರಾಯ ಯಾನೇ ಬನ್ಪೆ ಎಂಕೆ ಕೆಲಸ ಚಾಕಿನ ಇನ್ನಿತ ವೆದರ್ ಈ ಲೈಟಿಂಗ್ ದ ಬೋಲ್ಪ್ ಈ ಮರ್ದು ಪಟಾಕಿ ನೆತ್ತೊಟ್ಟಿಗೊಂಡತೆ ಹೂವಿ ದೈಹಿಕ ಜನ ಮಾನಸಿಕ ಬದಲಾವಣೆ ಆಪನ ಅಲ್ಪ ದುಂಬು ಈ ಪಾಲದ ಗಾಳಿ ಮಾಡುವ ಪಾಲದ ಗಾಳಿ ಸಂಪು ಅವು ಮಾತೆಕಲ ಅಡ್ಡ ಅಡ್ಡ ಬನ್ನಾಗ ಕೆಲವು ಸಮಸ್ಯೆ ಅಂಚ ಅದು ದೂರಡು ಪಂಡ ಆ ಕಾರಣಗಳ ಜೀಟಿಗೆ ತೆಕ್ಕೆರೆ ಬಲ್ಲಿ ಬಲಿತ ತುಡರ್ ತೆಕ್ಕೆರೆ ಬಲ್ಲಿ ಇಲಾಲ ತೆಕ್ಕೆರೆ ಬಲ್ಲಿ ಈ ವ್ಯವಸ್ಥೆ ಆಗ ಗಾಳಿ ಮಿನಿ ಬೂರ್ಜಿಂದಂತ ಆಯ ಕಠಿಣವುಲೆ ಆಗಿ ಹೆಚ್ಚಿಗೆ ಅಂಡ ಏರುವಣೆ ಅಂದ್ ದುಂಬುದ ಕಾರಡು ಸಿರಿತಾನೆ ಕಟ್ಟ ದುಂಜಿ ಸುತ್ತ ತಿರ್ಕೊಂಡು ಅವು ಒಂಜಿ ಗಾಳಿ ತಿರ್ಗೊಂಡು ಹಾಕೊಂಡಿತ್ತಂದ ಈತ ಮಲ್ಲ ಬೊಲ್ಲಿದ ನಮ್ಮನವ ತಪ್ಪುಂಡು ಮನ್ಪೋಣಕಲ್ಲ ಈತ ಮಲ್ಲ ಬೊಲ್ಲಿದ ಭೂತ ಮೂಜಜ್ಜ ನಡತ್ತು ದೈವ ಮೂಜಜ್ಜ ನಡಪುನು ಕುಲ್ಲುನೆ ಜಿಡ್ಡೆ ಕುಲ್ಲುನೆ ಅನಿತ ನಾಲಿಕೆ ಉಂತ ಹೊಡತ್ತೆ ಬೊಕ್ಕೊಂಜಿ ಭಾರಿ ಕಷ್ಟ ಕೆಲವು ಅವಳು ಎಂಕಲ ಇರು ಚಾಕರಿ ಇಲ್ಲ ಅಂತ ಪುಷ್ಪರಾಜನ್ಯ ಬಣ್ಣ ಎಡ್ಡೆ ಬಾತಿರ ನೆತ್ತ ಬಗೆಟ್ ನನ್ನ ದುಂಬುದ ದಿನೊಕ್ಕುಲೆಡು ನಿರ್ಣಯ ಬರೋಡು ನಿರ್ಣಯ ಆದ್ ಅವಲ ಆಪಿನ ಅಕ್ಕಲಿಗೆ ಸುಖ ಆಪಿನಲ್ಕ ಎಂಚಿನ ಬುರ ಕಾರ್ದಡಿತ ಸಿಮೆಂಟ್ ದೆತ್ತದು ಎಂಕುಲ ಪೆರ್ರಡ್ ಬಣ್ಪನೆ ಎಂಕುಲ ಮುಕ್ಕಲ್ಲೆಲ್ಲ ನಕ್ಲೆ ನೇಮ ಕಟ್ನಕ್ಲೆ ಅವಳು ಕಾರ್ ಹಾಕೊಂದು ನಾಟಿ ಅವಳು ಆ ಕಾಂಕ್ರೀಟ್ದ ನೆಲ ಇಪ್ಪುನಾಗ ಎಂಕ್ಲಿಕ್ ಮನದಂದ ದುಮ್ನಂದ ನೇಮ ಕಟ್ಟದ ಮನದ ನೇಮ ಬುಲಿಪ್ಪು ನೆಂಕುಲು ಆ ಪೂಜೆ ಯಾನ್ ಒಂಜಿ ಬನ್ಪಿ ವೇದಿಕೆಡು ಎಂಗ್ಲ ಸುಧೀರ್ ಪ್ರಸಾದ್ ಶೆಟ್ರಿಗೆ ನೂದು ನಮಸ್ಕಾರ ಬನ್ಪೆ ಎಂಗ್ಲ ಉದಾಹರಣೆಗ ಪರಿವರ್ತನೆ ಅನಾಗ ಅಲಕ್ಕ ಮಣ್ಣು ಕಾಂಕ್ರೀಟ್ ದೆತ್ತೇರ್ ಬಮಾಲ ಚಾನಗ ಐಕ್ ಪಂತಿ ಪಜಿರ್ಬಾಡಿ ಇತ್ತೆ ಎಂಕ್ಲಿಗೆ ಏತು ಸುಖ ಎಂಕ್ಲಿಗಳ ಸುಖ ಮುಕ್ಕಲ್ಲೆಲ್ಲ ಸುಖ ಚಾಕಿರ್ದಾಗ ಮಾತ್ರ ಸುಖ ಏನ ಆ ಆಡಳಿತ ವರ್ಗಕ್ಕೆ ಬಂದ ಅಂಚಪುರ ಮಲ್ತದ್ದು ಇತ್ತ ಕೊಂಪದ ಒಡ್ಲಿ ಸೇರ್ತೆ ಅವೇನೇ ಆದರ್ಶ ಆದ ಪಾಲಿಸೇರ್ ನೆಲಕ್ ಇರ್ನ ಪಂತಿ ಆಸಿಯರು ಏತು ಕಡೆ ಎಂಗ್ಲು ಮರಣೆ ಮಲಯಾಳಿ ಕೋಡಿ ನೇಮ ಅವುಲ್ಲ ಮಣ್ಣೆ ನೆಲ ಇತ್ತ ಎಳತ್ತೂರು ಗುತ್ತು ಭಯ ಎಳತ್ತೂರು ಗುತ್ತುದಾಗಲು ನಮ್ಮನ್ನು ದೇವೇರ್ಲೆ ಕದೀಬೇರೆ ಅವಲ್ಲ ಅಂಚೆನೆ ಅಂಗನಗು ಕೊಡಿಯಡಿಕೆ ಮಣ್ಣೆ ದೈವದ ಅಂದ್ ಆ ಕಾರಣಗುಲ ನಮಕ್ ದಾದ ಗೊತ್ತುಂಡು ಈ ಪರಿಸ್ಥಿತಿ ಅನ್ನೋ ಒಂದು ಸಮಸ್ಯೆ ಹಾಕೊಂಡು ಎಂಕ್ಲೆಗ್ ಬಲಿ ತುಂಬೋದು ತರೆಕ್ಟ್ ಬಲಿ ತುಂಬ ಈ ಕಾಂಕ್ರೀಟ್ ನೆಲ ಅದನ್ನೆಲ್ಲ ಒರೆಸೊಂದು ಹೋಪಿನ ದೇವ್ರ ತುಂಬ ಅವು ಇರೇಗ ಮಣದ ನೀರೇ ಬೆಲನ್ ಪೆರ್ನೆ ಸ್ಕಿನ್ ಡಿಸೀಸಸ್ ಸ್ಟಾರ್ಟ್ ಆಪ ಅವಿನ ಕಾದಾಡಿ ಗಂಟು ಬುರ್ನ ಇಂಚಿನ ನಾರ್ಮಲ್ ಸಮಸ್ಯೆ ಹೋಗ್ಬೇಕು ಮಲ್ಲ ವಿಷಯ ಎಂಕ್ಲಿ ನೇಮದ ಬರ್ತದೆ ತರದೆತ್ತು ಎಲ್ಲಿ ಅತ್ತ ಎಲ್ಲೇ ಬೇಲ ಉಂಡತ್ತ ಒಂದು ಬೊಕ್ಕ ದುಂಬು ಅವೇ ಎಂಗ್ಲ ಪಾಲಡ್ಕಾಡು ಕಲ್ಲು ಹಾಸಿದಿತ್ತೆ ಪಾಪ ಹಾಕಲು ದೆತ್ತಿತ್ತು ಅಂಗನ ಮಣ್ಣು ಮಲ್ದೆ ಪಂಡ ನಂಗೆ ಹಾಕಲು ಗೌರವ ಕೊರದು ನಮ್ಮ ಪ್ರೀತಿ ಗೌರವ ಪ್ರೀತಿ ಕಾಂಕ್ರೀಟ್ ನೆಲ ಅಂದ್ ಮನ್ಪು ಅಲ್ಪ ಎಣ್ಣೆ ಗೊತ್ತು ತುಪ್ಪುಂಡು ನಮ್ಮ ಚಾಕರಿ ಮನ್ಪು ನಮಗೆ ಗೊತ್ತು ಜಾಕಿ ನೀರು ಪೂರ್ಣ ಅವೇ ಯಾವ ನಮಕ್ ಜಾರ ಬೊಕ್ಕೆಲ್ಲ ಮಣ್ಣದ ಶಕ್ತಿಗಳು ಒಂಜಿ ಅಪವಾದ ನಮಸ್ಕಾರ ಏರ್ ಬಾತಿರಂದುಲ್ಲ ಹೇಳ್ತಿರೋದು ನಮಸ್ಕಾರ ಕತ್ತಲ್ ಸರ್ ಪಲ್ಲಣ್ಣರೇ ನಮಸ್ಕಾರ ಚೌಟರೆ ನಾನು ಪಡ್ಡೋಡಿ ಗುತ್ತೂರ್ದು ಶಿಶಿರ್ ಶೆಟ್ರು ಬಂದು ಶಿಶಿರಣ್ಣ ನಮಸ್ಕಾರ ಎಂಗ್ಲ ನನ್ನ ದುಂಬುದ ಗಡಿವತ್ತನ ಎನ್ನ ಬಾರಿ ಪ್ರೀತಿದ ಒಂಜಿ ದನಿಕುಲ ಎಂಕಲ್ನ ದಯಗಂಡ ಪ್ರಾಯ ಎಲ್ಲಿ ಅಂದಣ್ಣ ದೈವದ ಕಲಟ್ಟು ಬಾರಿ ನಿಷ್ಠೆಡ್ ಪೊರ್ಕೋಡಿಗೆ ಆನಿ ಬನ್ನಾಗರಿಂಚಾರೆ ಅಂತ ಒಂದಿಲ್ಲ ದನಿಕ್ಲೆ ಬಲ್ಲೆ ಕತ್ತಲ್ ಸರ್ ನಮ್ಮ ತುಳುನಾಡು ದೇವರಿಗೆ ಐತಾಯಿನಂಗ್ ಚಿತ್ತನೇನೆ ಒಂದು ಆರಾಧನೆ ಪದ್ಧತಿ ಉಂಟು
ಅಂಚನೆ ದೈವೊಲೆಗ್ ಐತನೆ ಆಯ್ನಂಚಿತ್ತಿನ ಒಂಜಿ ಆರಾಧನಾ ಪದ್ಧತಿ ಉಂಡು ನಮ್ಮ ದೇವರೇನು ತೋಡ್ಡ ದೇವಸ್ಥಾನಗೂ ಪೋಡು ದೈವಲೇನು ತೋಡ್ಡ ದೇವಸ್ಥಾನಗೂ ಪೋಡು ಅಂಡ ಇನಿ ನಮ್ಮ ದೈವಸ್ಥಾನಗೂ ಪೋದು ದೇವರೇನು ನಾಡಿನ ಪ್ರಯತ್ನ ಮಂತೊಂದುಲ್ಲ ನಾ ಪಂತಿನ ಒಂಜಿನ ಪ್ರಶ್ನೆ ರಡ್ನೆದಾದ ಪನ್ನಾಗ ಒಂಜಿ ಕೆಲವು ದೈವಸ್ಥಾನಲೇಡು ಹನುಮಂತನ ಆಕಾರ ಎತ್ತಿನ ಮಣಿಲೆನ್ಲ ದೈವಲು ಪತ್ತುಜ ಅಂಡ ಇನಿ ಕೋಡೇಡು ಹನುಮಂತನ ಭಜನೆಯನ್ನು ನಮ್ಮ ದೈವಸ್ಥಾನಲೇಡು ಮಂತೊಂದುಲ್ಲ ಅವು ಒಂಜಿ ರೀತಿಡ್ ಸರಿ ಇಲ್ಲ ಪನೊಲಿ ಸರಿ ಹತ್ತುಂದ ಪನೊಲಿ ಆಂಡ ಕೊಡಿ ರೇಟ್ ಗಂಧ ಅರೆತ್ತದ ಕೊರ್ಪಿನಲ್ಪ ಇನಿ ಕೆಂಪುದ ಕುಂಕುಮನು ಕೊರ್ರ ಸುರುಮಂದ ಒಂದು ಸರಿಯಾ ಶಿಶಿರಣ್ಣ ಕೆಲವು ಕಡೆ ಪ್ರಾದೇಶಿಕವಾದ ಭಿನ್ನತೆ ಇಪ್ಪುಂಡು ಇರೆಗ್ ಕೇರಳದ ಮರ್ಗಿಲ್ಗೆ ಬಂಡ ಮಂಜಲ್ದ ಪೊಡಿ ಅವಳು ಕೊರ್ಪನೆ ನಮ್ಮ ಮರ್ಗಿಲ್ಡ್ ತರತ್ತಿನ ಗಂಧ ಅವೇ ಕೋರ್ದಬ್ಬನ ಕಲಟ್ಟು ನಂಕ್ ಕರಿಗಂಧ ಅಂಚ ಕೆಲವು ಕಡೆ ಭಸ್ಮ ಅಂಚಿ ಬೊಂಡ ಆಂಡ ನಮ್ಮ ಮರ್ಗಿಲ್ಡ್ ಓಲು ಗಂಧ ಕೊರೊಂದಿತ್ತೆರಡು ಗಂಧನೇ ಕೊರಡತ್ತಂದ್ರೆ ಕುಂಕುಮ ಕೊರ್ರೆ ಅಲ್ಲಿ ಅತೆ ಕರಿಗಂಧ ಕೊರ್ಪನಲ್ವ ಕರಿಗಂಧನೇ ಕೊರಡತ್ತಂದ್ರೆ ಅವಳು ಗಂಧ ಕೊರ್ರೆ ಆ ಕಟ್ಟು ವ್ಯತ್ಯಾಸ ಇರಲಿ ಕುಂಕುಮ ಪುರ ಪ್ರತ್ಯೇಕಿತ್ತೆ ನಮ್ಮ ಜುಮಾದಿನ ಕಲಟ್ಟು ಪುರ ಬೈದುಂಡು ಓಲು ಗಂಧ ಅಂದುಂಡ ಗಂಧದವಳು ಗಂಧನೇ ಪೋಡತ್ತಂದೆ ಬೊಕ್ಕೊಂಜಿ ಬದಲಾವಣೆ ಆಯರೆ ಬಲ್ಲಿ ಸರಿಯತ್ತವು ಅಂದ್ ಬೊಕ್ಕೊಂಜಿ ಇರು ಎಕಡೊಂಜಿ ಸುರುತ್ತೊಂಜಿ ಪ್ರಶ್ನೆ ಬಂಡರೆ ಹನುಮಂತನ ಒಂಜಿ ಮೂರ್ತಿದ ಮಾಣಿಕ್ ಪುರ ಬರ್ಪುಂಡು ಯಾನೊಂದು ಪ್ರಥಮ ಕೇನ್ನೆ ಶಿಶಿರಣ್ಣ ದೈವದ ಕೊಡಿಯಡಿತ ಗಂಟಾ ಮನಿಕ್ ಒವೇ ರೀತಿದ ಮೂರ್ತಿ ಕನಪನ ಕ್ರಮ ದುಂಬುದ ಮನಿಕ್ಲೆಡ್ ಇಜ್ಜಾಂಡ್ ಐದು ಬೊಕ್ಕ ಬಸವನ ಮೂರ್ತಿ ಬತ್ತಂಡು ಐದು ಬೊಕ್ಕ ಆನೆದ ಮೂರ್ತಿ ಬತ್ತಂಡು ಪಿಲಿತ್ತ ಮೂರ್ತಿ ಬತ್ತಂಡು ಕುದುರೆದ ಮೂರ್ತಿ ಬತ್ತಂಡು ಯಾನು ತುಯ್ಯೆ ದುಂಬದ ಕಾಲುಡು ಇಜ್ಜಾಂಡ್ ಬೊಕ್ಕ ಬದಲಾವಣೆ ಒಲ್ತು ಶುರುವಾತನ ಗೊತ್ತುಂಡೆ ಶಿಶಿರಣ್ಣ ನವಕದುಲೆ ದುಂಬು ಗರಡೆ ಏರ ಅವನೊಂದಿತ್ತಂಡು ಅವು ನರಮಾನ್ಯನ ನಗ್ನ ಸ್ವರೂಪದ ಹೊರುತ ಗರಡೆ ಆ ಕುಂಟುದ ಅವು ನಂಗೆ ತಾಲಿಯರ್ ನಕಲು ಮಲ್ಪನವು ಅಂಚ ಮಲ್ಪಂತಿನ ಇತ್ತೆ ತುಲೆ ಅವೇ ನಮ್ಮ ಬೊಳ್ಳಿದ ಮಲ್ತದ ಐಟಿತ್ತೆ ಬೇತೆ ಬೇತೆ ಪಕ್ಷಿಲ್ನ ಚಿತ್ರಗಳು ಬೈದುಂಡು ಇಂಚ ಮಸ್ತ್ ಬದಲಾವಣೆಲ್ಲ ಆತಂಡು ನೆಕ್ ಬೋಡಾದ ಈರ್ನಂಚಿತ್ತಿನ ನಮ್ಮ ಚೌಟೇರ್ನಂಚಿತ್ತಿನ ಒಂಜಿ ಯುವ ಪೀಳಿಗೆ ಪ್ರಧಾನ ಮತ್ತೆ ಯುವ ಪೀಳಿಗೆ ಪ್ರಧಾನ ನಮ್ಮ ಮಾತಿರ್ಲ ಬನ್ಬನೆ ಮಂಚ ಬಂದ್ರವಲ್ಲ ನಮ್ಮ ಈರ್ನಂಚಿತ್ತಿನ ಯುವ ಪೀಳಿಗೆ ಅಂಚನೆ ನಮ್ಮ ಹಿರಿಯರ್ ನಕಲು ಇತ್ತ ಪ್ರಸ್ತುತ ಐತ ಬಗ್ಗೆ ತುಳಿ ಹಿರಿಯರ್ ನಕಲು ಗಡಿಪತಿ ನಕಲು ನೆತ್ತ ಬಗೆಟ್ ಒಂಜಿ ದೈವದ ಹಿರಿಯ ಕಲಾವಿದರ ನಕಲು ಒಟ್ಟಾದ ನೆಕ್ಕೊಂಜಿ ಇದಮಿತ್ತಮ್ ಒಂದು ಚೌಕಟ್ಟು ಪಾಡುಡು ಶಿಶಿರಣ್ಣ ಇದಮಿತ್ತಮ್ ಚೌಕಟ್ಟು ಪಾಡುಡು ಆಯಾ ಪ್ರಾದೇಶಿಕವಾದ ಕಟ್ಲಿನ ಸರಿಮಂತೊಂದು ಬತ್ತೇನೋ ಲೋಕ ಸರಿಯತೆ ಶಿಶಿರಣ್ಣ ಬಂಡೆ ನಾವು ಸರಿ ಸರಿ ಖಂಡಿತವಲ್ಲ ನನೊಂಜಿ ನಮ್ಮ ದೈವಸ್ಥಾನೋಡು ದೇವರೇನು ಪಂಡ ಇನಿಕೋಡಿನ ನಮ್ಮ ದೈವಲೇನು ಪೂರ ದೇವೇರ್ ಮಂತೊಂದುಲ್ಲ ಇದೆತ್ತ ಬಗ್ಗೆ ದೈವಸ್ಥಾನಡು ದೇವೇರ್ ಮನ್ಪುನ್ ಬಂಡ ಇತ್ತ ಶಿಶಿರಣ್ಣನೆ ಮಲ್ತೊಂದುಲ್ಲೇರು ಎಂಚ ಬನ್ಪೆ ತಮಾಷೆ ಬನ್ಯಾನ ಶಿಶಿರಣ್ಣ ಎಂಚಗೆಂಡ ಒಂಜಿ ಪೊರ್ತುಡು ಈರ್ನ ಚಾವಡದ ದೈವ ಎಂಚ ಎತ್ತಂಡು ಇತ್ತೆ ಈರ್ನ ಕೈಕ್ ಬನ್ನಾಗ ಅವ ಎಂಚ ಆತ್ತಂಡು ಅತೆ ಯಾನು ಪಣಪುನೆ ಅವೇ ಪಣಪುನೆ ಈರವೇನು ಮೋಕೆ ಹೆಚ್ಚಿಗೆ ಹೆಚ್ಚಿಗೆ ಅನಗ ಸಿರುಕು ಈರೆಗೆಂಚ ಆಗುಂಡು ಎಂಗ ತಮ್ಮಲೆ ಎನ್ನ ಅಪ್ಪೆ ಇತ್ತೆ ಈರೆಗ ದೈವ ಇತ್ತೆ ದೇವರು ಈರೆಗ ತಿಂದಂಡ ಜಪ್ಪಂದಿರೆಗ ಅಂದೆ ಅವು ಅಕಲ್ನ ಭಾವನೆ ಆ ರೀತಿ ವೃದ್ಧಿ ಆಗೊಂದು ಪೋನಗ ಅವಿನ ಆ ರೀತಿ ತೂವೊಂದು ಬೋಪೇರು ಯಾನು ಇರೆಗೆ ಆ ಮಟ್ಟಿಗೆ ಮಸ್ತ್ ಮೆಚ್ಚಿಗೆ ಒಂಜಿ ಅಲ್ತ ಮುಖಮೂರ್ತಿದ ಒಂಜಿ ಪೊರ್ಲು ತೂವಡು ನಂಗೆ ಇದು ರೋಮಾಂಚನ ಪನ್ನಾಗ ಪಂಡ ಒಂಜಿ ಈತೆಲ್ಯ ಬಾಲ ಇತ್ಯಾರ ಮಲ್ಲ ಎಲ್ಲೆಡೆ ಯಾರವೇನು ಪಂಡ ಆತ ಶ್ರದ್ಧೆ ದೈವ ನಿಜವಾದ ಬಂಡ್ರೆ ಗಡಿ ಆತಜಿ ಆಂಡಲ ಆತು ಶೋಕ ಚಾಕಿರಿ ಮಲ್ಪನ ನಂಬಳಿಗೆ ಬೊಕ್ಕ ಎಂಗಲ್ನ ದೈವದ ಕಲಟ್ಟು ಇತ್ತೆ ತೋಕುರುಡು ನೆಲ್ಲಿದಡಿಟ್ಟು ತಾರ ಬೆರಟು ಬತ್ ಉಂತುನ ಒಂಜಿ ಕ್ರಮಕ್ಕುಲು ಒಂದೇನ ಪೂರ ಶಿಶಿರಣ್ಣ ನಮ್ಮ ಈರ್ ಪನ್ಲಕ್ಕನೆ ದೇವೇರ ಆತಂಡು ಅಂಡ ಕಟ್ಟು ದೈವದ ಕಟ್ಟದ ಪೆರಲ್ಲಿ ಬನ್ನಿ ಸರಿ ಶಿಶಿರಣ್ಣ ನಮಸ್ಕಾರ ಸೊಲ್ಮೇಲು ಶಿಶಿರಣ್ಣನ ಬಾರಿ ಹೊರ ಬತ್ತ ನೇಮದ ಕಲ ಟೆಂಕಲ ಚರ್ಚೆ ಮಾಡ್ತಾರೆ ಪಂಡ ಬೋಡು ಪಂಡ ಆರೋಗ್ಯಕರ ಚರ್ಚೆ ಹೌದೇನಂದ್ರೆ ಅವು ಅಂಜ ಮಲ್ಪನ ಸರಿ ಎತ್ತತೆ ನಿಜ ಮಲ್ಪನ ಸರಿ ಎತ್ತತೆ ಸಾಧಾರಣ ಇರ್ನ ಪೂರ ರಾಜ್ಯದ ಕಲ ಹೊರಂಜಿ ವಿಸಿಟ್ ಉಂಡರ್ನ ಪೋಪೇರು ಖುಷಿ ಅವನ ಆರು ಬೊಕ್ಕ ಎಂಕಲ್ನ ತಿದ್ದ್ಯಾಂಬಲದ ಅದನಿಕಲು ಮೇರು ಭಾಸ್ಕರ ಅಕಲ ಆತೆತ್ತು ನಮ್ಮ ಮಿತ ಆತಲ ಮೊಕ್ಕ ಭಾಸ್ಕರ ನೆಂಚಕೆಂಡ ಅರೆ ಜಾಲ ಜಿಜ್ಞಾಸೆ ರಪ್ಪ ಕಾಲ್ ಮಂತ ಕ್ಲಿಯರ್ ಮಂತದಾಂಡ ರಪ್ಪ ಕಾಲ್ ಮಂತ ಎಂಕ್ಲೆಗಲ ಕರಿನ ಸರ್ತಿ ಕೊರೋನಾ ಸಂದರ್ಭಗಳು ತಿದ್ದ್ಯಾಂಬಲ ನಕಲು ಮಾರಿ ನಂಕ ಆಯ್ಕೆ ಬೋಡ ಅಪ್ಪನ ಎಂಕ್ಲೆಗ್ ಮಾತ ಚಾಕಿರಿ ಹಾಕ್ಲೆ ಸಾಕಾರ
ఒక ನೇಮದ ಸಂದರ್ಭ ಅಕಲು ಎಂಚಿನ ಕಟ್ಟೆ ಪಂಪಿರತ್ತೆ ಖಾಲಿ ನಮಗೆ ನೆರ್ಪುನಿ ಮಾತ್ರ ಐ ತೊಟ್ಟಿ ಅಕಲ್ನ ಕಷ್ಟೋಗಲ ಸ್ಪಂದಿಸ ಕೆಲವು ಜನ ಅಂಚತ್ತೆ ನಮ್ಮನ್ನು ಕಟ್ಟೆ ಮಾತ್ರ ಅಂಚ ಮಲ್ತಿನ ತಪ್ಪು ಇಂಚ ಮಲ್ತಿನ ತಪ್ಪು ಆಯನ ಕಷ್ಟೋಗು ಸ್ಪಂದಿಸ ಅವು ತಪ್ಪು ನಮ್ಮ ಒಂಚೂರು ನೆತ್ತಂಚಿ ತುಕ್ಕ ನಮಕ್ ಮಹಾವೀರ್ ಜೈನ್ ಬೆಲ್ವಾಯ್ ಹೆಚ್ಚಾದ ಇರ್ನ ಪ್ರೋಗ್ರಾಮು ಹೂವೊಂದು ಇಪ್ಪೆ ಕತ್ತಲ್ ಸರೆ ಬಾರಿ ಎಡ್ಡೆ ಪ್ರೋಗ್ರಾಮ್ ಅಂಜನೆ ಶ್ರೀವತ್ಸ ಉಡುಪ ಎಕ್ಕಾರ್ ತೂವೊಂದುಳ್ಳೇರು ರಕ್ಷಿತ್ ಪೂಜಾರಿ ಸಚಿನ್ ಪಲಿಮಾರ್ ಪದ್ನಾಜಿ ಕಟ್ಲೆ ಮಾತ ದೈವಳಿಗಳು ಉಪ್ಪುಜ ಒಂಜಿ ಪ್ರಶ್ನೆ ಉದಯ್ ಪೂಂಜ ಗಡಿಪಟಿನ ಕುಲು ಎಂಚ ಇಪ್ಪೋಡು ಒಂಜಿ ಈರು ಪನುಡು ಹಾಪುಂಡು ಸಾಯಿರೆ ಡೆಕೋರೇಟರ್ಸ್ ಬಾರಿ ಪೊರ್ಲುದ ದಿನಲ ಇಪ್ಪಡು ಬಾರಿ ಪೊರ್ಲು ದಿನಲ ಇಪ್ಪಡು ಒಂದು ಕಾರ್ಯಕ್ರಮ ಅಂದ್ ಗಣೇಶ್ ಮಂಗಳದೇವಿ ನಮಸ್ಕಾರ ಪಾಡ್ದಿರು ಕುಡ್ಲ ಕಿಶು ದೈವಗ್ ಪತ್ತಿನ ಧೂಪದ ಆರತಿ ದೇವರಿಗೆ ಪತ್ತುಲಿ ಅವಿನ ಕಡೆ ಉತ್ತರ ಕೊಡ್ತಾ ಇರ್ತಾರೆ ರಾಜೇಂದ್ರ ಪ್ರಸಾದ್ ಎಕ್ಕಾರ್ ತೋಂದುಲ್ಲೇರು ನಮ್ಮ ಶಿಷ್ಯರು ನಿತಿನ್ ಶೆಟ್ಟಿ ಜನದ ಜ್ಞಾನದ ಭಂಡಾರ ಇಪ್ಪುನ ಎಲ್ಯಪ್ರಾಯದ ಮುಕ್ಕಲ್ದಿ ಇರಿಗೆ ಮಲ್ಲ ಕಿರೀಟ ಅಂದೆ ಅಂಜನೆ ದೈವದ ದೀಕ್ಷಿತ್ ಶಾಂತಿಗೌಡು ನಮಸ್ಕಾರ ಅಭಿಷೇಕ್ ಶೆಟ್ಟಿ ಬನಂದುಲ್ಲೇರು ಎನ್ನ ಆತ್ಮೀಯರು ಚೌಟೇರು ಈ ಕಾಲೊಗು ಬೈದಿನ ಈ ಕಲೊಕ್ಕು ಬೈದಿನ ಭಾರಿ ಖುಷಿಯಾಂಡು ಕುಡ್ಲ ಕಿಶು ದೈವಗ್ ಅವಿನ ಅವಿನಕ್ಕೇನಂತುಳ್ಳೇರು ಬೋಂಟ್ರುಲು ಬಂಡ ದಾದ ಅಣ್ಣೆರೆ ಬೋಂಟ್ರುಲು ಬಂಡ ದಾದ ಅಣ್ಣೆರೆ ರವಿಕಾಂತ್ ತೂವೊಂದುಳ್ಳೇರು ಅಭಿಷೇಕ್ ಶೆರಿಗಾರ್ ತಂದು ವಿಶು ತೂವೊಂದುಲ್ಲೇರು ಎಡ್ಡೆ ಕಾರ್ಯಕ್ರಮ ಮಾಡಂದುಳ್ಳೇರು ಅಂಚನೆ ಶ್ರವಣ್ ಶೆಟ್ಟಿ ಚೌಟೆರೆಗೆ ಜೈ ಬಾಡಂದುಳ್ಳೇರು ಶೈಲೇಶ್ ಮ್ಯಾಂಗ್ಳೂರು ಕುಟುಂಬ ಪಾತ್ರಿ ಇಜ್ಜಿಂಡ ಆಯನ ಎಂಚ ದೆಪ್ಪುನಿ ಐತ ಕ್ರಮ ಎಂಚ ಕುಟುಂಬದ ಪಾತ್ರಿ ಇಜ್ಜಿಂಡ ಆಯನ ಎಂಚ ಕುಟುಂಬದ ದೈವ ಪಾತ್ರಿ ದೆಪ್ಪುನಿ ಎಂಚ ಅಂದೆ ಮಲ್ಲಿಕಾದಯನ ಶೆಟ್ಟಿ ಮನದಲ್ಲಿ ದೈವದ ಸಾನುಡು ಸಾನದ ಎದುರು ಗಂಟೆ ಕಟ್ಟೊಲಿಯ ಒಂಜಿ ಬೋಂಟ್ರೆ ಬಂಡದ ಗುತ್ತುಗು ಬಂಟೆ ಬರ್ಕೆಗ್ ಬೋಂಟ್ರೆ ಬರ್ಕೆಗೆ ಬೋಂಟ್ರೆ ಬರ್ಕೆ ಅಂದು ಬನ್ಪಿನ ನಮ್ಮ ಈ ಮಾರ್ಗಲು ಬಟ್ರೆ ಬರ್ಕೆದ ಇಲ್ಲು ಬಂಟೆರಡಲ ಉಂಡು ಬಿಲ್ಲವೆರಡಲ ಉಂಡು ಅಣ್ಣ ಅಂಚಿದ ಕಟ್ಟಡು ಬರ್ಕೆ ಅಂದು ಬನ್ಪಿನ ಬಂಟೆ ಬಿಲ್ಲವ ಜನಾಂಗ ಕಾರಣ ಗುತ್ತು ಎಂಚ ಗಡಿ ಕಬತ್ತಿ ಗುತ್ತು ಪೂಜಾರ್ಲೆ ಅವನ ಅಂಚ ಅಂದು ಒಂದು ಮನ್ಪರ ಜಾಂಡ ಗುತ್ತುದ ಗಡಿ ಬೂಲ್ಯಾಗ ಎಂಚ ಗುತ್ತುಗು ಬಂಟೆ ಆಪಿನ ಅಂತ ಬನ್ಪುಂಡ ಅಂಚಿನ ಬರ್ಕೆಗ್ ಬೋಂಟ್ರೆ ಅಂತ ಬನ್ಪಿನ ಅವು ಬೋಂಟ್ರನ ಗಡಿ ಬೋಂಟ್ರೆ ಅಂಡ್ ಅಕ್ಲೆ ಮಾಗನೆಡು ಬೋಂಟ್ರೆ ಆತ ಈ ಬೋಂಟ್ರೆ ಗೊಂಜಿ ವ್ಯಾಖ್ಯಾನ ಕೊರ್ಕ ದಾತಂದ ಫಂಡ್ ಫ್ಯಾನ್ ಐಕ್ ದುಮ್ಮದ ಬಿಲ್ಲುಗಾರನ ಬಿರುಬತ್ತಿನ ಬಿರುವೆ ಆಪಿನ ಬಿರುಬತ್ನೆ ಬೋಂಟ್ರೆ ಮಾಗನೆಡ ಬೋಂಟ್ರೆ ಗ್ರಾಮಡು ಬೋಂಟ್ರೆ ಜಾಗೆ ನಾಲಿಲ್ಲದ ನಾಲಿಲ್ಲ ಬಂಡ ಬರ್ಕೆದಿಲ್ಲ ನಾಲ್ ಆ ನಾಲಿಲ್ಲದ ಜಾತಿ ಗುರಿಕಾರ ಯಾದ್ ಐದು ಬೋದು ಮಾಗನೆ ಮುಟ್ಟ ಬೋಂಟ್ರೆ ಅಂದ ಮಾಗನೆಡ್ದು ಬೋಂಟ್ರೆ ಗ್ರಾಮಡು ಬೋಂಟ್ರೆ ಜಾಗೆ ನಾಲಿಲ್ಲದ ಬೋಂಟ್ರೆ ಅಂತ ಲೆಪ್ಪುನ ಕ್ರಮ ನಮಸ್ಕಾರ ಏರು ಬಾತಿರಂದಲ್ಲರು ಹೇಳ್ತಿರೋದು ನಮಸ್ಕಾರ ದೇವರಾಜ್ ದೀಪಾಳ ದೇವರಾಜಣ್ಣ ಬಲ್ಲೆ ದೈವಾರಾಧನ ರಕ್ಷಣಾ ಚಾವಡಿದ ಗುರುಕಾರ್ರು ಬಾರಿ ಕಾರ್ಯಕ್ರಮ ಬಾರಿ ಅಭಿಲಾಷ್ ಚೌಟೇರಿ ಪೊಸತ್ ಬರ್ತೀರಿ ಮಕ್ಕ ಇರ್ನ ಎಂಟು ಬಿಡ್ತಾರ ಚೌಟೇರಿ ಪೊಸತ್ ಬತ್ತಿನ ತರಣು ಹೋಯ್ತು ವೈದ್ಯನ ಓಡಿ ಎಂಕ್ಲೆಗಿಂದ ರಾಯಗೆಂಡ ಆರು ದೇವರಿಗೆ ಸರಿಸಮಾನವಾಯಿನ ಧರ್ಮ ದೈವ ಕೊಡಮಂದಾಯದ ಚಾಕರಿ ಬತ್ತನಾರ್ ಆರು ದೈವದ ಕಲ ಟಿಪ್ಪುನಾರ್ ಅಜ್ಜ ಅತ್ತೆ ದಾಲ ಪಾತೆರುಂಡ ಚೌಟೇರಿಡ ಬಣ್ಣ ದಾರ ಗೊತ್ತುಂಡೆ ಇತ್ತ ನಮ್ಮ ನಿಕುಲಿತ್ತ ಪೂರ ಚರ್ಚೆ ಮಲ್ತಾತ ನಮ್ಮ ಒಂಜಿ ಇದಮಿತ್ತ ಮಲ್ಪುಡು ಒಂಜಿ ಕಟ್ಟಲೆಗೆ ಬಾರ ನೆರ್ದುಂಬು ಮಸ್ತ್ ಜನ ಪ್ರಯತ್ನ ಬಯಸಿದೆ ರೀಸೆಂಟ್ ಅವು ಓಲ ಕೋಡಿ ಎತ್ತಿದ್ರೆ ತೋಜಿದೆ ದುಂಬು ಬತ್ತ ಆಗ್ತದೆ ದುಂಬುಗು ಪ್ರಯತ್ನ ಕೋಡಿ ಎತ್ತಿ ನನ ಕೋಡಿ ಎತ್ತುವ ಅಂದ್ ದೇವರಾಜಣ್ಣ ಇರೇಗು ಗೊತ್ತಿಪ್ಪು ರಕ್ಷಣಾ ಚಾವಡಿ ನಮ್ಮ ಆರಂಭ ಮಲ್ತದ ಆಯಿ ಬೊಕ್ಕ ಒಂಜಾತ್ ಕೆಲವು ಹೋರಾಟ ಮಲ್ತೊಂದು ಬತ್ತಿವಾಗ ಮಸ್ತ್ ಪರಿವರ್ತನೆ ಆತಿಜ ಸ್ವಲ್ಪ ಪರ್ಸೆಂಟ್ ಪರಿವರ್ತನೆ ಆಗ್ತದೆ ಪರಿವರ್ತನೆ ಆತುಲೆ ಕಲಿಗಂಗಸರ ಬರ್ದು ಒಂಜಿ ದೈವದ ಕಲಟಾಪಿನ ಬರಿಕಾತಂಡು ದೈವದ ತರೆಕ್ ಕೇಪುಳ ಪೂಯೇರುಣ ಇತ್ತೆ ಮಾತುಗಳು ಹಂತ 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 ಹಂತದ ಪರಿವರ್ತನೆ ಆವೊಂದುಂಡು ಕೆಲವೊಂದು ಸರ್ತಿ ಪರಿವರ್ತನೆ ಹೆಚ್ಚಾವೊಂದುಂಡು ತಮೇಲೊಂದುಂಡು ವಿಡಿಯೋ ದೆಪ್ಪುನ ಸೋಷಿಯಲ್ ಮೀಡಿಯಾ ಅಂದೆ ಒಂಜಿ ಪ್ರಶ್ನೆ ಇತ್ತ ಮನೆ ಮಂಚವು ಇಲ್ಲದೊಲ ಉಂಡು ಪೂ ಪೂಜನೆ ಬರೋ ಇಲ್ಲದೊಲ ಮಲ್ಪೋಣ
ನಮ್ಮ ನೇಮ ಕಟ್ಟದ ಈ ನಲಿಕೆ ಸಮಾಜ ಆಡುವ ನೇಮ ಕಟ್ಟದನಾಗ ದೈವ ಉಲಾಯ್ ಬರೆಯರೆ ಕಟ್ಟಡೆ ಇದು ಗೊತ್ತೀನಿ ಪೇರು ಗೊತ್ತೀನಿ ಅಂಜಿ ಇನ್ನೊಂದು ಈರ್ನೆಲ್ಲ ಲೆಂಚಾಲ್ ಬರ ಸುರುಕುವನ್ಲೆ ಇಂದು ನೆಟ್ಟು ದಾದಾಂಡ ಜಾತಿ ಅತ್ತಿ ಈರ್ನೆಲ್ಲ ಲೆಂಚಾಲ್ ಬರ ಸುರುಕುವನ್ಲೆ ಎಂಕ್ಲಂಡ ಆಸ್ತಿದ್ಕೋ ಆತನ ಅನ್ಬಿಟ್ಟು ಯಾನು ಇಲ್ಲ ಅತ್ತಿ ದೇವರಾಜಣ್ಣ ವಿಷಯದಾದ ಕೆಂಡ ನಮ್ಮ ದೈವದ ಮನೆ ಮಂಚವು ಇಲ್ಲದುಳೆ ಉಂಡ ಅಪಗ ಇಲ್ಲದುಳೆ ಬರ್ಪನಿಗೆ ತಪ್ಪದಾದುಂಡು ಇಲ್ಲದುಳೆ ಪುನ ಕಲ್ಲುರುಟಿ ಬೇತೆ ಬಿದೇದೆ ಕಲ್ಲುರುಟಿ ಬೇತೆ ಅಂಚಂದು ಕೆಲವು ಕಡೆ ಉಂಡಣ್ಣರೆ ಆಚಾರ ಇತ್ತೆ ಅರಮನೆ ಬಟ್ಟಡು ಚಾವಡಿಡು ರಾಜಂದ ಉಳಿಪ್ಪು ಐತ ಉಳೆ ಬಾಕಿದಾಗ್ಲಿ ಬಯರಜ್ಜಿ ಮುಟ್ಟು ಮಿದ್ದಾರ ಆ ಊರ್ದ ಕಟ್ಟು ಆ ಕ್ಷೇತ್ರದ ದೇವೇರ್ ತುಂಬಿನಾರು ಗರ್ಭಗುಡಿ ತುಲಾಯ್ ಪೂಜೆ ಅಂಚಾನಗ ಆ ಕಟ್ಟುಪಾಡನು ಈ ಸಂಪ್ರದಾಯದ ನೇಮ ಕಟ್ಟುನ ಕುಲು ಅವು ನಲಿಕೆ ಸಮುದಾಯದ ಕುಲ ಆದಿಪ್ಪು ಪರವೇರಾದಿಪ್ಪು ಪಾಲನೆ ಮಲ್ಪೇರು ಒಂದೇ ನಿತ್ಯ ನಿಗುಲು ಪ್ರಶ್ನೆಗೆ ಎಂಡದಾದ ಹಾಪುಂಡು ಉತ್ತರ ಕೊರ್ಪಿನ ಅಡಗತ್ತೆ ಹಿಡಿದುಕೊನ್ವೆ ಆ ವಿಧಿ ನಿಷೇಧ ಪಣಪನ ದುಂಬದಕ್ಕಲು ಎಂಚ ಕಟ್ಟು ಮಲ್ತ ಬೈದೇರು ಅವು ಮಂತನ ಅಂದ್ ಅಂಚಂದ ಆಪುಂಡು ಅವಿನು ಕೆಲವೊಂದು ಒಂದೊಂದು ಬೋರ್ಡ್ ಅಂಚಂದ ಅವಳು ಆಡ ಭೇದ ಮಲ್ಪೇರೆ ಭೇದವು ವೈಯಕ್ತಿಕ ಭೇದಪ್ಪ ದೈವದ ಕಟ್ಟಡ ದೈವ ನಮಕ ಎಂಕಲ್ನ ಪೆರ್ರದ ಚಾವಡಿ ಇತ್ತು ಎಂಕಲ್ ನಿಲ್ಲಲೆ ಎಂಕಲ್ ನಿಲ್ಲಲು ಕಲ್ಲುಟ್ಟಿ ಕಟ್ಟುನು ಸೇರಲು ಲೇಖ ಮಧ್ಯಾಹ್ನ ಬತ್ತಿನರೆಗೆ ಎಂಕಲ್ನ ಇಲ್ಲಲು ಉಲೆಯೆತ್ತಬಹುದು ಅರೆಗೆ ಬಾಜಿಯಲು ನಾನೊಂಜಿ ಬೊಕ್ಕೊಂಜಿ ಪೂರ ಭಾರಿ ಪ್ರೀತಿ ತಮ್ಮಲ್ಲಕ್ಕೆ ಎಂಕ್ ಕೊರ್ಪ ಎಂಕಲ್ನ ಧರ್ಮ ದೈವದ ಚಾವಡಿ ಬೆರ್ರ ದೇವಡನ್ನು ಉಳ್ಳಾಕಲ್ನ ಚಾವಡಿ ಬುದಾರೆ ಕೋಲಕಟ್ಟದ ಉಲಾಯ್ ಬರ್ರೆಚ್ಚಿ ಮಿತ್ ಎಂಕಲ್ ನೆಟ್ಟು ಸತ್ಯ ದೇವತಂಡು ಉಲಾಯ್ ಬರ್ರೆಚ್ಚಿ ಅಪ್ಪಗ ಎಲ್ಲ ದಿನ ಕತ್ತಲ್ ಸಾರ್ ವಿಚಾರವಾದಿ ಅದು ತೊಳ್ತೆ ಅದರಿಂದ ಆಯೋಗಿ ಕ್ಷೇತ್ರ ಬರ್ತೀನಿ ಜಾಗೇಡ್ ಅಲ್ಪ ಅರಸು ಉಳ್ಳಾಯ್ ದೇವೇರ್ಲ ಕನ್ಸಕ್ತಿ ಅರೆ ನೇಮ ಹೆಚ್ಚಿ ಅರಸುಳ್ಳೆ ದೇವೆಲ್ಲ ಮೂಲ ಮೈಸಂದನ ಮಂಚ್ ಮುಗಪುರಂಡು ದೇವೆಲ್ಲ ಅರೆ ಖಾಲಿ ದೀಪಾರಾಧನೆ ಮಾತ್ರ ನೈತ ದೀಪ ತಾರಾಧನೆ ಉಪಯೋಗ ಮನ್ಪೆರೆ ಜಲ್ಪ ಆತ್ಮಲ ಶಕ್ತಿ ಪುನಲ್ಪ ಅಲ್ಪ ಬರಿತ ಮಾರ್ಗಿಲ್ಲಿ ಕೊಡಮಂದೆ ಇಲ್ಲೇ ಕೊಡಮಂದೆ ಸಾನ ಬೇತೇನೆ ಎಂಗ್ಲು ಕೊಡಮಂದೆನ ಸಾನ ತುಲೆ ಪೋಲಿ ಕೊಡಮಂದೆ ಆವೇಶ ಆದ್ಲಾತ್ ಇಂಚ ವೈಯಕ್ತಿಕವಾದ್ಲ ಎಂಗ್ಲಿತ ಅರಸು ಅದೊಂದು ಪೂರ ಆದ್ಲ ಉಳ್ಳಾಯನ ಸಾನದಲ್ಲ ಜೈನಿಯರ್ ಮಹತ್ವ ಬಯರ ಕಟ್ಟ ಅಂಚ ಅವು ಅಕುಲು ಮಲ್ತೊಂಬತ್ತಿನ ಬ್ರಹ್ಮತ್ವಲ ಬಯರಜ್ಜಿ ಬ್ರಹ್ಮತ್ವಲ ಬಯರಜ್ಜಿ ಎಂಕ್ಲು ಮಾತ್ರ ಪೋಪಿನ ಕಟ್ಲ ಅಂಚಿನ ಕೆಲವು ಜಾಗೇಡ್ ಜೈನೇರ್ ಎಂಕ್ಲು ಮಡಿವಾಳಿಯರು ಮೂಜಿ ಜಾತಿ ಮಾತ್ರ ಬಯರ ಬಾಕಿ ದಕ್ಲಿ ಏರ್ಲ ಬಯರ ಜೈನೇರ್ ಬಿಡುದು ಬೇತ ಬ್ರಹ್ಮತ್ವ ಬಯರಜ್ಜಿ ಒಂದೇನು ಮೆನ್ಷನ್ ಅಂತ ನೋಡು ಬಟನಕ್ಲು ಬಯರಜ್ಜಿ ಎಂಕ್ಲು ಮೂಜ್ ಜನ ಬಯರ ಕೆಲವು ಜಾಗ ಬಟ್ರನಾಕ್ಲೇ ಉಲಾಯ ಬಯರ ಎಂಕ್ಲು ಪಿದೇಡು ಅಂತೋಡು ಅವನ ಕಂತು ಪಿದೆ ಆಯಾ ಕ್ಷೇತ್ರ ಸಂಪ್ರದಾಯ ದಾಯ ಬೈದನ ಬಣ್ಣದ ದುಂಬುಡ್ದ ಅಕ್ಲಡೆ ಅಲ್ಪಪ್ಪನಕ್ಲ ಏರು ನೇಮ ನಡವಳಿ ಮಲ್ತೊಂದಿತ್ತೆ ಆಯ ಮಲ್ತೊಂಬತ್ತಿನ ಕಟ್ಲೇಲು ಅವೇ ನಮ್ಮ ಬದಲಾವಣೆ ಅಂತ ಆ ರಾಜ್ಯದ ಕಟ್ಟೆಗೆ ಬದಲಾವಣೆ ಮಲ್ತವನ ಆಗ ಗೊಂದಲ ಆಪುಂಡ ಹತ್ತು ದಾದಾಪನಿಗೆ ಮುರಡ ಎಂಕ್ಲೇನ ಆರು ತೆಂಕಾಯ್ದಾರ ಮಾರ ಯಾರು ಚಾಕ್ರಿ ಬೈನಲ್ಪ ಕಟ್ಟು ಸುರು ಸರಿ ತೆರಿಪಲ್ಲ ರೇಗ ಆರಾರನ ತೆಂಕಾಯ್ದ ಕಟ್ಟನೆಗ್ಲೆ ಬಡಕಾಯ್ಡು ಮನ್ಪೇರು ಅದು ಎಂಗ್ಲೆ ಸಾಧಾರಣ ಬಡಕಾಯ್ದ ಕಟ್ಲೆಲ್ಲ ಗೊತ್ತುಂಡು ಎಂಗ್ಲ ಎಂಗ್ಲು ಸುರು ಜತ್ತಿನ ಕೆದುವೆ ಬಡಕಾಯ್ದ ಅತ್ತೆ ನಮ್ಮ ಒಂಜಿ ಕಡೆ ದೈವದ ಕಲ ತಗೊಳ್ಳು ಆ ಕ್ಷೇತ್ರಗವನ ಕಟ್ಟುಬಾಡ ಧರ್ಮ ಬೊಕ್ಕ ರಡ್ನೆ ಅಲ್ಪ ಸತ್ತಿ ಕಟ್ಟು ಗೊತ್ತುಪುನ್ ಮಡಿವಾಳಾಗ ನೇನು ಪನೋಡು ನೇನು ನಮ್ಮ ಪನೋಡೆ ಮುಕ್ಕಲ್ದೆಲ್ಲೂ ನೇಮ ಕಟ್ಟು ಮೂಜಿ ಜನ ಯಾನು ಸುರುಕೆ ಯಾನು ದೈವದ ಚಾಕ್ ದರ್ಶನ ಬಾತಿನಾಗ ಕಮ್ಮಿ ಆಗ್ತಾರೆ ಅಂಜದ ಎತ್ತ ಜಾಗೆ ಪೋಡಾಪುನು ಯಾನು ಸುರುಕೆ ಒಂದು ಜೀಟಿಗೆದಾರ ಅಜಲ್ದಾರೆ ನಾನು ಕಟ್ಟು ನಾರು ಅಜಲ್ದಾರೆ ನಾನು ಸರಿ ಒಂದು ರಡ್ಡ ಅಜಲ ಬುಕ್ಕ ವಾದದಾರ ಅಜಲ್ದಾರ ನಾನು ಒಂದು ರಡ್ಡ ಅಜಲ ಅಂಡ ಎಂತ ಬೇಲ ಮನ್ಪೆರ ಅದಕ್ಕೆ ಸುಲಭ ಸುಲಭ ನಮಸ್ಕಾರ ಏರು ಬಾತಿರಂದುಲ್ಲ ರೋಲ್ತಿರೋದು ಹಲೋ ಪಲ್ಲೆ ಮತ್ತಿರ್ದು ಉಮಾಶಂಕರ್ ಸುಲಾಯರ್ ಪಲ್ಲೆ ಅಣ್ಣರೇ ನನ್ನ ನಮಸ್ತೆ ಪಲ್ಲೆ ಉಮಾಶಂಕರಣ್ಣ ನಮಸ್ತೆ ಈ ಕೊಡಮನ್ನ ಎನ್ನ ದರ್ಶನ ಗುಂಟು ನಕ್ಲೆ ಅಣ್ಣ ದರ್ಶನ ಉಂಟು ಜುಮಾದಿ ಇದು ಕೊಡಮನ್ನ ಎನ್ನ ದರ್ಶನ ಉಂಟು ಇರತ್ತೆ ದರ್ಶನ ಉಂಟು ನಕ್ಲೆ ಜಿಮಾದಿ ದರ್ಶನ ಉಂಟು ಲೆಕ್ಲೆಗೆ ಇಂಚಿದ ಕೆಲವು ಮರ್ಗಿಲ್ಡ್ ಎಂಚೆ ಚೌಟಿ ಅವು ಎಕಡೆ ಬಂದೈತೆ ಅರಸು ಪಟ್ಟಿದ ನಿರ್ಣಯ ಪ್ರಕಾರವಾದ ಇತ್ತು ಎಂಕ್ಲ ಒಂಜಿ ದೈವದ ಚಾಕಿರ್ದೆ ಕೊಡಮಂದನ ಪಾಟಿ ನನೊಂಜಿ ಭೂತ ಗುಂತೆರ ಬಲ್ಲಿ ಒಂದು ನಿಘಂಟೆ ಮಾಡ್ಬೋದು ಯಾಕೆ ನೈಕ್ ಪೌಡ್ ಬಾಯಿನ ಸಾಕ್ಷಿಲಿ ಏನಡಲ್ಲ ಉಲ್ಲ ಎಂಕ್ಲ ಚಾಕ್ರಿ ಮಂತಿನಾಗಲ ಮಂತೆ ಜೀವನ ಪೂಜೆ ನಿರ್ಣಯ ಉಂಟು ಕೊಡಮಂದೆ ಇತ್ತದು ಆ ಗ್ರಾಮದ ನೆತ್ತು ಕಟ್ಲೇಡು ಆ ದೈವದ ಚಾಕ್ರಿ ನನೊಂಜಿ ಎಕ್ಕ ಮಾಡ್ಬಿಡು ಯಾಕಡೆ ಒಂಜಿ ಮುನ್ನಲಾಯ ಗುತ್ತಿನಾರ ಅಂಜಿ ಫೋನ್ ಮಾಡ್ತಾರೆ ಅಕ್ಕಲ ಕ್ರಮ ಎಂಚಂದಿಕೆಂಡ ಅಲ್ಪ ಅಧಿಕಾರ ಬಿಟ್ಟು ದುಗ್ಗಲಾಯ್
ಇಂಚಿ ಇಜ್ಜಾವದ ಬಾರಿ ಕಮ್ಮಿ ದುಗ್ಗಲೈ 5 ಬೊಕ್ಕ ಕೊಡಮಂದೈ 5 ಬೊಕ್ಕ ಮುನ್ನಲಾಯ ಗುತ್ತದ ಕಾಂತೆರ್ಜಿ ಮಾತಿ ಈ ದುಂಬೂರ್ದ ಎಂಚಕ್ಕೆ ಎಂಡ ಆ ಮುನ್ನಲಾಯ ಗುತ್ತೂರ್ದು ಒಂಜಿ ಗಡಿ ಒಂಜಿ ಕವರ್ ಮಾಣಿ ಈ ಮಾಣಿ ಆಯ್ನೆ ಆ ದೈವದ ಮೂಜಿ ದೈವದ ಚಕ್ರ ಆಯ್ನೆ ಮನ್ಪೋಡು ಇತ್ತೆ ಅಕ್ಲೆಟ್ ಗಡಿ ಬತ್ತಿನ ಅರುಲ್ಲೇರು ಮಾಣಿ ಆದಿ ಗಿಜ್ಜಿ ಅಬ್ಬದ ಅದನ್ನ ಅಕ್ಲು ಪರವೂರ್ದ ಮಾಣಿ ಕನ್ನಡ ನೇಮದ ಕಟ್ಟಗರಿ ಪಡತ್ತೆ ಅಕ್ಲೆಗೆ ಅಲ್ಪ ಕ್ರಮಂಚಕ್ಕೆ ಗಡಿ ಬತ್ತಿನ ಕುಲ್ದಿ ಬಟ್ಟ ಆರು ಮುಟ್ರೆ ಇಜ್ಜಿ ಆರ್ದಾನ ಮಾಣಿಯ ಮನ್ಪೋಡು ಮಾಣಿ ಪೂರ ಕೆಲಸ ಮನ್ಪೋಡೆ ಹಾಕೊಂಡು ಅವು ಎಂಚಕ್ಕೆ ಕ್ಷೇತ್ರದ ಮಾಣಿ ಪೂರ ಮಲ್ತಿವಾಗ ಪೋಯಿನ ಮಾಣಿನ ಮನ್ಪೋಡು ಬಂದದ್ದು ಆ ಕ್ಷೇತ್ರ ಪ್ರದೇಶಿಕವೇನ ಕಟ್ಲಿಲ್ಲ ಮನ್ಪೆರ ಬಲ್ಲಿ ಮನ್ಪಿನ ವಿಚಾರತ್ತು ಇತ್ತೆ ಎಕಡೆ ಎಂಕ್ಲನೆ ಒಂದು 11 ದಿನ ಉಂಡು ಕೆಲವು ಜಾಗ ಕಟ್ಲೆ ಮನ್ಪ ಅಂದ ವಿಧಿ ಇತ್ತೆ ಎಂಕ್ಲೆನ್ನು ಈ ಮಾರ್ಗಿಲ್ಡ್ ಓ ದೈವದ ಪಾತ್ರ ಪ್ರತಿನಿಧಿಸುವೆ ಆ ದೈವದ ಕಿರುವಾಲನ್ನು ಬುರ್ದು ನಾನೊಂಜಿ ಪುತ್ತದ ಕಿರುವಲ್ಲ ದಿರ್ತು ಬರ್ಪುಜೆ ಎಂಕ್ಲೆಗೆ ತೂಲೆತೆ ಎಂಕ್ಲೆಗಿತ್ತ ಕೊಡಮಂದನ ಚಾಕ್ರಿ ಬಂಡ ಉಳ್ಳಾಯೆ ಕೊಡಮಂದೆ ಕುಕಿನಂದೆ ಉಳ್ಳಾಯ್ಡ್ ಈ ಕೆಲವು ಜಾಗ ಬಂಡ ಕಾಂಚರ್ಜಿ ಮಾತಿ ಸರಳಜಿ ಮಾತಿ ಮರಳಜಿ ಮಾತಿ ಪೂರಪ್ಪುಂಡು ಎಂಕ್ಲ ಹೇಗೆ ಸುತ್ತಿದಿ ಓಡಿ ಯಾನೆ ಬಲಿತೆಯನ್ನ ಕೋಡೆ ಕ್ರಮಕ್ಕೂ ಐಟ್ಲ ಕೆಲವು ತಪ್ಪು ಬತ್ತೀರು ಫಸಾರ್ ರೈಜಿ ಅನ್ನೋದು ಈ ರೆಕಡೆ ನಂಜಿ ಬಂದೆ ಕೊಡಮಂದ ನೇಮ ನಗನೆ ಜುಮಾದಿ ನೇಮ ಹಾಪುಂಡು ಜುಮಾದಿ ನೇಮ ನಗನೆ ಇಂಬ್ಯಾಗ ಎರೆಗ್ ಪಂಜೂರ್ಲಿಗೆ ನೇಮ ಹಾಪುಂಡು ಈ ಪಂಜೂರ್ಲಿಗೆ ಜಾಗ ನಾ ಎಕಡೆ ಇಂಚ ಮುಖದ ಬಾತೇರ್ ನಾವು ಬಾತೇರ್ನ ಈತ ದೈವ ನೇಮನಾಗ ಕೊಡಮಂದನ ಪಾತ್ರೆ ಮೂಜಿ ದೈವ ಗಗ್ಗಾರ್ದಿನ ಜಿಟಿಗೆ ನೋಡು ಅಲ್ಪ ಉಂಡಾಪಿನ ಶಕ್ತಿ ಈತ ನಿಕ್ಲು ಪರ ಉಡ್ದಾಕಲು ಬತ್ತಾರು ನಿಕ್ಲು ಚೌಟೇರು ಕೊಡಮಂದನ ಪಾತ್ರೆ ನೆಕ್ ಮತ್ತುದೇರ ಅಂತ ಬಂದು ಹೋವಾರು ಅಲ್ಪ ಉಂಡಾಪಿನ ಶಕ್ತಿ ಅಲ್ಪ ಕೊಡಿಯಟ್ಲೊಪ್ಪು ಕೊಡಿಯಟ್ ಇಜ್ಜ ಅಂತ ಕೆಲವು ರಾಜ್ಯದ ಕಾಲತ ಕೊಡಮಂದನ ಕಟ್ಲೆ ಬೇತೆ ಅಲ್ಪ ಗ್ರಾಮಕ್ಕೆ ಸಂಬಂಧ ನಪ್ಪುನು ಕೊಡಮಂದಾಯ ಮುಕ್ಕಲ್ದಿ ಬತ್ತಂಡ ಈರೇನು ದರಿಪಾಯರ್ಡ್ ಅವಳು ಜೀಟಿಗೆ ದೀವನ್ನ ಕೊಡಮಂದಾಯ ಮುಕ್ಕಲ್ದಿ ಅಂಚೆ ಜೀಟಿಗೆ ದೀವನ್ನ ಕ್ರಮ ಉಂಡು ಕೆಲವು ಕಡೆ ಹೊಸ ಕುಮಾರ ದೇವತೆ ಕೊಡಮಂದಾಯ ಅಂತ ಮಾಡುದು ಕುಮಾರ ದೇವತೆ ಸೂರುತ್ ನೇಮ ಒಂದು ಬೇತ ಶಕ್ತಿ ಕುಮಾರ ದೇವತೆ ಬೇತ ನೇಮ ಒಡಿಲ್ತಾಯದಿಪು ಕುಮಾರ ಅಲ್ಕಲ್ನ ಕಟ್ಲೆ ಅಕಲ್ ಪನ್ಪಿನಿ ಒಂದು ಕರೆ ಉಂಡೆ ಒಡಿಲ್ತಾಯ ಅಕಲ್ ಪನ್ಪಿನಿ ಅದಂದಕ್ಕೆ ಎಂದ ಧರ್ಮಸ್ಥಳದ ಕುಮಾರ ದೇವತೆ ಒಂದು ಗಂಗೆನಾಡಿ ಕುಮಾರ ಗಂಗೆನಾಡಿ ಕುಮಾರ ಎತ್ತು ಹೊಸ ಒಂದು ಕುಮಾರಿ ಕುಮಾರ ದೇವತೆ ಅಂದ್ರೆ ಕುದುರೆ ಕುಮಾರ ಜಾವದೆ ಅವು ಇರ್ನಂತೆ ಉಗ್ರ ಸ್ವರೂಪ ದೈವ ಅವು ಉಂಡಾನಾಗ ಐಕ್ ರಡ್ ಸಲ ಐತ ಮಾಣಿಂಡು ಐತ ಮಾಣಿ ಜಿರ್ಗಿಯತನೇ ರಜ್ಜಿ ಐತ ಮಾಣಿ ಉಳ್ಳೇರು ಆರು ಜಿರ್ಗಿಯತನೇ ರಜ್ಜಿ 5 ನಿಮಿಷ ಅವರು ಕೊಡಮಂದೆ ಮತ್ತೆ ಆವೇಶ ಅರ್ಕೊಂಡು ಕೊಡಮಂದೆ ಅವರ ಜಿರ್ಗಿಯತನೇ ಇರೋ ನೀ ತೆಂಕಲ್ ಐತೆ ಚಾಕ್ರಿ ಮಂತಿನಕ್ಲು ಕೊಡಮಂದೆಗೆ ನೇಮ ಬಕ್ಕ ಅವಡು ತೂಪಿನಕ್ಲ ಕನ್ನಡದಾದಪ್ಪನು ಒಂಜಿ ಫೋಟೋ ತಂದು ಪೋಯರ್ನೆ ಅನ್ನತ್ತೆ ಅದು ಅಂಚೆ ಮಸ್ತ್ ಇತ್ತದ ಮೀಡಿಯಾ ಅಂಚ ಐಕ್ ಸಮರ್ಥ ಈರು ಬಣಪನೆ ಪ್ರಾದೇಶಿಕವಾದ ಭಿನ್ನತೆ ಐಕ್ಯ ಕಡೆ ತೀರ್ಮಾನ ಕೊಡ್ತಾನೆ ಬೊಕ್ಕಲ ಪಂಡ ಮುಲ್ತ ಈ ಮಂಗಳೂರದ ಕಟ್ಲೇಡ್ ಇದೆ ನಮಿತ ಕಾಲ್ ಮನ್ಪುನ ಕುಡ್ಲದ ಈ ಪ್ರದೇಶದ ಕಟ್ಲೇಡ್ ಒಂಜಿ ದೈವಗ ದರ್ಶನ ಅಂತಾನೆ ಬೊಕ್ಕೊಂದ ದೈವ ಅಂತಾನೆ ಕ್ರಮ ಈರು ಬೆದ್ರ ಎಂಕಲ್ನ ಕಾಂತರ್ಜಿಮಾದಿ ಗುಂತನಗಲ ಐಕ್ಯ ಉಂತೋಡ ಅಂದುಂಡು ಅನಿತ ಕಾಂತರ್ಜಿಮಾದಿ ಉಂತುನಕಲಿತ ಮಾಣಿ ಕಮ್ಮಿಂಡು ಕಾಂತರ್ಜಿಮಾದಿಗೆ ಕೆಲವು ಜಾಗ ಬಂಟೆರೆ ಜುಮಾದಿ ಗುಂತುನ ಕ್ರಮ ಉಂಡು ಸರಲ್ ಜುಮಾದಿ ಗುಂತನಕಲು ಕಾಂತರ್ಜಿಮಾದಿ ಗುಂತರ ಉಲ್ಜಂದುಂಡು ಅತ್ತು ಜುಮಾದಿಗೆ ಕೆಲವು ಜಾಗ ಬಂಟ ಜನಾಂಗದಲ್ಲಿ ಉಂತೋಡ ಜುಮಾದಿ ಕೆಲವು ಮರ್ಲು ಜುಮಾದಿ ಬಂಟೆರೆ ಉಂತೋಡ ಮರ್ಲು ಜುಮಾದಿಲ ಕಾಂತೇರ್ ಜುಮಾ ಸರಳ ಜುಮಾದಿ ಗುಂತಿನಕಲು ಮರ್ಲು ಜುಮಾದಿ ಗುಂತನ ಕ್ರಮ ಉಂಡು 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 ನಮಸ್ಕಾರ ಏರು ಬಾತಿರಂದುಲ್ಲ ಹೇಳ್ತಾರೆ ನಮಸ್ಕಾರ ಸರ್ ನಮಸ್ತೆ ಸೊಲ್ಮೇಲು ಅಂಚೆನೆ ಚೌಟೆರೆಲ್ಲ ಸೊಲ್ಮೇಲು ಸರ್ ಇನ್ನೊಂದು ಪ್ರಶ್ನೆ ಕುಟುಂಬದ ದೈವ ದೇವರು ಚಾವಾಡಿ ಇಡ್ಕೊಂಡು ಕರ್ಲುಟ್ಟಿ ಪಂಜೂರ್ಲಿ ಅವೇನು ನಮಗೋಲ್ಲ ಪಿದಾಯಕ ಅಂತ ಸಾನ ಮಲ್ತು ನಂಬೋಲ್ಯ ಉಜ್ಞಿನೆ ದಟ್ನೆ ಎಂಕ್ಲಕ್ಕೆ ನಂಬುದ ಅವು ತಪ್ಪ ಸರಿ ಅಂದು ಗೊತ್ತಿದೆ ದೇಪನ್ನಾಗ ಎಂಕಲ್ನ ಕುಟುಂಬದ ದೈವದ ಜಾಗ ಪೂರ ಎಂಕಲ್ನ ಅಜ್ಜಿಯರ್ನ ನೆಕ್ ಬೋಪುಡು ಫ್ಯಾಮಿಲಿ ಬೋಪುಡು ಡಿಕ್ಲರೇಷನ್ ದೈವವು ಅವಳು ಚಾವಾಡಿ ಇಜ್ಜಿ ಬಂತೇರು ಅದಾಗ ದೈವಗೂ ನಮ್ಮ ಕನೊಪ್ಪಿನ ತಾವು ದೈವ ಗುರುಪಿನ ಅಂಪಿನ ಆಲೋಚನೆ ಮಾಡ್ತಾರೆ ಇಂಕು ದೈವನ್ ಪತ್ತೊಂದು ಬರ್ತ ಕುಟುಂಬದ ದೈವನ್ ಇತ್ತೆ ಕುಟುಂಬ ಈರ್ನ ಕುಟುಂಬದನ ಅವು ನಮ್ಮ ಕುಟುಂಬದ ದೈವ ಆ ಜಾಗ ಎಂಕಲ ಕುಟುಂಬದ 100 ಎಕರೆ ಜಾಗ ಎನ್ನ ಕುಟುಂಬದಾರನ ಬೊಡೆದಿನ ಪುದಾಟ ಡಿಕ್ಲರೇಷನ್ ಕೊಟ್ಟು ಐಕ್ ಬೋಪುಂಡು ಅಥವಾ ಪುದಾರ ಆ ದೈವ ಒಂಜಿ ಕನಿಷ್ಠ ಒಂಜಿ 10 ಸೆನ್ಸ್ ಜಾಗಲ ಕೊಡ್ಜೇರ ಆತ ಫುಲ್ಲು ಎಂಗು ಫಸ್ಟ್ ಒಂಜೆ ಎತ್ತರಕ್ಕೆಂದ ಕರೆಕ್ 5 ಸೆನ್ಸ್ ಜಾಗ ಬಿಡ್ಲೇ ಬಂದ ದೈವಗು ಅಕಲು ಒಂಜೆ ಪನ್ನಿ ದುಮ್ಮು ನಿಕ್ಲ ತಮ್ಮಲೆಲ್ಲ ಉಪ್ಪನ ಇಂಚೆ ಮಂಚಿನ ಉಪ್ಪಾಡು ಪಾಲ್ ಮಲ್ತದ ಆಧಾರ ಅಂಡು ನಿಕ್ಲು ಬತ್ತು ಮಲ್ತೊಂದು ಪೋಲೆ ಪನ್ನಿ ಹತ್ತಂದೆ 5 ಸೆನ್ಸ್ ಜಾಗ ಕೊರ್ರೆ ರೆಡಿ ಆಗಿರ ಅದಕ್ಕೆ ಎಂಕ್ಲ ಮಲ್ಲ ಒಂಜಿ ಸಂಸಾರ ಅನ್ನೋದು ಎಂಕ್ಲ ಸಂಸಾರ ಉರಿ ಬಂದಿರಿ 1/2 ಎಕರೆ ಆನೆಯನ್ನ ಕುಟುಂಬದ ದೈವ ಕೊರ್ತೆ ಜಾಗ ಅವಳು ಕಂತು ನಂಬುಗ ದೈವನು ನಂಬಿಯ ಎಂಕ್ಲ್ಪ ಸಹನ ಕಟ್ಟು ನಂಬಿಯ
ಅದಾಗಿ ಆನಿತ್ತಕ್ಕೆ ಎನ್ನೊಂದು ಮನಸ್ಸು ಒಪ್ಪಿನಿ ಎಂಕುಲು ಮಾಡ್ತಿನ ತಪ್ಪ ಅಲ್ಟ್ ಕಂಡ್ರೆ ಬಲ್ಲಿತ್ತನ ಎಂದು ಅವಳು ಬುಡೋರಿತ್ತಿನ ದೈವನು ದೇಪನ ನಮ್ಮ ಆಸ್ತಿ ಹಾಕುನಗ ಈ ಉತ್ತರ ಕೊರ್ಲೆ ಯಾಕಡೆ ಒಂದು ಕ್ವಶನ್ ಅತ್ಯಣ್ಣ ಐಕ ಬಾರಿ ಸುಲಭದಾದ ಕೆಂಡ ಅಕ್ಕುಲು ಏಪ ದೈವದ ಜಾಗನ ದೈವದ ಕುಟುಂಬದ ಕೆಳಗೆ ವ್ಯವಸ್ಥೆ ಮಲ್ಪೆರೆ ಕೊರ್ಪುಜೆರ ಅಪ್ಪಗ ನಿಕುಲು ಅರ್ಧ ಎಕರೆ ಭೂಮಿ ನಿಕುಲು ತಯಾರು ಮಲ್ತದ ಆ ದೈವಗುಂದೆ ಪಂಡ ಕುಟುಂಬದ ಪುದರಡೆ ನಿಘಂಟು ಮಲ್ಪೊಡು ನಿಘಂಟು ಮಲ್ತ ಮಲ್ತರಡದಾಲ ಅಪರಾಧ ಇಜ್ಜಿ ಆಂಡ ಆಂಡ ಒಂಜಿ ಸಂಗತಿ ಮಲ್ದೋಡು ನಿಕುಲು ಸಾನ ಕಟ್ಟೋಡ ಐನತ್ತು ಅವಳೊಂಜಿ ದುಂಬು ಎಂಚ ಕುಟುಂಬದಿಲ್ಲಂದಿತ್ತಂಡ ಅಂಚೆನೆ ಕುಟುಂಬದ ಇಲ್ಲು ಕಟ್ಟದು ದುಂಬು ಎಂಚ ಚಾವಡಿಡೆ ಪ್ರತ್ಯೇಕ ಪ್ರತ್ಯೇಕ ದೈವಳಿಂದ ಅಂಚದೀದು ದುಂಬು ಎಂಚ ಹಿರಿಯ ಆಕಲಿಗೆ 14 ಬಲಸರಿ ಇಡೆ ಬಲಸರ ವ್ಯವಸ್ಥೆ ಎತ್ತಂಡ ಆ ವ್ಯವಸ್ಥೆ ಮಲ್ತುದುಂಡ ಇತ್ತೆ ದೈವನು ಚಾವಡಿಡಿದಿ ಓಡ ಬಿದೈದಿ ಓಡ ಬನ್ಪನ ಜಿಜ್ಞಾಸೆ ಬೈದು ಅಂದ ಯಶೇನೆ ಗೊತ್ತುಂಡೆ ಇಂದು ನಮ್ಮ ಕುಟುಂಬದ ಜಾಗ ಉಳ್ಳೇರು ಆಕ್ಚುಲಿ ಕುಡಂಜಾರು ನಂಬುದಿನಾರು ಆಂಡ ಆರ್ನ ಇಲ್ಲದ ಪೂರತೆ 14 ಜಾಗಲು ಏನಂತ ನಾವು ಪಾರುವ ಮಲ್ಪ ಹಿರಿಯನಕ್ಲಿಗೆ ಆಂಡ ದೈವನು ಪಿದಾಯ ಮಲ್ದ ಆತೆ ಸಾನ ಕಟ್ಟ ದೈವ ಸಾನ ಕಟ್ಟದಿನ ಜಾಗ ಏರ್ನ ಬುದರಡುಂಡು ಅವತ್ತು ನಮ್ಮ ಅರ್ಧ ಎಕರೆ ಮಲ್ಪ ಬಂತೀರ ಅವ್ರು ಮಲ್ಪೇರು ಅವು ಬೇತೆ ವಿಚಾರ ಮಲ್ಪೇರು ನಮ್ಮ ಕುಟುಂಬ ಆತ ಜಾಗ ಅವಾಗ ಈರ ಆರಡನೆ ಅಕಲ್ಡ ವಿನಂತಿ ಮಲ್ಪುಡುದಾದ ಕೆಂಡ ನಮ್ಮ ದೈವಗೊಂಜಿ ಚಾವಡಿ ಮಲ್ಪುಗ ಇತ ಸಾನ ಉಂಡತೆ ಒಂಜಿ ಚಾವಡಿ ಕುಟುಂಬಗಂದೆ ಒಂಜಿ ಚಾವಡಿ ಮಲ್ಪಲೆ ಅವು ಎಲ್ಲೆಲ್ಲ ಅವು ಚಾವಡಿ ಮಲ್ತದ ಹಿರಿಯಾಗ್ಲೆ ಎಡೆಬಲ ಸೇರೆ ಕ್ರಮ ಮಲ್ಪಲೆ ದುಂಬುದ ದಿನೊಕ್ಕಲಿಗೆ ಒಂಜಿ 5 ಸೆನ್ಸ್ ಜಾಗೆಲ್ಲ ಅವು ಕುಟುಂಬದ ಪುದರಡು ಯಾಕೆಂಡ ಇತ್ತೆ ಸರಕಾರದ ಕಾನೂನು ಮಕ್ಕಳು ಕಟ್ಟುಡುಂಡು ದೈವದ ಕಾನೂನು ಅಳಿಯ ಕಟ್ಟುಡುಂಡು ಒಂದು ದಾದಕೆಂಡ ಇನಿ ನಿಖಲ್ನ ದಿನ ಅಂಡು ಎಲ್ಲ ನಿಖಲ ಜೋಕಲ್ನ ಈ ಮನಸ್ಸು ಬರ್ಪುಂಡು ಬಂಡ್ರೆ ಆಪುಜಿ ಅಪ್ಪ ಇತ್ತೇನೆ ಆ ಭದ್ರತೆ ಮಲ್ತೊಂಡ ಬಾರಿ ಅಡ್ಡೆ ಒಂಜಿ ವಿಚಾರ ಐತ್ಲಾ ಅವಳು ದೈವತರು ನಮ್ಮ ಮುಡಿಪುಪುರ ಅವಳು ಎತ್ತುಂಡು ಇತ್ತು ಅವಳೇ ಬುಡ್ತ ಅವತ್ತು ದಾಲ ಕನ್ನಜ ಮುಡಿಪುರ నుంచి ಅವಳೇ ಉಂಡು ಆ ಜಾಗಡೆ ಆಂಡವು ತಪ್ಪು ಅವು ಅಕ್ಷಮ್ಯ ತಪ್ಪು ನಿಖಲ್ ಮಲ್ತನ ಇದೇ ಕೊಡ್ಜಿರತೆ ಅಂಚತ್ತ ಅಕುಲ್ ನಿಕ್ಲಿನ ದೈವ ಮಲ್ಪೆರೆ ಬಲ್ಲಿ ಬಂತು ಜರತೆ ಏರಿಗೆ ನಿಕ್ಲಿನ ದೈವ ಕರಿಪೆರೆ ಬಲ್ಲಿ ಬಂತು ಜರತೆ ಪೂರ ಸೇರ್ದು ಬತ್ತು ಪೋಲೆ ಮಲ್ಪಲೆ ತುಂಬ ನಿಕುಲು ಬತ್ತು ಬೋದು ಮಲ್ಪಲೆಂದ ಪಂಡದಾಯ ಬೊಕ್ಕ ಅಕಲ್ಡ ಪನುಡಿತ್ತುಂಡು ಎಂಕ್ಲು ಪ್ರತ್ಯೇಕ ಜಾಗ ನಂಬೋ ಮುಲ್ತ ದೈವನು ಕೊನಪ ಆ ಕೊನೊಡ್ಡ ದುಂಬು ವಿಧಿವತ್ತಾದು ಕೊನೋಡು ಅವಳು ಚಾವಡ್ಡಿತ್ತಿನಂಚಿತ್ತನ ಮುಡಿಪುನು ಅವನು ಸರಿಯಾದ ತಿರುಪತಿಗೆ ಎತ್ತವಡು ಎತ್ತದು ಮೂಲು ಸಾನ ತಯಾರಾಯಿ ಬೊಕ್ಕೋ ಮುಲ್ತ ದೈವಳಿನ ಎಂಚ ವಿಧಿವತ್ತಾದ ಅಲ್ತಿಡೆ ಕಣಪರ ಅವಲ್ತು ಕೊಣದು ಎತ್ತದಾಯಿನ ಮುಡಿಪುನು ಪಿರ ಮುಡಿಪು ಕಟ್ಟೊಡಾಯಿ ಮೂಲು ಹೊಸ ಮುಡಿಪುನು ಮೂಲು ಕಟ್ಟೊಡು ಈ ಕ್ರಮ ಮಲ್ಪಂದೆ ಅಲ್ತಿನ ಅವಲೇ ಬುಡ್ದು ನಿಕುಲಿಡೆ ಬತ್ತನವು ತಪ್ಪು ಪೂರ ಮಲ್ದ ಸಿಸ್ಟಮ್ ಮುಡಿಪು ಮಲ್ದ ಅಂಡ ಈ ರೀತಿ ಮೂಲು ಮಲ್ತರತ್ತೆ ಅವಲಿತ್ತಿನ ಮುಡಿಪು ದೈವನ ಏರ್ತು ಒಂದುಲ್ಲೇರು ಇತ್ತ ಜಾಗದ ಎಂಕ್ಲ ಇಂಚ ಬಂದ ದೈವ ಅಕ್ಲಿಗೆ ಉಂಡ್ ಮಲ್ಪೋಡು ಇಂಚ ಮಲ್ಪೋಡು ಬುದ್ಧಿ ಕೊರೋಡು ಅವಳು ಎಪ್ಪಾಡು ದೈವ ಎಂಕ್ಲ ಅಂಚೆ ಇರ್ತದೆ ಅತ್ತಣ್ಣರೇ ಇತ್ತೆ ಅವಳು ನಿಕುಲ್ನ ಹಿರಿಯಾಕುಲ್ ನಂಬುದಿ ನಿಕುಲ ಕುಟುಂಬದ ದೈವ ಅಂದತ್ತ ಅಂದೆ ಅವು ಅವಲೇ ಉಂಡತ್ತೆ ಅಂದ ಅವಲೇ ಐಕ್ ಏರ್ ಕರ್ತೊಂದುಲ್ಲೇರು ಇತ್ತೆ ಐತೆ ವಿಚಾರಕ್ಕೆ ಹೆಂಗ್ ಪೋತ್ ಎಂಕ್ವಾರಿ ಅವು ನಿಕಲ್ ಹಿಡ್ದು ಈರು ಬೊಡ್ಡ ಎಲ್ಲ ದಿನಗಳ ದೈವಗ ದರ್ಶನ ಬರ್ಪಾಯ್ಜಾರ ವರ್ಷ ವರ್ಷ ಕೋಲ ಹಾಕೊಂಡು ಪೂರ ಹಾಕೊಂಡು ವಿಜೃಂಭಣೆ ಹಾಕೊಂಡು ಅಲ್ಲೇ ಅವೇ ಮಲ್ಲ ಸಮಸ್ಯೆ ತುಲೆ ಅಪಂಡ ದಾದ ಕೋಲ ಅಂಡ ದೈವ ಪನುಡಿತ್ತ ನಾನು ವಿಧಿವತ್ತ ಪಾಪ ಮುಕ್ಲಿ ದಾದ ಅತೆ ಅಪಂಡ ರಡ್ಡು ಮುಡಿಪಾಯ್ಜ ಬೊಕ್ಕೊಂಜಿ ಅಪ್ಪನೆ ಆತಂದೆ ದೈವದ ಅಪ್ಪನದಾದ ಮಂಡ ನಿಕ್ಕುಲು ನನ್ನ ಆಕಲ ನುಕ್ಕು ನೀರು ಮುಟ್ಟಿನ ಬಲ್ಲೆ ಪೋರೆ ಬಲ್ಲಿ ಬಂತ ಆಜ್ಞೆ ಆತಂದೆ ದೈವದ ಅವಳು ಇತ್ತ ಈರ್ನ ಪಾತ್ರೆ ಎಂಚೆತ್ತನ ಗೊತ್ತುಂಡೆ ಅಣ್ಣರೇ ಈರ್ನ ಪಾತ್ರೆ ಸ್ಪಷ್ಟ ಉಂಡು ಎಂಚಗೆಂಡ ನಿಕುಲು ಬತ್ತದ ಮೂಲು ಸೇರ್ದು ದೈವ ಕರಿಪುಲೆ ಎಂಕಲ್ನ ಕರಿಪಾವನೆಕದಲ್ಲ ಅಡ್ಡಿಜ್ಜಿ ಬಂತೇರು ಬಂಡಾರೆ ಸರಿ ಅವು ಅಕುಲ ಅಡ್ಡಿಜ್ಜಿಂದ ಬಂಡೇರಂದ ಆಯಿ ಬೊಕ್ಕ ನಿಕುಲು ದಾದ ಮಲ್ಪೊಡಿತ್ತಂಡಿಕೆಂಡ ಅವಳು ವಾಕ್ ದೀನವೇ ತಪ್ಪು ದೈವ ಅಕುಲ ಅಡ್ಡಿ ನಿಕುಲ್ನ ದೈವನ ಪತಂಬೊಲೆ ನಿಕಲೆ ಮೂಲ ಪೊಗ್ಗೆರೆಜ್ಜಿ ನಿಕಲ್ನ ಕುಟುಂಬದ ಹತ್ತು ಪಂಡದ ಕರ್ತ ಬಾತಿರೇಡ ಅಪಗಂಡ ಅಕಲ್ನ ಅಪರಾಧಿಲ ಅವಳು ಬೊಕ್ಕೊಂಜಿ ವಿಚಾರ ಆತನ ಅಲ್ಪ ಎಂಟು ಪ್ರಶ್ನೆ ದಿನಗ ಅಲ್ಪ ಪ್ರಶ್ನೆ ಚಿಂತನಡು ನಮ್ಮ ಅಷ್ಟಮಂಗಳ ದಿನಗ ಏನ್ ಗೊತ್ತುಂಡೆ ಅವಳು ಪಂಡು ನಿಕಲು ಕುಟುಂಬದ ಇಲ್ಲಡು ಕುಲ್ದು ದೈವ ಸೇವೆ ಆವಡು ನೆಟ್ಟು ಇಲ್ಲಡು ಅವು ನಿಕಲು ಮಲ್ತು ನೋಡು ಅವು ಆಯ್ತು ಅಲ್ಲಿ ಕೊಡ್ತೀರ ತಕ್ಕ ಮಲ್ಪರೆ ಪರ ಇಲ್ಲಾಡು ಅರ್ನ ಕುಟುಂಬದ ಕುಲ್ಲೋಡು ಬಂದು ಪ್ರಶ್ನೆ ಪ್ರಶ್ನೆ ಎಡ್ದು ಹೋಗಿನ ಅವಳೆ ಅಕ್ಲೆ ಎದುರ್ದೀನಿ ಪ್ರಶ್ನೆ ದುಂಬದ ಧಾರವಾಡದಲ್ಲಿ
ಇಲ್ಲದೆ ಅತೈಟ್ ಪ್ರಶ್ನೆಡು ಕುಟುಂಬದ ಕುಲ್ಲೊಡೊಂದು ತೋಜಿಂಡಲ ಮೇಲು ಸಂಸ್ಥಾನದ ಕಟ್ಟು ರಾಜನೀತಿನ ಮೀರ್ಯಾಪುಜಿಂದು ಶಾಸ್ತ್ರ ಇರಗಿತ್ತು ಎಂಗಳ ಮೂಲ ಎಮ್ಮಾರಿ ಬೇಲ್ಗೆ ಈತು ದೈವಲ್ನ ಪೂರ ಓತುಂಡು ಅಪ್ಪಗ ತರವಾಡದಿಲ್ಲಿತ್ತುಂಡು ಆ ಇಲ್ಲಿ ಬೇತಗಡೆ ಪೋಯ್ಜಾ ಬೇತಗಡೆ ಕುಂದು ಜರ ಇತ್ತ ಪ್ರಶ್ನೆಡ್ಲ ಆ ಅಕುಲು ಮನ ಎಂಚಗೆಂಡ ಅಕುಲು ಮನಪೂರ್ವಕವಾದ ಭೂಮಿ ಕೊರಿಯರ್ಡು ಅಕಲೆಗೆ ಎಡ್ಡೆ ಕೊರ್ನಕ್ಲೆಗೆ ಎಡ್ಡೆ ಅಕುಲು ಕೊರ್ಜೆರುಂದಂಡ ಅವ ಅಕಲ್ನ ತಪ್ಪು ಹಾಕೊಂಡು ಅವೇನು ನಿಕುಲು ಕೊರಡು ಕೊರಂದೆ ಕುಲ್ಲಡು ನಿಕುಲು ಕನಪುನ ವ್ಯವಸ್ಥೆ ನಿಕುಲು ಪೊರ್ಲುಡು ಕನವಡಿತ್ತುಂಡು ಅಂದ ದಾಯಕೆಂಡ ಅವಳು ಮುಡಿಪುನ ಅಲ್ಪನೇ ಒರಿತದು ದೈವದ ಮುಖಮೂರ್ತಿನ ಅಲ್ಪನೇ ಒರಿತದು ನಿಕುಲ ಅಕುಲು ಪೋಯರ ಅಡ್ಡಿ ಮಲ್ಪಂದ ಇತ್ತಿನ ಪರಿಸ್ಥಿತಿ ನಿಕುಲು ಮೂಲ ಬೇತೇನೆ ಮಲ್ತನವು ಅವು ಸರಿ ಇಂತು ತೋಜಿದ ಯಾಕಂದ್ರೆ ಮೂಲ ನ್ಯಾಯೋಚಿತ ಪಾತ್ರನ ಕ್ರಮ ದುಂಬುದ ದಿನಕುಲೆಡು ನಿಕುಲು ಉದೇನ ಸರಿಯಾದ ವಿಶ್ಲೇಷಣೆ ಮಲ್ತ ಮಲ್ಪುಲೆಣ್ಣ ನಮಸ್ಕಾರ ಅರ್ನಾಯಕ ಒಂಜಿ ಜಾನಪನ ಹೊಡಿತು ನೆನ್ನೊಂಜಿ ಅನುಭವ ಒಂಜಿ ಜಾಗೆಡ್ ಇಂಚೆ ಭೂಮಿ ಪಾಲಾನಾಗ ಒಂಜಿ ಗುತ್ತುದ ದೈವ ಆ ಭೂಮಿ ಡಿಕ್ಲೇಷನ್ ತಿಕ್ಕಿನಾರೆ ಪೋಂಡು ಅವ್ರ ಕುಟುಂಬದ ಅಲ್ಲತ್ತೆ ಮೆಕ್ಲೆ ಪೋಂಡು ಪೋದು ಮೆಕ್ಲೆ ಏತ ಕಾಲ ಒಂದು ನೀರುಡು ಡಿಕ್ಲೇಷನ್ ಕಾನೂನು ಬನ್ನಾಗ ಪಾಲಾತಂಡು ಇನಿ ಮುಟ್ಟಲ ಮೆಕ್ಲೆಗೆ ತರೆಟಿತ್ತಿಜ ಒಂದು ದೈವ ಎಂಕಲ್ನ ಅಂದ ಬಂಡದ್ದು ಅಲ್ಪ ಅರೇಗ ಪ್ರಶ್ನೆ ಬಣ ತೋಜಿ ಈ ದೈವನು ಆ ಕುಟುಂಬದ ಮುದ್ದೆಲಿಗೆ ಕೊಣದು ಎತ್ತಾವಡು ದೈವ ನಿನ್ನ ದೈವ ಅತ್ತು ಅಂಚ ಮೆಕ್ಲೆನ್ ಲೆತ್ತೇರು ಮೆಕ್ಲೆಗೆ ಪುರ ಸೇರ್ನ ಪುರ ವಿಧಿಪುರ ಅಂಡು ಐಟ್ ನಡು ಒಂಚೂರು ಪುರ ಕೀಲ್ಪುರ ಅಂಡು ಅವು ದೈವ ಕೋಣಪಿನಲ್ಲ ಕಣಪಿನಲ್ಲ ಅಡೆಗೆ ಉಂತು ಪೋಂಡು ಮೆಕ್ಲಿ ಏಪ ಪೋದವನು ಬೊಟ್ಟಿ ಎರ್ದುಲೆ ಅಡೆ ಮುಟ್ಟ ಅರ್ನ ಆರಾದಂಡೆ ಎತ್ತಂಡು ಮೆಕ್ಲಿ ಏಪ ಬೊಟ್ಟಿ ಎರ್ದುಲೆ ಎಂಕ್ಲ ದೈವ ಅಂದವರ ಪೋಯರ್ದುಲೆ ಡಿಕ್ಲೇಷನ್ ಕಾನೂನು ಬಾದ ಭೂಮಿ ಪಾಲಾದ ಇನಿ ಮುಟ್ಟ ಎತ್ತಿಜಿ ಮೆಕ್ಲೆ ಮುರನಿಂದು ಪೋಯ್ ಇಂಚ ಒಂದು ಒಂಜಿ ವರ್ಷದ ಕತೆ ಮೆಕ್ಲೆ ಪ್ರಾಬ್ಲಮ್ ಬರ್ತಂಡೆ ಇಟ್ಟು ಈ ದೈವದ ಉಪ್ಪದ್ರೆ ಮೆಕ್ಲೆ ತೋಜಾರ ಸುರ ಮೆಕ್ಲೆ ನಮ್ಮನ್ನ ಅಲ್ಪ ಕೊಣತಿನ ಭೂತನ ಅವ್ರು ಕೊರಗೇನೋ ನಿಜರು ಯಾ ನಂಬೆ ನನ್ನ ನಿಕ್ಲ ಭೂತ ಅತ್ತಾನ ಇನ್ನು ಜಿಜ್ಞಾಸೆ ಬುಡ್ದು ಲಾಸ್ಟ್ ಕಟ್ಟೆ ವೃಂದಾವಂದ ಕಟ್ಟೆದ ಅಲ್ಪ ಈ ದೈವನ್ ಮೈಲೇಡು ಮಾನಿಚಿಲ್ಲಿ ಎತ್ತದು ಅಲ್ಪ ಒನೊಂದು ದೈವತ್ತನು ಪಂಜೂರ್ಲಿತ್ತೆ ಅಣ್ಣ ಪಂಜೂರ್ಲಿ ಆಯನ ಮೈಲೇಡ್ಲಿ ಎತ್ತದ ಆಡಕ್ಕೇನಿ ಜೋಗಡ್ಲೆತ್ತಕೇನಿ ಎಂಚ ಈ ಅಪ್ಪನ ಕೊರ ಈ ಮನ್ನಡು ನಿನ್ನ ಮೂಲ ದೈವ ಏನಂಚನ ಜುಮಾಜಿ ಉಲ್ಲೇನ ಆಯ ಉಲ್ಲೆ ವಂಡೆ ಐಕ್ ಸತ್ಯ ಪ್ರಮಾಣ ಪಂಚೋಳಿ ಬಚ್ಚಿರ ತೋಜದೆ ಪ್ರಮಾಣ ಆಯ್ನಿ ದೈವ ನುಡಿನಂದಾಯರ ಬಲ್ಲಿ ಮಾಯ ದೇವರೇ ಸರಿಯದು ಕೊರ್ಪೆ ಅಂತ ಐದು ಬುಕ್ಕ ಪಿಂಗಾರದ ಪಾಲೇಡು ವೃಂದಾವನ ಕಟ್ಟೆಡೆ ತುಳಸಿದ ಕಟ್ಟೆದ ಮಣ್ಣು ಬರೆದು ಎಣ್ಣೆ ಕೊಡ್ದು ನಮಗ್ ಸತ್ಯ ಪ್ರಮಾಣದ ಕಟ್ಟೆ ಅಲ್ಪ ಲೆತ್ತದು ಪಿಂಗಾರ ಲೆತ್ತದು ದೈವದ ನುಡಿಗೆ ಎಂದು ದೈವನ ಪಿರಿತಿನಿ ನೆಕ್ ಒಯ್ಕ್ ಕೆರ್ಚಿದ ತಾರಾಯಗ ಕೆರ್ಚಿದ ತಾರಾಯಣ ಬಾಲಾಲಯ ಹಿಡ್ದಿದ್ದ ಮೂಲಾಲಯ ಕಟ್ಟೊಂದು ಉಲ್ಲೇರಾಕಲ್ಲ ದೈವ ನಿತ್ಯ ಪೂನೀರ ಅವನು ಅಕ್ಕನ ನಂಬಿಕೆ ಮೆಕ್ಕಲು ಕಂದಿನ ವಿಧಿ ಎಂಚೊಂದಿಗೆ ತರಮುಡಿ ಪಲ್ಪತಿ ಇದು ಬರ್ನಾಗ ಹಿರಿಯಕಲ್ ತರ ತೊರತ ಬರ್ದಿನ ಕಾಸೈಟ್ ಉಂಡತೆ ತಿರುಪತಿ ವಿಲೇವರಿ ಬಂಡಾಡೆ ಎತ್ತಂದೆ ಕುಡಂಜಿ ಮಲ್ತಂಡ ರಡ್ಡೆ ನಾಗೆ ಓಲು ನೆಂತು ಸರಿ ಸರಿ ನಡೆಕ ಪೋಚವನ ನಾಗೆ ಮಣ್ಣಡುಲ್ಲೆ ಅಂದಕ್ಕೆ ನಾಗ ಪೋದು ಪೇರು ಮೈಪು ನೆಂಚಾಪು ಅಂಚಿನ ಕಟ್ಟದ ನೋಡಿ ನಾಗೆ ಮಣ್ಣು ಬಿಡು ಪೂಜಾತೆ ಕುಟುಂಬ ಅಲ್ತ ವಿಷಯ ನಂಗೆ ಗೊತ್ತು ಅವು ಕುಲ್ದು ಪಾತ್ರ ಅವಲ ಅಕಲು ಕೊರುವೇರು ಭಾರಿ ಪೊರ್ಲುದ ಈ ಕಾರ್ಯಕ್ರಮ ಮಸ್ತ್ ಜನ ನಂಗೆ ಕರೆ ಕೊರೊಂದುಳ್ಳೇರು ಮಾತೆರ್ನಲಪ್ಪ ನಮಗೆ ತೆಪ್ಪರೆ ಅಪ್ಪುಜಿ ನೆಟ್ ವಿನೋದ್ ಶೆಟ್ರ್ ಸುಭಾಷ್ ಸಚಿನ್ ಹರೀಶ್ ಪೂಜಾರಿ ರಕ್ಷಿತ್ ಬೊಕ್ಕೋ ನಮ್ಮೂರು ಪೆರ್ರ ಆಮೇಲೆ ರವಿಕಾಂತ್ ಒಂಜಿ ಕೇನೊಂದುಲ್ಲೇರು ಗಗ್ಗರ ಕಟ್ಟದು ಮಿತ್ತದ ಜಾಗೆಡ್ ಗಂಟದ ತೀರ್ಥ ಕೇಪುಲದ ದಂಡು ಕಟ್ಟುನ ಸರಿ ಎಂದು ರವಿಕಾಂತ್ ಕೇನೊಂದುಲ್ಲೇರು ಸಂತೋಷ್ ಕುಮಾರ್ ರೈ ಉದಯ್ ಪೂಂಜಾ ಭಾನುಮತಿ ಶೆಟ್ಟಿ ತುಳುವಕಿನ್ನು ಭಂಡಾರಿ ಮಹಾವೀರ್ ಜೈನ್ ಬೆಳವಾಯಿ ಸೌಮ್ಯ ಕಿಶೋರ್ ಶೆಟ್ಟಿ ಇಂಚ ಮಸ್ತ್ ಜನ ಕರೆ ಮಲ್ತೊಂದುಳ್ಳೇರು ನಂಗೆ ಮಸ್ತ್ ಜನ ನೆಟ್ ಸಂದೇಶ ಕೊನೊಂದು ಮಸ್ತ್ ಜನ ತೂಂದುಳ್ಳೇರು ನಂಗೆ ಪೊರ್ತು ಕಡೆ ಅಭಿಲಾಷ್ ಅಣ್ಣ ಏನಿತ್ತು ಈ ಭಾರಿ ಪೊರ್ಲದ ಕಾರ್ಯಕ್ರಮಗೂ ಒಂಜೆ ಮುಕ್ಕಾಲ್ದಿಯಾದ ತುಳುನಾಡದ ದೈವದ ಮುಕ್ಕಾಲ್ದಿನ ಕಟ್ಟುಪಾಡದ ಬಗ್ಗೆ ಮಸ್ತ್ ಪಾತಿರು ನಲ್ಲ ಪಾತಿರು ಮಸ್ತ್ ನಾನೊಂದಿನ ಲೆಪ್ಪೆ ಮುಗಿದಿಜ್ಜಿ ಮುಕ್ಕಲ್ದಲ್ಲಿನ ಬಗೆಡೆ ಪಾತಿರನ ಮುಗಿದಿಜ್ಜಿ ಇನ್ನ ನಡುಟು ಬೇತೆ ಲೋಕಾಭಿರಾಮ ಬೇತೆ ಬರ್ತಂಡೆ ನನೋರ ಇರನ್ ಲೆಪ್ಪೆ ನನೋರ ಬರಡು ದಯಕೆಂಡ ಯುವ ಪೀಳಿಗೆ ಒಂಜಿ ದಿಗ್ದರ್ಶನ ಕೊರಡು ಒಂಜಾತ ಯುವಕೇರಿ ನಂಗೆ ಬೋಡು ದೈವಾರಾಧನೆ ಮಲ್ಲ ಕಡಲ ವಿಶಾಲ ಕಡಲು ಮಸ್ತ್ ನಮಕ್ ಮಸ್ತ್ ತುಲಿಪೇರಂಡು ಅಂದ್ ನಡು ಮುರ್ಕೆರಲ್ಲಿ ನೀಂದದ ಕಡೆ ಒಂದೋಡು ಮುತ್ತಾರಲ್ಲ ಪತ್ತೊಂದು ಬರೋಡು ಬಂದಾಗ ಅಜ್ಜ ಈ ಪೊರ್ಲಕಂಠದ ಈ ಕಾರ್ಯಕ್ರಮ ಬೈದರೆ ಈ ಲೇಸಿಡ ಮಸ್ತ್ ಜನಕ್ಕುಲ್ಲ ಒಂಜಿ ಪ್ರಶ್ನೆಗಳಿಗೆ ಹಿರಿಯಡ್ದು ಏತು ಸಾಧ್ಯ ಉಂಡು ಆತ ಉತ್ತರ ಕೊರಿಯರ ಐತೊಟ್ಟಿಗೆ ಅಕಲ್ಡ ಅಭಿಪ್ರಾಯ ಪಟ್ಟೊಂಡರು ಇರ್ನ ಮಸ್ತ್ ಜನ ಅಭಿಮಾನಿಗಳು ನಮಕ್ ಸಾಮಾಜಿಕ ಜಾಲತಾನಡು ಸಾಧಾರಣ ಒಂಜಿತ್ತೆ ಇತ್ತೊರ್ತೆ 400 ಮಿತ್ತು ಜನ ನೇರ ತಗೊಂಡಿದ್ದೇರು
ಅಂಚನೆ ನಮ್ಗೆ ಒಂದು 45,000 ಜನ ನಂಗೆ ತೂಪಿನ ಕುಳಲೆ ಅಂಚೆ ಅದು ಮಸ್ತ್ ಜನ ತೂಂದುಳ್ಳೇರು ಅಕಲ ಮಾತಿರ್ನ ಪರವಾದ ಇನ್ನಿತ ನಮ್ಮ ಟಿ ವಿದ ಪರವಾದ ಇರೆಗೆ ಉಡಲದಿಂಜಿದ ಕೃತಜ್ಞತದ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಳ್ಳ ದುಂಬುದ ದಿನೊಕ್ಲೆಡು ಆಯ್ನಾತ್ ಬೇಗ ಇರಗೊಂಜಿ ಲಗ್ನ ಮುಹೂರ್ತ ಆದು ಈರಂಜಿ ಪರಿಪೂರ್ಣ ಒಂಜಿ ದೈವದ ಪಾತ್ರೆ ಆದು ಯುವ ಪೀಳಿಗೆ ಗೊಂಜಿ ನಲ್ಲಾತ ಬೆಳಗಾಟಿ ಕೊರ್ಪನಂಚಿತ್ತನಂಜಿ ಮಲ್ಲ ಮುಕ್ಕಲ್ ಜಾಲೆ ಪಣಪನಂಚಿತ್ತನ ಆಶಯನ ದುಂಬುದಿಡ್ಡೊಂದು ಈರ್ನ ಜ್ಞಾನ ಮಸ್ತುಂಡು ಎಂಕ್ಲೆ ಮಸ್ತ್ ತೆರಿದ ಎಡ್ಡೆ ನಡವಳಿಕೆಲುಂಡು ಆಚಾರ ಶುದ್ಧತೆ ವಾಕ್ ಶುದ್ಧತೆ ಪೂರ ಉಂಡು ಇರೆಗೆ ಮಾತ ತುಳುವನಾಡದ ಧರ್ಮದಯುಳ್ಳ ಅನುಗ್ರಹಿ ಪಡೆ ಪಣಪನಂಚಿತ್ತನ ಪ್ರಾರ್ಥನೆ ದೊಟ್ಟಿಗೆ ವೀಕ್ಷಕ ಬಂಧುಳೆ ಬಾರಿ ವಿಶೇಷವಾದಿನದ ಕಾರ್ಯಕ್ರಮಡು ನಿಗಲು ಮಾತೆರ ಲೆಪ್ಪು ಕೊಡ್ತಾರೆ ನಿಖಲಿಗೆ ಮಾತೆರೆಗಿಲ್ಲ ಈ ಒಂಜಿ ದೈವದ ಕಲ ಕಾರ್ಯಕ್ರಮದ್ದು ಕೃತಜ್ಞತಾಪೂರ್ವಕವಾಯನಂಚಿತ್ತನ ಸೊಲ್ಮೇಲಿನ ಸಂದೈತ ಮಂತೊಂದುಳ್ಳ ನಿರಂತರವಾದ ದೈವದ ಕಲ ಕಾರ್ಯಕ್ರಮ ತೂಲೆ ಒಂದು ಕೊರೋನಾ ಮಹಾಮಾರಿದ ಸಂಕಷ್ಟದ ಸಂದರ್ಭಡು ಅವು ಅಂಚಾಂಡಿಗೆ ಇಂಚಾಂಡಿಗೆ ಪಣಪನ ಎವು ಬೆಪ್ಪು ದೆಪ್ಪಂದೆ ನಿಖಲಿಗೆ ಮಾನಸಿಕವಾದ ಒಂಜಾತ ನೆಮ್ಮದಿ ಕೊರಿಯರೆ ಆತ್ಮಸ್ಥೈರ್ಯವನ್ನು ಹೆಚ್ಚಿಗೆ ಮಲ್ಪೆರೆ ತನ್ಮುಖೇನ ನಮಕಿಪ್ಪುನಂಚಿತ್ತನ ಭಯ ಅವೇನು ನಿರ್ಭಯ ಮಲ್ಪೆರೆ ಬೋಡಾದ ಮಲ್ಪುನಂಚಿತ್ತನ ಕಾರ್ಯಕ್ರಮ ನೆನಪುದಿಲೆ ಸರಕಾರದ ನೀತಿ ನಿಯಮಾವಳಿನ ಪಾಲನೆ ಮಲ್ಪಲೆ ಮೊನೆಗೆ ಮಾಸ್ಕ್ ಬಾಡ್ಲೆ ಸಾಮಾಜಿಕ ಅಂತರ ದಿಡ್ಡೊನ್ಲೆ ಕೈಕಾರು ಕೈಬಾಯಿ ಪೂರ ಶುದ್ಧತೆ ಮಲ್ತೊನ್ಲೆ ತನ್ಮುಖೇನ ನಮ ಅನಗತ್ಯವಾದ ಬಿದೈ ತಿರ್ಗಂದೆ ನಿಕ್ಕುಲು ಈ ನೀತಿ ನಿಯಮಾವಳಿ ಇತ್ತರಂದ ವಾಕಾರಣಗುಲ ಕೊರೋನಾ ಮಹಾಮಾರಿ ನಮಕ ಬಾಧಿಪಂದಿನಲ್ಕ ನಮ್ಮ ಕಾರ್ಣಿಕದ ಶಕ್ತಿ ನಮ್ಮನ್ನು ಕಾಪೇರು ಪಣಪನ ಪಾತ್ರೆದೊಟ್ಟಿಗೆ ಇನಿತ ದೈವದಗಲ ಕಾರ್ಯಕ್ರಮಗೂ ಮುಗಿತಲ್ಲ ಚುಕ್ಕಿದೀವಿ ಒಂದುಳ ಮಾತೆರೆಗಳ ಸೊಲ್ಮೇಲೆ